ಕೊಂಡಿನ ಕೊಡಿ ಬಿರೆಲ್ದ ಬೆಪ್ಪುಡು ಒತ್ತುದು ಲೇಸದ ಜಾಲ್ದ ದೊಂಪದಡಿ ಸೇರೊಂದಿನ ಮಾತ ಮಂದಿಲೆಗ್ 10 ಬಿರೆಲನು ಒಪ್ಪ ಮಲ್ತೊಂದು ಪುಡ್ಯ ಪಾಡೊಂದುಲ್ಲೆ ಕರ್ಮುಗೆಲು ಕಬಿದಿ ಪೊರ್ತು ಸ್ವಾತಿ ನಕ್ಷತ್ರದ ಬರ್ಸದ ಪನಿಬೂರಿನ ಮಣ್ಣ ಮೂರಿ ಮೇಯ್ಕೊಲ್ಚುನ ಸಿಮಗಾಲಿ ಇಂಚಿತ್ತಿ ಇನಿತ ಬಯ್ಯದ ಎಲ್ಯೊಡು ಸರಣಿ ಉಪನ್ಯಾಸ ವೆಬಿನಾರ್ದ ಅಜ್ಪತ್ತ ರಡ್ಡನೇ ಗೆಗ್ಗೆಗ್ ಪೊರ್ತು ಕೂಡ್ದು ಬೈದಂಡು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲನ ಸೇರಿಗೆಡು ಗೇನ ಪೊಲಬುದ ಪರಪು ಅಜ್ಪತ್ತ ರಡ್ಡನೇ ಗೆಗ್ಗೆದ ಇಸಯ ಬೊಂಬಾಯ್ಡು ತುಳುವೆರು ತುಳುನಾಡು ಪುಟ್ಟು ಬುಲೆದು ಬಿರ್ಸೆರಾಯಿನ ಚಾತುರ್ಪದ ಗೇನದ ಮಾನಾದಿಗೆದ ಮಂದಿಲೆನು ಲೆತ್ತದು ಅಕ್ಲೆನ ಅನುಭವದ ಪಾತೆರಕೇನುನ ಪೊರ್ಲು ಪುಲಿಕೆದ ಈ ಲೇಸುಗು ಸೇರ್ದಿಂಚಿ ಲೇಸುದ ಗುರುಕಾರ್ಲು ಮುಖ್ಯ ಉಪನ್ಯಾಸಕರು ಮಲ್ಲ ಬಿನ್ನೆರು ಕಾರ್ಯಕ್ರಮ ಸಂಯೋಜಕರು ಬಯ್ಯದ ಕಾಲೇಜುದ ಪ್ರಾಂಶುಪಾಲರು ತಾಂತ್ರಿಕ ವರ್ಗದಕಲು ಮೊಕಲೇನು ಮಾತ ಅಸರ್ಗ್ ನೀರು ಕೊರ್ದು ನಾಲೈದ ಸಬಿಕ್ ಬೆಲ್ಲ ಕೊರ್ದು ಎದುಕೊನುನ ಎಂಕ್ಲೆನ ಭಾಗ್ಯ ಬಂಧುಲೆ ಸರಣಿ ಉಪನ್ಯಾಸದ ಯಗ್ಗೆ ಅಜ್ಪತ್ತ ರಡ್ಡ್ ಇನಿತ ಈ ಲೇಸದ ಗುರ್ಕಾರ್ಮೆ ವಹಿಸೊಂದಿನಾರು ಶ್ರೀ ಶ್ರೀವರ್ಮ ಆಜ್ರಿ ಪ್ರಾಂಶುಪಾಲರು ಶ್ರೀ ಮಂಜುನಾಥ ಪೈ ಸ್ಮಾರಕ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ ಅಂಚೆನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಾಜಿ ಸಿಂಡಿಕೇಟ್ ಸದಸ್ಯರು ಮೇರೆನು ಈ ಲೇಸಗು ಮೋಕೆಡು ಎದುಕೊನೊಂದುಲ್ಲೆ ಅಂಚೆನೆ ಇನಿತ ಲೇಸಡ್ ಮಲ್ಲ ಬಿನ್ನೆರಾದು ಬೈದಿನಾರು ಶ್ರೀ ಹರೀಶ್ ಕುಮಾರ್ ಕುರ್ತಡ್ಕ ಲೇಖಕರು ಬೊಕ್ಕ ಅಧ್ಯಕ್ಷರು ಪಣವುದ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸರ್ ಈ ಲೇಸಗು ಇರೆನು ಊಡಲೊರ್ಮೆದ ಗೌರವಡು ಎದ್ಕೊನೊಂದುಲ್ಲೆ ನಮಸ್ಕಾರ ನಮಸ್ಕಾರ ಸರ್ ನಮ್ಮ ಇನಿತ ಲೇಸಡ್ ಪಾಲು ಪಡೆ ಒಂದು ಪುನಃ ಕುಡೋರಿ ಬಿನ್ನೆರು ಶ್ರೀ ಟಿ ಹರಿಶ್ಚಂದ್ರ ನಿವೃತ್ತ ಸೂಪರಿಂಟೆಂಡೆಂಟ್ ಆಫ್ ಪೊಲೀಸ್ ಸರ್ ಇರೆಗ್ ಈ ಪೊರ್ತುಡು ಲೇಸದ ಪರವಾದ ಪೆರ್ಮೆಡ್ ಎದುಕೊನೊಂದುಲ್ಲೆ ಈ ಲೇಸದ ಪಿರವುಡು ಬೆರಿಮುಲ್ಲಾದು ಪೊರ್ಮೊಂದು ಮಾನಾದಿಗೆದ ಬಿನ್ನೆರೆನು ಲೆತ್ತೊಂದು ಬರ್ಪಿನ ಜಬದರಿಡು ಬೆನೊಂದು ಪುನಾರು ತೊಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಮುಖ್ಯಸ್ಥರು ಅಂಚೆನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರು ಆಯ್ನ ಶ್ರೀ ಮಾಧವ ಎಂಕೆ ಸರ್ ಈ ಪೊರ್ತುಡು ಲೇಸಗ್ ಇರೆನು ಮೋಕೆಡು ಗೌರವಡು ಎದುಕೊನೊಂದುಲ್ಲೆ ಈ ಲೇಸದ ಆರಬಾರಗು ಕೈತಾಂಗಾದು ಬೆರಿಬಲ ಕೊರ್ಪಿನಾರು ಬಯ್ಯದ ಕಾಲೇಜುದ ಪ್ರಾಂಶುಪಾಲರಾಯ್ನ ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸ ಮೇಡಂ ಲೇಸಗ್ ಇರೆನು ಅಭಿಮಾನುಡು ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ ಏನ ಪೊಲಬುದ ಗೆಗ್ಗೆಲೆನು ಕಟ್ಟೊಂದು ಪಿರವುಡು ಬೆನೊಂದು ಪೊರೆ ಮುಂದು ಪುನಕುಲು ಕಾರ್ಯಕ್ರಮ ಸಂಯೋಜಕರಾಯಿನ ಪ್ರಶಾಂತಿ ಶೆಟ್ಟಿ ಇರುವೈನ್ ಬೊಕ್ಕ ಡಾಕ್ಟರ್ ವಿನೋದ ಮೇಡಂ ನಿಕ್ಲೆಗ್ ಈ ಲೇಸಗ್ ರಡ್ಡ್ ಕೈ ಜೋಡ್ಯಾದು ಎದುಕೊನೊಂದುಲ್ಲೆ ಅಂಚೆನೆ ಈ ಲೇಸಗ್ ಸೇರೊಂದಿನ ತುಳು ಸ್ನಾತಕೋತ್ತರ ವಿಭಾಗದ ವಿದ್ಯಾರ್ಥಿಲು ಮೋಕೆ ಅಭಿಮಾನುಡು ಕೆಬ್ಬಿಯ ಒಂದು ಪುನ ಮಾತ ಕವಿಮಿತ್ರೆರು ಸಾಹಿತ್ಯಲು ಅಭಿಮಾನಿಲು ತುಳು ಬಾಂಧವ್ಯರು ಮಾತೆರೆಗಲ ಒಂಜೆ ಪಾತೆರಡು ಗೌರವ ಅಭಿಮಾನುಡು ಯಾನು ಎದುಕೊನೊಂದುಲ್ಲೆ ಇನಿತ ಮುಖ್ಯ ಉಪನ್ಯಾಸಕರು ಅನಿತಾ ಮೇಡಂ ಇತ್ತೊರ್ತು ನಮ್ಮೊಟ್ಟುಗು ಸೇರೊಂದಿಜರು ತಾಂತ್ರಿಕ ಒಂಜಿ ಸಮಸ್ಯೆಡು ಅರೆನು ಕಾತೊಂದು ಪುಗ ಅಂಚೆನೆ ಈ ಒಂಜಿ ಲೇಸನು ದುಂಬರಿತೊಂದು ಇತ್ತೆ ನಮಕ್ ರಡ್ಡ್ ಪಾತೆರ ಶ್ರೀ ಹರೀಶ್ ಕುಮಾರ್ ಕುಟ್ಟಡ್ಕ ಮೇರೆನ್ ಯಾನು ಲೆತ್ತೊಂದುಲ್ಲೆ ಮೇರೆನ ಒಂಜಿ ಎಲ್ಯ ಪೊಲಬು ನಮ್ಮೊಟ್ಟುಗುಲ್ಲೆರು ಇತ್ತೆ ಬಿನ್ನೆರಾದು ಬೈದಿನ ಇನಿತ ಲೇಸದ ಬಿನ್ನೆರಾದು ಬೈದಿನ ಶ್ರೀ ಹರೀಶ್ ಕುಮಾರ್ ಕುಟ್ಟಡ್ಕ ಲೇಖಕರು ಬೊಕ್ಕ ಅಧೀಕ್ಷಕರು ಪಣವುದ ಮರ್ಗಿಲು ಕುಡ್ಲ ವಿಶ್ವವಿದ್ಯಾನಿಲಯ ಮೇರೆನ ರಡ್ಡು ಪಾತೆರದ ದುಂಬು ಅರೆನ ಎಲ್ಯ ಪೊಲಬು ಇಂಚ ಉಂಡು ಹರೀಶ್ ಕುಮಾರ್ ಕುಟ್ಟಡ್ಕ ಕುಡ್ಲದ ಸಂತ ಅಲೋಷಿಯಸ್ ಕಾಲೇಜು ಬಿಕಾಂ ಪದವಿ ಪಡೆತಿನ ಮೇರು ಹವ್ಯಾಸಿ ಲೇಖಕರು ಒಂಜಾತು ಪತ್ರಿಕೆಡು ಮೇರೆನ ಲೇಖನಲು ಬೊಲ್ಪುಗು ಬೈದುಂಡು ಇಂಚಿಪ್ಪಗು ಮೇರೆನ ಲೇಖನಲೆನ ತಂಚಿ ಬದುಕು ಭಾರವಲ್ಲ ಪನ್ಪಿನ ಉದರಡು ಬಿಡುಗಡೆ ಆತುಂಡು ಸಂಘಟನಾ ಚಟುವಟಿಕೆಲೆಡು ಒಂಜಾತು ಪಾಲು ಪಡೆ ಒಂದು ಪುನಃ ಹರೀಶ್ ಕುಮಾರ್ ಕುಟ್ಟಡ್ಕ ಮೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶಿಕ್ಷಕೇತರ ಸಂಘದ ಗುರ್ಕಾರ್ಲು ಆದಿತ್ಯನಾರು
ಇತ್ತೆ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಹಣಕಾಸು ವಿಭಾಗದ ಅಧೀಕ್ಷಕರಾದ ಕರ್ತವ್ಯ ಮಲ್ತೊಂದುಲ್ಲೇರು ಸರ್ ಈ ಪೊರ್ತುಡು ಎಂಕ್ಲೆಗ್ ಇರೆನ ಅನುಭವದ ರೆಡ್ ಪಾತೆರ ಪನ್ನಡು ಬಂದು ಭಿನ್ನಯ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಬೊಂಬಾಯಿಡು ತುಳುವೇರು ಪನ್ಪಿನ ಈ ವಿಚಾರಗೋಷ್ಠಿಡು ಪಾಲ್ಪಡೆಯರೆ ಇಂಕ್ ಮಸ್ತ್ ಸಂತೋಷ ಆವೊಂದುಂಡು ದಯಪಂಡ ಯಾನ್ಲ ಒರಿ ತುಳುವೆ ಅದು ಎನ್ನನೇ ಊರ್ದ ಜನಕುಲು ಪರ ಊರುಗು ಪೋದು ಅವಳ ಗೊತ್ತು ಅರ್ಥ ಇಜ್ಜಂದಿನ ಊರುಗು ಪೋದು ಬದುಕು ಕಟ್ಟಿನ ಒಂಜಿ ಸಾಹಸದ ಸಾಧನದ ಕತೆ ನಮ್ಮ ಎದುರು ದೀದು ಐತ ಬಗ್ಗೆ ಚರ್ಚೆ ಮನ್ಪುನ ಒಂಜಿ ವಿಷಯ ಬಾರಿ ಮಹತ್ವದ ವಿಷಯ ಪಂಡದು ಯಾನ್ ತೆರಿಯೊಂದೆ ಈ ವಿಷಯದ ಬಗ್ಗೆ ಪಾತೆರ್ನಾಗ ನಮ್ಮ ಮುಖ್ಯವಾದ ಮನುಷ್ಯನ ಮೂಲಭೂತ ಒಂಜಿ ವಿಷಯದ ಬಗ್ಗೆ ಎಲ್ಲ ಇದಕ್ಕೆ ಈ ಚರ್ಚೆಗೆ ಇನ್ನು ಕನೋಡು ಪಂಡದು ಎನ್ನ ಇಚ್ಛೆ ಮನುಷ್ಯಗ್ ಮೂಲಭೂತ ಅವಶ್ಯಕತೆ ಎಂಚಿನ ಪಂಡದು ನಂಗೆ ಗೊತ್ತುಂಡು ಮಾತೆರೆಗಿಲ್ಲ ಅನ್ನ ಬಟ್ಟೆ ವಸತಿ ಇದು ಮನುಷ್ಯನ ಮೂಲಭೂತ ಅವಶ್ಯಕತೆ ಆಂಡ ಈತೆ ಇತ್ತಿನ ಯಾವ ಲೇಟೆ ನಮ್ಮ ಬದುಕು ಸಂತೋಷ ಆಪುಂಡ ಬೇತದಾಲ ಅಗತ್ಯ ಇಜ್ಜ ಪನ್ಪಿನ ಪ್ರಶ್ನೆ ಇತ್ತೆ ಉದ್ಭವ ಆಪುಂಡು ಎನ್ನ ಪ್ರಕಾರ ಮನುಷ್ಯಗ್ ಈತೆ ಖಂಡಿತ ಸಾಧ್ಯ ಈತೆ ಜೀವನದ ಆಯನ ಒಂಜಿ ಸ್ಫೂರ್ತಿ ಬಕ ಉತ್ಸಾಹವನ್ನು ಹೆಚ್ಚಿಸಿನ ವಿಷಯ ಇಂಗ್ಲಿಷ್ ಇಡು ಪ್ರತಿ ಒಂಜಿ ವ್ಯಕ್ತಿಗೆ ಒಂಜಿ ಐಡೆಂಟಿಟಿ ಉಂಡು ನಮ್ಮ ಮಾತಿರ ಗೊತ್ತಿತ್ತಿನ ಐಡೆಂಟಿಟಿ ಪನ್ಪಿನ ಬಾರಿ ಮುಖ್ಯ ವಿಷಯ ಐನೆ ನಮ್ಮ ಕನ್ನಡ ತುಳುಟು ಗುರುತು ಪನ್ಪ ಇತ್ತೆ ನಮ್ಮನ್ ಕೇನ್ವೇರು ಏರಾಂಡ್ಲ ಪರಿಚಯನಕು ಈರು ವಾ ಊರ್ದಾರು ವಾ ಭಾಷೆ ಪಾತೇರುವಾರು ಪಂಡದು ಪುರೇ ಈ ಸಂದರ್ಭಡು ನಮ್ಮ ಐತ ಭಾಷೆದ ಮಹತ್ವ ಗೊತ್ತಾಪುಂಡು ನಮ್ಮ ಮಾತೆರ್ಲ ತುಳುವೇರು ಪಂಡದು ನಂಗೆ ಬಾರಿ ಅಭಿಮಾನ ಹೆಮ್ಮೆಡು ಪನೊಂದುಲ್ಲ ಅಂಚನ ಭಾಷೆಗೆ ಐತನೇ ಆಯ್ನ ಮಹತ್ವ ಉಂಡು ನಿಜವಾದ ತುಂಡ ಒಂಜಿ ಭಾಷೆ ಒಂಜಿ ಸಂಸ್ಕೃತದ ಜೀವಾಳ ಐತ ಆತ್ಮ ಐತಿಲ್ಲ ಕನೆ ಅಂಚಾದ ಭಾಷೆಗೆ ನಮ್ಮ ಒವೇ ರೀತಿಡು ಐನ ಅವಗಣನೆ ಅಥವಾ ಕಡೆಗಣನೆ ಮನ್ಪೆರೆ ಬಲ್ಲಿ ಭಾಷೆನ ನಮ್ಮ ಏಪಲ ಆಧರಿಸೋಡು ಈ ಸಂದರ್ಭಡು ಜಗತ್ತದ ಬಕ ದೇಶದ ವಿದ್ಯಮಾನ ಭಾಷೆದ ಬಗ್ಗೆ ಎಂಚ ಉಂಡು ಪಂಡದು ಒಂಜಿ ಅವಲೋಕನ ಮುಖ್ಯ ಪಂಡದ ಎನ್ನುವೆ ಜಗತ್ತಿಡು 6,000 ಮಟ್ಟ ಭಾಷೆ ಉಂಡು ಪಂಡದು ಒಂಜಿ ಅಧ್ಯಯನ ಪನ್ಪುಂಡು ಆ ಭಾಷೆಲು ಪೂರ ಬೇತೆ ಬೇತೆ ದೇಶೋಡು ಜಗತ್ತಿಡು ಪಾತಿರುವುದಿಲ್ಲ ಕೆಲವದ ಭಾಷೆಯನ್ನು ಜಾಸ್ತಿ ಜನ ಪಾತಿರುವೇರು ಕೆಲವದ ಭಾಷೆಯನ್ನು ಕಡಿಮೆ ಜನ ಪಾತಿರುವೇರು ಆಂಡ 2001 ಇಸವಿ ಬನ್ನಗ ಲೇಟ್ ಸುಮಾರು ಪ್ರತಿಶತ 50 ಸ್ವಲ್ಪ ಪ್ರತಿಶತ ಭಾಷೆಲು ನಶಿಸಿದ ಪೋಪುಂಡು ಅತ್ರ ನಿಧಾನವಾದ ಸೈಪುನ್ನು ಪನ್ಪಿನ ಒಂಜಿ ಆತಂಕಕಾರಿ ಆಯ್ನ ಒಂಜಿ ಅಧ್ಯಯನ ಪನ್ಪುಂಡು ಲೇಟ್ ನಮ್ಮ ತುಳುತ ಪಾತ್ರಲ ಉಂಡು ತುಳು ನಮ್ಮ ಕಡೆಗಣನೆ ಮನ್ಪೆರ ಬಲ್ಲಿ ತುಳುಲ ಇಂಚಿನೇ ಒಂಜಿ ಭಾಷೆದ ಒಂಜಿ ರೂಪ ಅಂಚ ಅದು ತುಳುಕುಲ ಅಪಾಯ ಉಂಡು ಪಂಡ ನಮ್ಮ ಮನಸ್ಸು ಡುಪೋಡು ಭಾರತದ ಕಡೆಗೆ ಬಂದಾಗ ಭಾರತೋಡು 122 ಮುಖ್ಯ ಭಾಷೆ ಪಕ್ಕ 1590 ಇತರ ಭಾಷೆ ಪಂಡದು ಉಂಡು ಇದು ನಂಗೆ ಗೊತ್ತಿತ್ತಿನ ವಿಷಯ ಆಂಡ ನಮ್ಮ ಸಂವಿಧಾನ ಮಾನ್ಯತೆ ಕೊಡ್ತೀನಿ 22 ಭಾಷೆಗೆ ಮಾತ್ರ ಈ 22 ಭಾಷೆ ನಮ್ಮ ಬಾರಿ ಸರಿ ಉಲ್ಲೇಖ ಮನ್ಪುನ ಸಂವಿಧಾನದ ಎನ್ಮನೆ ಪರಿಚಯದೋಡು ಸೇರ್ಪಡೆ ಆಗ್ತದೆ ಈ ವಿಶೇಷ ಭಾಷೆ ಈ ಭಾಷೆಲೆಗೆ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಪಂಡ ಆಡಳಿತದ ಭಾಷೆ ಪಂಡದು ಬಾರಿ ಜನಕುಲು ಅಭಿಮಾನ ನೋಡ್ಕೊಂಡು ಐಕೊಂಜಿ ಮಾನ್ಯತೆ ಉಂಡು ಅಂಡ ನಮ್ಮ ತುಳುಕುದಾಯ ಇಂಚಿನ ಮಾನ್ಯತೆ ತಿಕ್ಕಿಜಿ ಇದು ನಮಕ್ ಇನಿ ಮುಖ್ಯವಾಯಿನ ವಿಚಾರ ತುಳು ದಾಯ ಪಿರವರಿದುಂಡು ನಮ್ಮ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗೆ ಸೇರಿನ 18,50,000 ಜನ ತುಳು ಭಾಷೆಯನ್ನು ಪಾತೇರ್ವೇರು ಪನ್ಪಿನ ಒಂಜಿ 2011 ಅಧ್ಯಯನ ಪನ್ಪುಡು ನಮ್ಮ ತುಳು ದಾಯ ಕಡೆಗಣನೆ ಆಗ್ತದೆ ಈತ ಪೂರ ಒತ್ತಾಯ ಮಂತನ ಸಂವಿಧಾನಗಳು ತುಳು ದಾಯ ಮಾನ್ಯತೆ ದಿಕ್ಕಿಜಿ ಪಂಡದು ತುಳು ಒಂಜಿ ಪೊರ್ಲಗಂಟದ ಭಾಷೆ ಬಕ ಐತಾನೆ ಆಯ್ನ ಪರಿಪೂರ್ಣತೆ ಉಂಡು ಇತ್ತೆ ಶಿಕ್ಷಣ ಕ್ಷೇತ್ರಗಳ ಇಂಚೋಗವು ಪ್ರವೇಶ ಪಡೀನಿ ನಂಗೆ ಮಾತ ಗೊತ್ತಿತ್ತಿಲ್ಲ ಕನೆ ಆಜಿನ ತರಗತಿ ಇರ್ದು 10ನೇ ತರಗತಿ ಮುಟ್ಟ ತುಳುನು ಮೂಜಿನೇ ಭಾಷೆ ಅದು ಜೋಕುಲು ಕಲ್ತೊಂದುಲ್ಲೇರು ಐತ ಒಟ್ಟಿಗೆ ಒಂಜಿ 2 ವರ್ಷದ ಇಂಚಿ ಪದವಿ ತರಗತಿಗಳ ತುಳು ಭಾಷೆಯನ್ನು ನಮ್ಮ ಅಳವಡಿಸಿದ ಭಾರಿ ಹೆಮ್ಮೆದ ವಿಷಯದಾದ ಪಂಡ ತುಳು MA ಕೋರ್ಸು ಮಂಗಳೂರು ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜಲ್ಲಿ ಪ್ರಾರಂಭ ಆಗ್ತದೆ ಇದು ಭಾರಿ ಯಶಸ್ವಿಯಾದ ಪ್ರಯೋಗ ಪಂಡದು ಸಾಬೀತಾಯಿತ ವಿಷಯ ನಂಗೆ ಮಾತೆರೆಗಳನ್ನು ಹೆಮ್ಮೆದ ವಿಷಯ ಈತ ಪೂರ ಮಾನ್ಯತೆ ಒಪ್ಪುನ ತುಳು ದಾಯಕ ಇಂಚ ಪಿರವರಿ ಇಂಡು ಪಂಡ ಪ್ರಶ್ನೆ ಲೈಕ್ ಬಹುಶಃ ಎನ್ನ ಅಂದಾಜಿದ ಪ್ರಕಾರ ನಮ್ಮ ಜನಪ್ರತಿನಿಧಿಗಳು ಬಕ ವಿದ್ವಾಂಸರು ಪೂರಾ ಸೇರಿದು ಒಟ್ಟಿಗೆ ಆದು ಐಕ್ ಸರ್ವ ರೀತಿಯ ಪ್ರಯತ್ನ ಮಂತದ ಒಂಜಿ ದಿನ ಖಂಡಿತ ನಮ್ಮ ಯಶಸ್ವಿ ಆಪ ಅಂಡ ಒಂಜಿ ಮಾತ್ರ ನಮ್ಮ ನೆನಪದಿಗೋಡು ಸಂವಿಧಾನದ ಎನ್ಮನೆ ಪರಿಚಯದು ಸೇರ್ಲಕನೆ ತುಳು ಭಾರಿ ಎಡ್ಡೆವಾದ ಐತ ಐಸಿರ ಅಥವಾ ಐತ ಸೊಗಸಿ ಹೆಚ್ಚಾಪುಂಡು ಪಂಡ ನಮ್ಮ ಎನ್ನೆಂಡ ನಮ್ಮ ಮೂರ್ಖತನದ ಕೆಲಸ ಆಪುಂಡು ಭಾಷೆ ಒವೇ ಭಾಷೆ ಒರಿಯೋಡಾಂಡ ಐನ್ ಜನಕುಲು ಪಾತೆರುಡು ಜನಕುಲು ದಿನನಿತ್ಯದ ಬಳಕೆಡು ತುಳುನು ಪ್ರಯೋಗ ಮನ್ಪುಡು ನಮ್ಮ ತುಳುನು ಇಲ್ಲಡು ಫಸ್ಟ್ ಪಾತೆರುಡು
ನಮ್ಮ ದಾದಾಪನ ಪಂಡ ಇನಿ ಭಾರಿ ಬೇಜಾದ ಸಂಗತಿ ದಾದ ಪಂಡ ನಂಗೆ ಭಾಷೆಡ್ಲ ಒಂದು ಪ್ರತಿಷ್ಠೆ ಉಂಡು ಹೆಚ್ಚಿನ ಕುಲು ಅಕಲ್ನ ಇಲ್ಲಡು ತುಳು ಮಾತ್ರ ಭಾಷೆ ಅಂಡಲ್ಲ ತುಳುನ್ ಪಾತೆರ್ರೆ ಭಾರಿ ಅಕ್ಲಿ ಒಂದು ಸಂಕೋಚ ಅತನ ಹಿಂಗ ತುಳು ಪಾತೆರ್ನ ಅದನ್ನ ಎಲ್ಲಿ ಆಪ ಪಂಪಿನ ಒಂದು ಮನೋಭಾವ ಉಂಡು ಇದು ಸರ್ವತಾ ಸಲ್ಲದು ದೇನ್ ನಮ್ಮ ಬುಡೋಡು ಫಸ್ಟ್ ತುಳು ನಮ್ಮ ಖಂಡಿತವಾದ ಇಲ್ಲಡು ಅತರ ಫಂಕ್ಷನ್ ಡೇಡ್ ನಮ್ಮ ಸ್ನೇಹಿತರ ನಮ್ಮ ಊರ್ದ ಕಡ ತುಳುಟೇ ಸಂಭಾಷಣೆ ಮಾಡ್ಬೋದು ಅಂಚಾನಾಗ ಮಾತ್ರ ತುಳು ಒರಿವು ನಂಗೆ ಸಂಸ್ಕೃತದ ಉದಾಹರಣೆ ನಮ್ಮ ಎದುರುಂಡು ಸಂಸ್ಕೃತ ಏತು ಒಂಜಿ ಶ್ರೀಮಂತ ಭಾಷೆ ಬೊಕ ಪೂರ ಭಾಷೆದ ತಾಯಿ ಪನ್ಪಿನ ಐಕೊಂಜಿ ಮಾನ್ಯತೆ ಇತ್ತು ಅಂಡ ಸಂಸ್ಕೃತ ಒಂದು ಕ್ರಮೇಣ ಜನಕುಲು ಪಾತೆರಂದೆ ಅವು ಇತ್ತೆ ಮೃತ ಭಾಷೆ ಆದ ಪನೊಂದಿಲ್ಲ ಅಂಡ ಬೇಜಾರಪ್ಪನು ಐನ್ ಮೃತ ಭಾಷೆಯಿಂದ ಪನಿಯರ ಬಲ್ಲಿ ಐಕ್ಯ ಪುನರುಜ್ಜೀವನದ ಕೆಲಸಲ ಅವನುಂಡು ಅಂಚೆನೆ ಈ ತುಳುತ ಬಗ್ಗೆ ಈ ವಿಷಯ ನಮ್ಮ ಭಾರಿ ಸ್ಪಷ್ಟವಾದ ನೆನಪದಿಗಳು ತುಳುಕು ನಿಜವಾಯಿನ ಮಾನ್ಯತೆ ತಿಕ್ಕೊಡ ನಮ್ಮ ಐನ್ ಪ್ರೀತಿ ಮನ್ಪೋಡು ಐನ್ ಬಳಕೆ ಮನ್ಪೋಡು ಅಪಗ ಮಾತ್ರ ಭಾಷೆ ಒರಿವು ಅಂಚೆನೆ ಈ ತುಳು ಭಾಷೆದ ಬಗ್ಗೆ ಈತ ಪಾತೇರಿ ಬಕ್ಕ ಬೊಂಬಾಯಿ ಹಿಡ್ದ ತುಳುವೇರು ನಮ್ಮ ಇನಿ ಮುಖ್ಯ ವಿಷಯ ಈ ಬಗ್ಗೆ ಪಾತೇರಿ ನಂಗೆ ಮಾತಾರೆಲ್ಲ ಗೊತ್ತಿತ್ತಿಲ್ಲ ಕನೆ 1947 ನಂಗೆ ಸ್ವಾತಂತ್ರ್ಯ ತಿಕ್ಕಿಂದು ಸ್ವಾತಂತ್ರ್ಯ ತಿಕ್ಕನಾಗ ದೇಶದ ಇಡೀ ಉದ್ದಗಲಕುಲ ಬಡತನನೇ ಇತ್ತು ಬಡತನೋಡು ಜನಕುಲು ಜೀವನ ಮಂತಂತೀರಿ ಐಕ್ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿಲ ಹೊರತಾದಿಜ್ಜಂಡಿ ಅವಲ್ಲ ಮಸ್ತ್ ಬಡತನ ಇತ್ತು ಜನಕುಲು ಒನಸಿಗೆ ಒಂಜಿ ಪುರ್ತದ ನುಪ್ಪು ಪೂರ ಕಷ್ಟ ಬರುತ್ತೀರಿ ಅವಾಗ ದಯಪಂಡ ಕೃಷಿಯೇ ನಮ್ಮ ಜೀವನದ ಮುಖ್ಯ ಬೆನ್ನೆಲುಬು ಆಗ್ತಿತ್ತು ಮಸ್ತ್ ಉದ್ಯೋಗ ತಿಕ್ಕೊಂದಿ ಜನಕುಲು ಅನಿವಾರ್ಯವಾದ ಜೀವನ ಮನ್ಪೆರ ಸುಲಭ ದಾರಿ ಉಂಡ ಆಲೋಚನೆ ಮಂತೀರಿ ಆ ಸಂದರ್ಭ ಜನಕಲಿಗೆ ಬೊಂಬೈದಂಚಿನ ಮಹಾಮಲ್ಲ ಪೇಟೆ ಅಕ್ಲಿನ ಆಕರ್ಷಣೆ ಮಂತಿರು ಜನಕುಲು ಉದ್ಯೋಗಕ್ಕೋಸ್ಕರ ಅಥವಾ ಎಲ್ಲೆ ಮಟ್ಟದ ವ್ಯಾಪಾರಕ್ಕೋಸ್ಕರ ಬೊಂಬೈಗೆ ಪ್ರಯಾಣ ಮಂತೀರಿ ಸುರುಟು ಒಂತೆಂತೆ ಜನನೇ ಪೋಯಿರು ಕ್ರಮೇಣ ಅವ್ರು ಎಡ್ಡೆ ಬದುಕಾಯಿನ ಕಥೆನಿಕೆಯಿಂದ ಮಸ್ತ್ ಜನ ಪ್ರಯಾಣ ಮಂತಿರು ಇನಿ ಸುಮಾರು ಒಂಜಿ ಬಾರಿ ಮಲ್ಲ ಜನಸಂಖ್ಯೆ ಬೊಂಬೈ ಇಡುಲೇರಿ ಈ ತುಳುವೇರು ಬಾರಿ ಮಲ್ಲ ಸಾಹಸದ ಬಕ ಸಾಧನದ ಕತೆ ಹಾಕಲ್ಲ ಅವು ಪೂರ್ರೆಗ್ಲ ಪ್ರೇರಣೆ ಆಪಿನ ಕತೆ ನೆತ್ತ ಪರಿಣಾಮ ಇಂಚಿನ ಹಣ್ಣು ಪಂಡ ಒಂಜಿನ ಅದ ಅಕಲ್ನ ಬದುಕೆ ಎಡ್ಡೆ ಅಂಡಿ ಅಕಲು ದೇಶದ ಉದ್ದಗಲಕ್ಕೂ ಒಂಜಿ ಎಡ್ಡೆ ಪುದರ್ ಮಂತೀರಿ ಅಕಲ್ನ ಸಾಧನೆ ಇಂಚಿನ ಪಂಡ ಉದ್ಯೋಗ ಉದ್ಯಮ ಶಿಕ್ಷಣ ರಾಜಕೀಯ ಬೊಕ್ಕ ಕ್ರೀಡೆ ಸಾಂಸ್ಕೃತಿಕ ಈ ಪ್ರತಿ ಒಂಜಿ ರಂಗೋಡ್ಲ ಅಕಲ್ನ ಒಂಜಿ ಚಾಪು ಮುಡಿಸದೇರಿ ನಂಗೆ ಬಹುಶಃ ಕೆಲವು ದಕ್ಲಿಗೆ ಒಂಜಿ ಎರಡು ಫಿಲ್ಮ್ ಆಕ್ಟರ್ಸ್ ಅಂಕಲ್ನ ಪುದರ್ ಗೊತ್ತು ತುಳುತ ಅವು ಮಾತ್ರ ಮುಖ್ಯ ಆಯ್ತು ನಮಕ್ ನಿಜವಾದ ತೆರಿಯುವ ಕತೆ ಪಂಡ ಉದ್ಯಮ ಸ್ಥಾಪನೆ ಮಂತದ ಅವಳು ಒಂಜಿ ಬಲವಾದ ಬೇರೂರಿನಂಚಿನ ಜನಕ್ಕಲ್ನ ಸಾಹಸಕತೆ ನಂಗೆ ಪ್ರೇರಣೆ ಅವಳು ತುಳು ಜನಕ್ಕಲು ಬೊಂಬೈಡ್ ಹೋಟೆಲ್ ಉದ್ಯಮ ಮಂತಿನ ಭಾರಿ ದೇಶೋಡ್ಲ ಒಂಜಿ ಪುದರ್ ಮಂತಿನ ವಿಷಯ ಊರೆಲ್ಲ ನೆನಪುದಿವಳು ಐತೆ ಮುಖ್ಯವಾದ ಈ ತುಳು ಜನಕ್ಕಲು ಬೊಂಬೈಡ್ ಮಂತಿನ ಸಾಧನೆ ಐತ ಪರಿಣಾಮ ಎಂಚಿನ ಅಂಡ್ ಅದರ ಪ್ರಭಾವ ಎಂಚಿನ ಅಂಡ್ ಪಂಡದ ನಮ್ಮ ಇನಿ ಗಮನಿಸೋಳು ಮುಖ್ಯವಾದ ಆ ಎಲ್ಪನೆ ದಶಕೋಡು ಪೋಯಿನ ತುಳುವೇರು ಬೊಂಬೈಡ್ ಉಂತಿನಾನಿ ನಮ್ಮ ಜನಕ್ಲಿಗೆ ದಕ್ಷಿಣ ಕನ್ನಡ ಬಕ ಉಡುಪಿ ಅಕ್ಲಿಗೆ ಬಹುಮುಖ್ಯ ಪ್ರೇರಣೆ ಆದ ಮಧ್ಯ ಪ್ರಾಚ್ಯ ದೇಶಗೂ ಅಕ್ಲಿಗೆ ಉದ್ಯೋಗಕ್ಕೋಸ್ಕರ ಪೋಯಾರೆ ಒಂಜಿ ಪ್ರೇರಣೆ ಕೊರ್ಲು ಸುರುಟು ನಮ್ಮ ಐತಲ್ದ ಊರಿಗೆ ಬೋಪಿನಿ ಐದು ಬಕ ಐದು ದೂರದ ಊರಿಗೆ ಬೋಪಿನಿ ಇಂಚೇನೆ ಬೇತೆ ಬೇತೆ ರೀತಿ ಹಂತೋಡು ನಮಕ್ ದೇಶ ಬುಡ್ದು ಬೇತೆ ದೇಶ ಬೋಪಿನ ಅಂಚಿನಲ್ಲ ಒಂಜಿ ಧೈರ್ಯ ಬಕ ಸಾಹಸದ ಮನೋಭಾವ ನಮ್ಮ ಯುವ ಜನರ ಪುಟ್ಟುಂಡು ಮಸ್ತ್ ಜನ ಐದು ಬಕ್ಕ ಮಧ್ಯ ಪ್ರಾಚ್ಯ ದೇಶೋಡು ಕತಾರ್ ದುಬಾಯ್ ಸೌದಿ ಪಂಡದು ಪೋಯಿರು ಅವಲ ಒಂಜಿ ಸಂತೋಷ ವಿಷಯ ನಡೆದು ಊರಿಗೂ ನಮ್ಮ ಮಸ್ತ್ ಪ್ರಯೋಜನ ಅಂಡು ವಿದೇಶಿ ವಿನಿಮಯದ ಮುಖಾಂತರ ದೇಶದ ಅಭಿವೃದ್ಧಿಗೆ ಸಾಧ್ಯ ಅಂಡು ಈ ಅನ್ವೇ ಉದಾಹರಣೆ ತಂದು ನೆಕ್ಸ್ಟ್ ಜನರೇಷನ್ ಅಕಲು ಇಂಚಿನ ಮಾಡ್ತಾರೆ ಎಡ್ಡೆ ವಿದ್ಯಾವಂತೇರಿ ಅಕಲು ಇಂಗ್ಲೆಂಡ್ ಅಮೆರಿಕಾ ಕೆನಡಾ ಮುಂಚಿನ ಮುಂತಾಯಿನ ದೇಶಗಳ ಪ್ರಯಾಣ ಮಂತೀರಿ ಅಲ್ಪ ಶಿಕ್ಷಣ ಕ್ಷೇತ್ರೋಡು ಅಥವಾ ಉದ್ಯಮ ಕ್ಷೇತ್ರೋಡು ಎಡ್ಡೆ ಪುದರ್ ಮಂತೀರಿ ತೊಲೆ ಒಂಜಿ ಎಲ್ಲಿಯ ಒಂಜಿ ಘಟನೆ ಒಂಜಿ ಎಲ್ಲಿಯ ಪ್ರೇರಣೆ ಬಾಕಿದಕ್ಲಿನ ಆ ರೀತಿ ಪ್ರಭಾವಿಸಲು ಪಂಡ ನಮ್ಮ ತೂಯ ಬೊಂಬಾಯಿಗೆ ಪೋಯಿನ ತುಳುವೇರು ನೆಕ್ಸ್ಟ್ ಮಧ್ಯಪ್ರಾಚ್ಯ ದೇಶ ಅಂಚೆನೆ ಐರೋಪ್ಯ ದೇಶಕ್ಕೆ ಪ್ರಯಾಣ ಮಂತದ್ದು ನಮ್ಮ ಸಾಧನೆಯನ್ನು ದೇಶದ ಸಾಧನೆಯನ್ನು ಅಕಲು ಮೆರೆದಾಡಿಯರು ನಂಗೆ ಭಾರಿ ಸಂತೋಷ ಬಕ್ಕ ಹೆಗ್ಗಳಿಕೆದ ವಿಷಯ ಈ ತುಳುವೇರು ಬೊಂಬೈ ಹಿಡಿತದ್ದು ಮಂಚಿನ ಸಾಧನೆ ನಂಗೆ ಎಂಚೆಲ್ಲ ಗೊತ್ತುಂಡು ಆಯ್ತಾ ಪ್ರಭಾವ ಇಂಚಿನ ಅಂಡ್ ಪಂಡ ಊರ್ದ ಸಂಗತಿ ಬರ್ಕ ಈ ಬೊಂಬೈಡ್ ಪೋಯಿನ ತುಳುವೇರು ಊರುನು ಮರೆತಿಜೇರು ಅಕಲು ಪುಟ್ಟಿನ ಊರು ಐನ ಅಪಲ ಯಪ್ಪಲ ವಾ ಮನುಷ್ಯ ಕೂಡಲ ಐನ್ ಮರಪೆರ ಬಲ್ಲಿ ನಮ್ಮ ನೆಲೆ ವಾ ನೇರ್ದು ಬೈದ ಪನ್ಪಿನ ವಾ ಭೂಮಿ ಹಿಡ್ದು ಬೈದ ವಾ ನೆಲೆರ್ದು ಬೈದ ಅವು ನಂಗೆ ಭಾರಿ ಮುಖ್ಯ ಅಂಚೆ ಅದು ಪುನಃ ಅಕಲು ಏಪಲ ಮರೆತಿಜೇರು ಅಕಲು ಊರಿಗೂ ಬತ್ತೇರು ಊರದ ನಿರಂತರ ಸಂಪರ್ಕದಿಯೇರು ಪ್ರತಿ ರಜೆ ಸಂದರ್ಭಡು ಅಥವಾ ಬೇತೆ ಬೇತೆ ಅವಕಾಶ ಪುನಃ ಊರಿಗೂ ಬತ್ತೇರು ಊರುಡು ಬತ್ತದು ಊರಿಗೂ ನಮ್ಮ ಇಂಚಿನ ಭಾರಿ ಪಾಪ್ಯುಲರ್ ಆದ ಪನ್ಪ ತನು ಮನ ದನ ಈ ರೂಪಡು ಬೊಂಬೈದ ತುಳುವೇರು ಊರುಗುಲ ತನು ಮನ ದನದ ಕೊಡುಗೆ ಕೊರಿಯರು ಊರುಡು ಮಸ್ತ್ ಅಭಿವೃದ್ಧಿ ಕೆಲಸಕ್ಕೂ ಸಹಕಾರ ಮಂತೀರಿ ಊರದ ಸಂಸ್ಕೃತಿನಿ ಜೀವಂತ ದಿಯರು ಊರುಡು ಕಂಬುಳ ಕೋಲ ಮುಂತಾಯಿನ ಇದಕ್ಕೆ ಕಾರ್ಯಕ್ರಮಗೂ ಸಕ್ರಿಯವಾದ ಪಾಲ್ಗೊಳ್ಳಿಯರು ಬಕ ಹಣಕಾಸು ನೆರವು ಕೊರ್ದೀರು ಅಂಚೆ ಅದು ಊರುಡು ಎಡ್ಡ ರೀತಿಯದ ಒಂಜಿ ಬೆಳವಣಿಗೆ ಅಂಡು ಊರದ ಜವನರಿಗೆಲ್ಲ ಇನ್ನೆದ್ದು ಪ್ರಯೋಜನ ಅಂಡು ಮುಖ್ಯವಾದ ಬೊಂಬೈ ಡಿತ್ತೇಡಲ್ಲ ಅಕಲು ನಮ್ಮ ತುಳುತ
ಯಕ್ಷಗಾನನು ಅತರ ತುಳು ನಾಟಕನು ಬೊಂಬಾಯಿಗೆ ಲೆತ್ತಬಹುದು ಅಲ್ಪ ಪರಿಚಯ ಅಂತೀರಿ. ಈ ನಮ್ಮ ಕಲಾವಿದರಿಗೆ ನೆಟ್ಟು ಮಸ್ತ್ ಪ್ರಯೋಜನ ಆತನು. ನಮ್ಮ ಅಕ್ಕಲ ಬೈಡ್ ನೀನು ಕೇಂದ ಬೇತೆ ಬೇತೆ ಸಂದರ್ಭ ಪಾತ್ರ ನೀನು ಕೇಂದ ಅಂಚೆ ಅದು ಬೊಂಬಾಯಿದ ತುಳುವೇರು ಪಂಡ ನಂಗೆ ಕೊಂಚ ಹೆಮ್ಮೆಯ ವಿಷಯ. ಅಕಲಿನ ಬಗ್ಗೆ ನಮ್ಮ ಯಾಪಲ ಒಂಜಿ ಅಕಲ ಸಾಧನೆ ಬೊಕ್ಕ ಕೊಡುಗೆನು ನಮ್ಮ ಮರಪೇರೆ ಸಾಧ್ಯ ಇಜ್ಜಿ. ಅಕಲು ಮಂತಿನ ಈ ಮನ್ನದ ಸೇವೆ ನಂಗೆ ಸದಾ ಸ್ಫೂರ್ತಿ ಹಾಕೊಂಡು ಬೊಕ್ಕ ಉತ್ಸಾಹ ಕೊರ್ಕೊಂಡು ಇಂಚಿನ ಬೊಂಬಾಯಿದ ತುಳುವೇರಿನ ಪ್ರೇರಣೆ ನನಗ್ತರು ಹೆಚ್ಚಾಡು ನಮ್ಮ ಜನಗಳಿಗೆ ನಮ್ಮ ಯುವ ಜನರಿಗೆ ಪ್ರೇರಣೆ ಆವಾಡು ಪಂಡದ ಯಾನು ಆಶಯ ವ್ಯಕ್ತಪಡಿಸಿದ ಎನ್ನ ಪಾತ್ರನು ಉಂತಾವೆ. ಸೊಲ್ಮೇಲು ಸರ್ ಬಾರಿ ಪೊರ್ಲುದ ಎಂಕ್ಲೆಗೊಂಜಿ ಪಾತೆರನು ಇರು ಪಟ್ಟೊಂಡಾರು ಯಾನುರಿ ತುಳುವೆ ಪನ್ಪಿನ ಪೆರ್ಮೆಯನ್ನ ಅಂಡ ಒಂಜಿ ಲೆಕ್ಕಾಚಾರಡು ಈತು ಜನ ತುಳು ಪಾತೆರಂಡಲ ಎಡಮನೆ ಪರೀಕ್ಷೆದು ದಾಯ್ ಸೇರುಜಿ ಪನ್ಪಿನ ಉಡಲ್ದ ಎವುದೆಪ್ಪುನು ತನ್ನ ಪಾತೆರಡು ಕಟ್ಟದು ಕೊರಿಯಾರು ತುಳು ಪಾತೆರ್ಲೆ ಅಂಚೆನೆ ತುಳುನು ಒರಿಪುಲೆ ಪನ್ಪಿನ ಲೆಪ್ಪು ಕೊರಿಯಾರು ಅವತ್ತಂದೆ ಬೊಂಬಾಯಿ ದಕಲ್ನ ತನುಮನ ಧನತ ಬೆರಿಸಾಯ ಊರುಗು ಎಂಚ ಉಂಡು ಅಕುಲು ಏತು ಊರುನು ಮೋಕೆ ಮಲ್ಪಿರು ಪನ್ಪಿನ ಪಾತೆರನು ಇರ್ನ ಪಾತೆರಡು ಪೊರ್ಲುಡು ಎಂಗ್ಲೆಗೆ ಇತ್ತು ಪೊರ್ತು ಕಟ್ಟದು ಕೊರಿಯಾರು ಸರ್. ಇರಗ ಬೊಕ್ಕೊರ ಕುಡೋರ ಸೊಲ್ಮೇಲು ಹರೀಶ್ ಸರ್. ನಮಸ್ಕಾರ ಬಂದುಲೆ ಇನಿತ ಬೊಂಬಾಯಿಡು ತುಳುವೇರು ಪನ್ಪಿನ ಗೇನ ಕೊಲಬುದ ಲೇಸುಗು ನಮ್ಮೊಟ್ಟು ಗಿತ್ತೆ ಬತ್ತು ಸೇರೊಂದೇರು ಅನಿತಾ ಪಿ ತಾಕೊಡೆ. ಇನಿತ ಗೇನದ ಪಾತ್ರದ ಪಲಬು ಕೊರ್ರೆ ಬೈದಿನ ಮೋಕೆದ ಆತ್ಮೀಯರಾಯಿನ ಶ್ರೀಮತಿ ಅನಿತಾ ಪೂಜಾರಿ ತಾಕೊಡೆ ಲೇಖಕಿ ಕವಯಿತ್ರಿ ಮುಂಬೈ ಮೇರೆನು ಅರ್ತಿ ಪಿರ್ತಿಡು ಯಾನು ಲೇಸುಗು ಎದುಕೊನೊಂದುಲ್ಲೆ. ಬಂದುಲೆ ಅಜ್ಪತ್ತರಡ್ಡನೇ ಗೇನದ ಪೊಲಬು ಬೊಂಬಾಯಿಡು ತುಳುವೇರು ಈ ವಿಚಾರದ ಬಗೆಟ್ಟು ಪೊಲಬು ಕೊರ್ರೆ ಬೈದಿನಾರು ಶ್ರೀಮತಿ ಅನಿತಾ ಪೂಜಾರಿ ತಾಕೊಡೆ ಮೇರೆನ ಗುರ್ತಾರ್ಥ ಇಂಚಂಡು ತುಳುನಾಡು ಪುದರ್ ಪೋಯಿ ಊರು ಬೆದ್ರದ ತಾಕೊಡೆದ ಶ್ರೀಮತಿ ಅನಿತಾ ಪೂಜಾರಿ ಮೇರು 22 ವರ್ಷದಿಂಚಿ ಮುಂಬೈಡು ನೆಲೆಯಾಯಿನಾರು. ಶ್ರೀನಿವಾಸ ಪೂಜಾರಿ ಬೊಕ್ಕ ಭವಾನಿ ಪೂಜಾರ್ತಿ ಮೊಕ್ಲೆನ ಮೋಕೆದ ಮಗಲಾಯಿನ ಅನಿತಾ ಮುಂಬೈ ವಿಶ್ವವಿದ್ಯಾಲಯಡು ಕನ್ನಡ ಸ್ನಾತಕೋತ್ತರ ಪದವಿಡು ಸುರೂತ್ತ ರ್ಯಾಂಕ್ ಪಡೆತಿನಾರು. ಮೂಜಿ ಕವನ ಸಂಕಲನ ರಡ್ಡು ಸಂಪ್ರಬಂಧ ವ್ಯಕ್ತಿ ಚಿತ್ರ ಪಂದು ಮೆರೆನ ಒಟ್ಟು 5 ಕೃತಿಗಳು ಲೋಕಾರ್ಪಣೆ ಆತಂಡು. ಕಥಾ ಸಂಕಲನ ನಿವಾಳಿಸಿ ಬಿಟ್ಟ ಕೊಳ್ಳಿ ಬೊಕ್ಕ ಅಂಕಣ ಬರವುದ ಸಂಕಲನ ಲೋಕಲ್ ಟ್ರೇನ್ ಅಚ್ಚಿದ ಇಲ್ಲಡುಂಡು. ಮೇರೆನ ಅಂತರಂಗದ ಮೃದಂಗ ಕವನ ಸಂಕಲನಗೂ ಶ್ರೀಮತಿ ಸುಶೀಲಾ ಎಸ್ ಶೆಟ್ಟಿ ಸ್ಮಾರಕ ಕಾವ್ಯ ಪ್ರಶಸ್ತಿ 2018. ಜನಸ್ಪಂದನ ಟ್ರಸ್ಟ್ ಶಿಕಾರಿಪುರ ಮೊಕಲಿನ ಅಲ್ಲಮ ಸಾಹಿತ್ಯ ಪ್ರಶಸ್ತಿ 2017. ಸೃಜನಶೀಲ ಸಾಹಿತ್ಯ ಪ್ರಶಸ್ತಿ 2018. ಈ ಕೃತಿಕ್ ಪಡೆಯಿನ ಪೆರ್ಮೆ ಮೆರೆನವು ಮೆರೆನ ಮೋಹನ ತರಂಗ ಕೃತಿಗೆ 2019-20ನೇ ಸಾಲದ ಕರ್ನಾಟಕ ಸರ್ಕಾರದ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆದ 25,000 ಪಣವುದ ಮಾನಾದಿಗೆ ತಿಕ್ಕದಂಡು. ಮೈಸೂರುದ KS ನ ನೆಂಪುದ ಪ್ರೇಮ ಕಾವ್ಯ ಸ್ಪರ್ಧೆಡು 2 ಸರ್ತಿ ಪ್ರೇಮ ಕಾವ್ಯ ಪುರಸ್ಕಾರ 2017 ವಿಶ್ವಕವಿ ಕುವೆಂಪು ಕಾವ್ಯ ಪುರಸ್ಕಾರ ತಿಕ್ಕದಂಡು. ಗೋಪಾಲಕೃಷ್ಣ ಸ್ಮಾರಕ ಪ್ರಶಸ್ತಿ, ತುಳುಶಿರಿ ಪ್ರಶಸ್ತಿ, ಕಾವ್ಯಸಿರಿ ಪ್ರಶಸ್ತಿ ಅತ್ತಂದೆ ಮೈಸೂರುದ ದಸರಾ ಕವಿಗೋಷ್ಠಿಡು ಪಾಲು ಪಡೆಯಿನಾರು ಅನಿತಾ ಪೀತಾಕೊಡೆ ಮೆರೆನ ಅಪ್ಪ ನೆಟ್ಟ ಸೀತಾಫಲದ ಮರ ಕತೆಕ್ ಸಂಕ್ರಮಣ ಸಾಹಿತ್ಯಡು ಸುರೂತ್ತ ಇನಾಮು ಪಡೆದಳು. ಪ್ರಜಾವಾಣಿದ ಪ್ರೇಮ ಪತ್ರ ಸ್ಪರ್ಧೆಡು ಸುರೂತ್ತ ಇನಾಮು ಮೇರ್ಪಡಿತಿನಾರು. ಅಂಚೆನೆ ತುಳುನಾಡು ಪರನಾಡು ಮೇರೆನ ಹೆಚ್ಚಿನ ಪತ್ರಿಕೆಲೆಡು ಕತೆ ಕವನ ಲೇಖನ ಪ್ರವಾಸ ಕಥನ ತಂದೆ ಮಂಗಳೂರು ಆಕಾಶವಾಣಿಡು ಕತೆ ಭಾವಗೀತೆ ಪ್ರಸಾರ ಆತಂಡು. ಮುಂಬೈಡು ಸೃಜನಾ ಲೇಖಕಿಯರ ಬಳಗೋಡು ಒತ್ತು ಕೋಶಾಧಿಕಾರಿಯಾದ ಮಹಾರಾಷ್ಟ್ರ ಕನ್ನಡ ಪತ್ರಕರ್ತರ ಸಂಘದ ಸದಸ್ಯೆಯಾದ ಪಾಲು ಪಡೆಯೊಂದು ಪುನಃ ಅನಿತಾ ಪೀತಾಕೊಡೆ ಮೇರು ಇನಿತ ಗೇನದ ಪೊಲಬುಡು ಬೊಂಬಾಯಿಡು ತುಳುವೆರು ಪನ್ಪಿ ಇಚಾರಡು ಪಾತರೆ ಪಟ್ಟೊಂದ್ರೆ ಉಲ್ಲೆರು ಮೆರೆನ ಮಲ್ಲ ಪೊಲಬುನು ಯಾನು ಎಲ್ಲಿಯ ಮಲ್ತು ಪಂಡೆ ದಾಯ ಪಂಡ ಮೆರೆನ ಪಾತೆರಗು ನಮ್ಮ ಪೊರ್ತು ಕೊರಡೊಂದು. ಅನಿತಾ ಮೇಡಮ್ ಇರೆನ ಗೇನದ ಮುಡಿತ್ತ ಮುಪ್ಪಕಟ್ಟ ಬಲ್ಲನ್ನು ಗಿತ್ತದು ಪಾತೆರದ ಒನಸನು ಎಂಕ್ಲೆಗ್ ಬಲಸೋಡು ಪಂದು ಮೋಕೆಡು ಕೇನೊಂದುಲ್ಲೆ. ನಮಸ್ಕಾರ, ಕೇನೊಂದುಂಡತೆ ಕೇನುಡು ಮೇಡಮ್. ಈ ಲೇಸಿಡು ಸೇರ್ದಿನ ಬಿನ್ನೆರೆಗ್ ಬೊಕ್ಕ ಆತಿರ್ಲ ನೈನ ಮೋಕೆದ ಇಷ್ಟೆರೆಗ್ ಉಡಲ್ ದಿಂಜಿನ ಸೋಲ್ಮೇಲು ಗೇನದ ಪೊಲಬುದ ಪರಪು ಈ ಪೊರ್ಲುದ ಲೇಸಿಡು ಪಾಲು ಪಡೆಯಿನ ಭಾಗ್ಯ ಎನ್ನವು ನಿಕ್ ಅನುಮಲ್ತು ಕೊರ್ನೆ ಡಾಕ್ಟರ್ ಮಾಧವ್ MK ಬೊಕ್ಕಾರೆನ ಬಳಗೊಗು ಸುರುಕಾದ್ಯಾನ ತರತಗ್ಗಾವೆ.
ಬೊಂಬಾಯಿದ ತುಳುವೇರ್ನ ಕಮ್ಮೆನನ್ನು ಪನೀತ್ ಪಟ್ಟರೆ ಯಾನಿನಿ ನಿಖಲ್ನ ಎದುರುಡು ಕುಲ್ದೆ. ತುಳುನಾಡು ಪುಟ್ಟುದು ತುಳು ಮಣ್ಣುಡು ಗೊಬ್ಬುದು ತುಳು ಒಪ್ಪೆನ ಜಕ್ಕಿಳಿಡು ಅರ್ತಿ ಪಿತ್ತಿಡು ಬುಳಿನ ಅವೇತೋ ಬೊಂಬಾಯಿದ ತುಳುವೇರು ನಾಲೊರ್ಮೆ ಪುಗಾರ್ತೆನು ಪಡೆದು ಮೆರೆನಕುಲುದು ನಿಕ್ಲಿಗೆ ಮಾತೆರಿಗ್ಲ ತೆರೆದಿತ್ತಿನ ಸಂಗತಿ. ಈ ಮರಾಠಿ ಮಣ್ಣುಡ ತನ್ನ ಬದುಕುದ ಬೊಲ್ಪುನು ತೂವರೆ ಪಿದಾಡಿನ ತುಳುವೇರು ಮಲ್ತಿನ ಕೆಲಸ ಒಂತೆ ಅತ್ತು. ಕೈಟ್ ಕೊಡಿ ಕಾಸುಲ ದಾಂತೆ ತಾನು ಪಟುದಿ ಊರುಡು ಬುಡುದು ಪರ ಊರುಗು ಸೇರಿ ನಕಲೆನ ಪುಗ್ಗೆಲಿಡು ಅವೇತೋ ದಿನ್ನೋಲು. ಪಲಿಗೋ ತಂಗಡಿಗೋ ಮದುಮೆ ಆವೋಡು ಪೊರ್ಲುದೊಂಜಿ ಇಲ್ಲ ಕಟ್ಟಾವೋಡು ದೈವ ದೇವೇರಿನ ನಿಲೆನು ರುಡಿ ಮಲ್ಪೋಡು ಇಲ್ಲ ನಿಲ್ಕೆ ಅಡಲ್ ದಿನ ಬಡಪತಿನ ಮಾಜಾವೋಡು ಇಂಚ ಅವೇತೋ ಸಂಕಲ್ಪಲು ಅಕ್ಲೆಡ ಇತ್ತುಂಡು. ಗುರ್ತ ಅರ್ಥ ದಾಂತಿನ ಜಾಗೆಗೆ ಬತ್ತುಂಡಲ ಇಂಚಿನ ಬದುಕು ದಾಯಗಂದು ನೆರಂದೆ ತನ್ನ ದುರ್ಗತಿಗೆ ಎತದೆಪ್ಪಂದೆ ಎಂಚಿನ ಕಂಠ ಕೊಲೆ ಎದುರಾವಡು ಅವಿನ ಗೆನ್ಪಂದೆ ಹೊಸ ತೊಂಜಿ ಊರುಡು ಮಾತೆರೆಗ್ಲ ಮಾದರಿಯ ಪಿಲೆಕ ಬದುಕುದು ತೋಜಾಯಿನಕುಲು ನಮ್ಮ ತುಳುವೇರು. ದುಂಬು ಊರುಡ್ದು ಬೊಂಬೈಗು ಪೋರೆ ಮಸ್ತ್ ಬಂಗ ಇತ್ತದಾದು ಸುಲಭ ಇತ್ತುಜಿ. ಅವಳು ಬೆಲೆ ಮಾತ್ರ ಅತ್ತು ಶಾಲೆ ಕಲ್ಪರಲ ಉಂಡುಗೆ ಪನ್ಪಿನವು ಊರುಡು ಅಪಗ ಏತು ಪ್ರಚಾರ ಆತುಂಡು ಪನ್ನಗ ಕೆಲವು ಕುಟುಂಬಲು ಅವೆಕ್ಕಾದು ತನ್ನ ಜೋಕುಲೆನು ಪರ ಊರುಗು ಕಡಪುಡಿಯರೆ ಕೊಡಿಕಾರಡು ಉಂತುದಿತ್ತೇರು. ಅಲ್ಪ ಮಸ್ತ್ ಜನ ಕಲ್ದೇರ್ಗೆ ಮಲ್ಲ ಮಲ್ಲ ಬೇಲೆಲ್ಲ ತೆಗೆದುಣಿಗೆ ಈ ಬೊಂಬಾಯಿಗೆ ಪೋಯಡ ನಿಕ್ಕಲ ಬೇಲೆದೊಟ್ಟಿಗೆ ಶಾಲೆಲ ಕಲ್ತದು ಮಲ್ಲ ಜನ ಆವೊಲಿ ಪಂದು ಎಲ್ಲೆ ಜೋಕುಲೆನೆ ಅಪ್ಪ ಅಮ್ಮೇರು ಬೊಂಬಾಯಿಗೆ ಕಡಪುಡಿಯರೆ ಸುರು ಮಲ್ತೇರು. ಬೊಂಬಾಯಿ ಪಂಪಿನವು ಬಾರಿ ಪೊರ್ಲುದ ಸುರಕ್ಷಿತ ಜಾಗೆ ಪಂದು ಅಪಗನೆ ಹಳ್ಳಿದ ಮಾತೆರೆಗೆ ಗೊತ್ತಾದಿಪ್ಪೋಡು. ಇಜಿಡ ಇತ್ತೆ ನಮ್ಮ ಜೋಕುಲೇನು ತೀರ್ತು ಅಂಗಡಿಗೆ ಕಡಪುಡುಜ ಐಕುಲು ಒಲ್ಲ ಸಾದಿ ತತ್ತು ಪೋಪನ ಪನ್ಪಿನ ಪೋಡಿಗೆ ಆತ ಮಾತ್ರ ಅತ್ತು ಇತ್ತದ ಜೋಕ್ಲಿಗು ಬೇತೆಕ್ ಮಾತ್ರ ಎಡ್ಡೆ ಮಂಡೆ ಬಲಿಪುಂಡು ಅವೇ ಅಂಗಡಿಗೆ ಪೋದು 4 ಸಾಮಾನ್ ಕಂಡ್ರೆ ಪಲ್ಲೆಗೆ 3 ಸಲ ಪಿರ ಬರ್ಪ ದಾದ ಪಲ್ಲೆ ಅಮ್ಮ ಕುಡರ ಪಲ್ಲೆ ಎಂಕ್ ಮದತ್ತುಂಡು ಪಂಡು ಒಂದು ಮಾತ ರಗಲೆ ಬೊಡ್ಚಿಂದು ಅಪ್ಪ ಅಮ್ಮನೆ ಮಲ್ಪುವೇರು ಇಜಿಡ ಆನ್ಲೈನ್ ಹಿಡ್ದು ಪೂರ ಕನಪವೇರು. ಅವೇ ದುಂಬುದಕುಲು ಜೋಕುಲು ಜೋಡು ಪಾಡರೆ ಕಲ್ಪೊಡ್ಡ ದುಂಬು ಹಳ್ಳಿ ಹಿಡ್ದು 1,000 ಮೈಲು ದೂರದ ಬೊಂಬೈಗೆ ಕಡಪುಡ್ದೇರು. ಅವಳು ಅಪಗ ಸರಿಕಟ್ಟು ಬಸ್ಸುಲ ಇತ್ತುಜಿ ಅಂಚಿನ ಸಮಯಡು ಜೋಕ್ಲೇನು ಕಡಪುಡೋಡಾಂಡ ಆ ಬೊಂಬಾಯಿದ ಮಿತ್ತು ಏತು ನಮ್ಮೊಲ್ಗೆ ಇಪ್ಪೋಡು. ಬೊಂಬಾಯಿ ನಮ್ಮ ಇಲ್ಲದ ಲೆಕ್ಕನೆ ಪೋಲೆ ಮಗ ಶಾಲೆ ಕಲ್ಪುಲೆಂದು ಧೈರ್ಯಡು ಕಡಪುಡಿನ ನಮ್ಮ ತುಳುನಾಡುದ ಜನಕ್ಲೆನ ಒಂದು ಸಾಹಸ ಪಂದೆ ಪನುಲಿ. 17ನೇ ಶತಮಾನೋಡ್ದಿಂಚಿ ಬೊಂಬೈಗೆ ಬೈದಿನ ತುಳುವೇರ್ನ ಬಗ್ಗೆ ಪನರೆ ಪೋಂಡ ಮಲ್ಲ ಇತಿಹಾಸನೆ ಉಂಡು. ಆನಿ ಬೊಂಬೈಡ್ ಅಭಿವೃದ್ಧಿ ಆನಗ ಕೆಲಸಗು ಬೋಡಾಯಿನ ಜನಕ್ಲೇನು ಪಾರ್ಸಿಲು ನಮ್ಮ ಕರಾವಳಿಗು ಬೋಟುಡು ಬತ್ತದಲೆ ತೊಂದು ಪೋಂದಿತ್ತೇರಿಗೆ ಅಪಗ ಸುರೂಕು ಬೊಂಬೈಗೆ ಪೋತಿನಕಲು ಮೊಗವೀರೇರು. ಆ ಕಾಲೊಡು ಮೊಗವೀರೇರನ್ನ ಪ್ರತಿ ಒಂಜಿ ಕುಟುಂಬಡು ಒರಿಯಾಂಡಲ ಪರ ಊರುಗು ಪೋಡಿಂಪಿನ ಕಡ್ಡಾಯ ಇತ್ತುಂಡಿಗೆ ಅವೇಡ್ದು ಬೊಕ್ಕ ಮಾತ ವರ್ಗದ ಕುಲ್ಲ ಬೊಂಬೈಗೆ ಪೋರೆ ಸುರು ಮಲ್ತೇರು. ಏರ್ಲ ಎನ್ನರೆ ಸಾಧ್ಯ ಆವಂದಿನ ರಾತ್ರಿ ಶಾಲೆದ ಪೊರ್ಲುದ ಕಲ್ಪನೆನು ಉಂಡು ಮಲ್ತಿನಕುಲು ಬೊಂಬೈದ ತುಳುವೇರು. ಅಂಚಾದೆ ಜಾಸ್ತಿ ಜನಕುಲು ಊರುಡ್ದು ಬೊಂಬೈಗೆ ಬತ್ತೇರು. ಊರುದಕ್ಲೆನ ಕ್ಯಾಂಟೀನು ಹೋಟೆಲಿಡು ಬೇಲೆ ಮಲ್ಪುನ ಜೋಕ್ಲೇನು ಬೆನ್ಪಾವನನೆ ಉದ್ದೇಶ ಹೋಟೆಲ್ದ ಸೇಟುನಕಲ್ಡ ಇತಿಜಿ. ಶಾಲೆಗೆ ಪೋವರೆ ಮನಸ್ಸಿತ್ತಿನ ಜೋಕುಲು ಕಾಂಡೆ ಬೇಗ ಲಕ್ಕದು ಬೇಲೆ ಸುರು ಮಲ್ತುಂಡ ಬಯ್ಯ 6 ಗಂಟೆಗೆ ಮುಗಿತದು ಅವೇಡ್ದು ಬೊಕ್ಕ ರಾತ್ರಿ ಶಾಲೆಗೆ ಪೋವರೆಲ್ಲ ಬುಡೊಂದಿತ್ತೇರು. ಒಂಜಿ ವೇಳೆ ಪರ ಊರುಗು ಬೈದಿನ ಜೋಕ್ಲೆಗೆ ಈ ಅವಕಾಶ ತಿಕ್ಕದು ಜಿಡ ಪಾಪದಕುಲು ಬರೋ ಕಲ್ಪರೆ ಮನಸ್ಸು ಮಲ್ಪರೆ ಸಾಧ್ಯನೇ ಇತ್ತುಜಿ. ಮಲ್ಪುನ ಬೇಲೆದೊಟ್ಟಿಗೆ ಕಲ್ಪರೆ ಅವಕಾಶ ತಿಕ್ಕುಂಡು ಪನ್ಪಿನವು ಊರುದಕ್ಲೇನ ಮನಸ್ಸಿಡು ಬೊಂಬೈದ ಬಗ್ಗೆ ವಿಶೇಷವಾಯಿನ ಗೌರವ ಮೂಡುಂಡು. ಅಲ್ಪ ನಮ್ಮ ಮಕ್ಳೆನ ಸಹಕಾರ ಎಂಚೆ ಇತ್ತುಂಡು ಪಂಡ ಶಾಲೆಗೆ ಫೀಸ್ ಕಟ್ಟರೆ ಇತ್ತುಜಿ. ಕನ್ನಡ ಶಾಲೆಡು ಕಲ್ದಿನ ನಮ್ಮ ತುಳುವೇರು ಮುಂಬೈಗೆ ಬತ್ತದು ರಾತ್ರಿ ಶಾಲೆಡು ಮಾಸ್ಟರ್ ಆದ್ ಮುಂಬೈಡು ಕನ್ನಡ ಭಾಷೆನು ಒರಿಪಾದು ಬುಲೆಪಾವನ ಕೆಲಸ ಮಲ್ತೇರು. ಮಸ್ತ್ ಟೀಚರ್ ನಕುಲು ಜೋಕ್ಲೆಗೆ ಕಲ್ಪಾಯನಿಕ ಕಾಸುಲ ದೆತನೊಂದಿತ್ತುಜೇರು. ನಮ್ಮ ಜೋಕುಲು 4 ಅಕ್ಷರ ಕಲ್ಪೋಡು ಈ ಸಮಾಜಡು ಎಡ್ಡ ಜನಕುಲ ಆದು ಬುಲೆವುಡು ಪನ್ಪಿನ ಆಶಯ ಮಾತ್ರ ಮಾತಿರ್ನ ಮನಸ್ಸಿಡು ಇತ್ತುಂಡು.
ಒವ್ವೆ ಒಂಜಿ ತುಳುವೆ ಬೊಂಬೈಗ್ ಬತ್ತಿ ಕೂಡ್ಲೆ ನಾಲ್ ಸುತ್ತಲ ಆಯಗ್ ಕಡಲೆ ತೋಜುನು. ಅಲ್ಪ ತನ್ನ ಪನ್ಪಿನ ಏರ್ನಲ ಆಸರೆ ಇಜ್ಜಿ ಬೆರಿ ಬಗ್ಗಾದ್ ಬೆನಂದೆ ಬಂಜಿದು ನುಪ್ಪು ಇತ್ತುಜಿ ಜಪ್ಪರೆ ಸರಿಕಟ್ಟು ಜಾಗ ಇತ್ತುಜಿ ಗೋನಿ ಪೇಪರುಲೆ ಅಪಗ ಎತೋ ಜೋಕ್ಲೆನ ಮೆದು ಮೇಕ್ ಬೆಕ್ಕು ಕೊರ್ತೀನಿ. ಸುರು ಮುಲ್ತ ಜೀವನಗು ಹೊಂದೊಂದು ಪೋಡಾಂಡ ಮಾತಾ ಕಷ್ಟನು ತಾನೇ ಅನುಭವಿಸೊಂದು ಪ್ರತಿದಿನ ಬುಲ್ತು ಬುಲ್ತೆ ಗಟ್ಟಿಯ ಒಂದಿತ್ತೆರು. ಅಂಡ ಅಕುಲು ಊರುಗು ಬರೆಪುನ ಕಾಕಜಿಡು ಖುಷಿತ್ತ ವಿಷಯಲೆ ಅಕ್ಷರದ ರೂಪೋಡು ಮೂಡೊಂದಿತ್ತುಂಡು. ಬೇನೆಲು ಮನಸ್ಸುದ ಉಲಯೇ ಬೆಂಗೊಂದಿ ಇತ್ತುಂಡು. ಅಂಚಿನಾಯನೆ 4 ಜನತ್ತ ಗುರ್ತ ಆಯಿ ಬೊಕ್ಕ ರಾತ್ರಿ ಶಾಲೆಗೆ ಪೋದು ಘನವಂತೆ ಆಪೆ ಏತು ಧೈರ್ಯವಂತೆ ಆಪೆ ಅವೇಡ್ದಾವರನೆ ಮಲ್ಲ ಸಂಬಳದ ಕೆಲಸೋಗುಲ ಸೇರುವೆ ಏರೇನಲ್ಲ ಆಸರದಂತೆ ಒರಿಯೇ ಆಯನ ಸ್ವತಃ ಶ್ರಮೊಟ್ಟು ಕಲ್ತದ ಮಿತ್ತು ಬತ್ತೆಡ ಆಯನೆ ಮಲ್ಲ ಯೂನಿವರ್ಸಿಟಿ ಪನ್ಪಿನ ಬೊಂಬೈದ ಎತೋ ತುಳುವೆರು ತೊಜಪಾದು ಕೊರ್ತೇರು. ಇತ್ತೆ ನಮ್ಮ ಜೋಕ್ಲೆಗ್ ಪೆನ್ನು ಬೂಗು ಕಂತು ಕೊರ್ಪುನು ಪೆನ್ಸಿಲ್ದ ಮುನೆಲ ಮಲ್ತು ಕೊರ್ಪುನು ನಮನೆ ಆಂಡ ಆ ಕಾಲೊಡು ಬೊಂಬೈಡ್ ಬೈದಿನ ಜೋಕುಲು ಅಕುಲೆ ಬೂಕು ನಾಡೋಡು ಅಟೀಲ್ ಮಲ್ಪೋಡು ಹೋಟೆಲ್ಡ್ ಬೇಲೆ ಮಲ್ಪೋಡು ಕುಂಟಾರ್ದೋಡು ಓದೋಡು ಸ್ವತಃ ಪರಿಶ್ರಮೋಡೆ ಬುಲೆದು ನಿತ್ತು ಬರೋಡಿತ್ತಂಡು. ಒರಿಯಗ್ ಪ್ರೀತಿದ ಆಸರೆ ಕಾಳಜಿ ತಿಕ್ಕಂಡ ಶಾಲೆಡು ಫಸ್ಟ್ ರ್ಯಾಂಕ್ ದೆಪ್ಪರೆ ಸಾಧ್ಯ ಅಂಡ ಯೋಗ್ಯ ನಾಗರಿಕೆ ಆಪುಜೇರು 4 ಜನಟ ಬೆರೆ ಉಜೇರು ಇತ್ತದ ಜೋಕುಲು ಅಂಡ ಕಷ್ಟೊಡು ಮಿತ್ತು ಬೈದಿನ ಆನಿದ ತುಳುವೇರು ಸಮಾಜೋಡು ಯೋಗ್ಯ ನಾಗರಿಕೆ ಆದ ಬುಲೆಯೇರು ಬಾಕಿ ದಕ್ಲೆಲ್ಲ ಬುಲೆಪಾಯರು. ಪೋರ್ಟುಡು ಕನ್ನಡ ಭವನ ಶಾಲೆ ಕಟ್ಟಾವರೆ ಸಹಾಯ ಮಲ್ದಿನ ಇವರಿ ಪಾರ್ಸಿಗೆ ಮರಾಠಿ ಮಣ್ಣೆಡು ನಮ್ಮ ಕನ್ನಡ ಶಾಲೆ ಎಂಚಾಂಡಲ ಕಟ್ಟಾವಡು ಪನ್ಪಿನ ತುಳುವೆರನ ಹಟಕ್ಕು ಬೆರಿಸಾಯ ಆದ ಉಂತಿನಕಲು ಅವೇ ತೋಜನ. ಒಂಜಿ ವೇಳೆ ಈ ಅವಕಾಶ ತಿಕ್ಕದ ಜಿಡ ಮಾತೆರ್ಲ ವಿದ್ಯಾವಂತೆರ ಅವರ ಸಾಧ್ಯನೇ ಇತ್ತು ಜಾಂಡ್. ಕಾಲಕ್ರಮೇಣ ಕಟ್ಟಾಯಿನ ಶಾಲೆಗೆ ಬೋಡಾಪಿನ ಮಾನ್ಯತೆಲ ತಿಕ್ಕಿನೆಟ್ಟು ಬೇತೆ ಕಡೆಟ್ಟು ಕುಡಲಾತ್ ರಾತ್ರಿ ಶಾಲೆಲು ಶುರುವಾಂಡ್. ರಾತ್ರಿ ಶಾಲೆಡ್ ಕಲ್ದಿನಕಲು ರಿಸರ್ವ್ ಬ್ಯಾಂಕ್ ದ ಡೈರೆಕ್ಟರ್ ಆಯರು, ಸುಪ್ರೀಂ ಕೋರ್ಟ್ ದ ಜಡ್ಜಿಲ ಆಯರು, ಮಹಾರಾಷ್ಟ್ರ ಸರ್ಕಾರದ ಗೌರವದ ಬೇಲೆಲ್ನ ಪಡೆಯೊಂಡೆರು. ಒಂಜಿ ವಿಶೇಷ ಪಂಡ ಈ ರಾತ್ರಿ ಶಾಲೆನ ಕಟ್ಟವರೆ ಸಹಾಯ ಮಲ್ದಿನ ಹೆಚ್ಚಿನ ಜನ ಊರುಡು ಶಾಲೆಗ್ ಕಲ್ಪರೆ ಆವಂದೆ ಮುಂಬೈಗೆ ಸೇರ್ದಿನ ಹೋಟೆಲು ಉದ್ಯಮಿಲು. ತಂಕ್ ಕಲ್ಪನಾ ಭಾಗ್ಯ ಇಜ್ಜಿಡಲ ನಮ್ಮ ದುಂಬುದ ಪೀಳಿಗೆಗ್ ಅಂಚ ಆವರೆ ಬಲ್ಲಿ ಪನ್ಪಿನವು ಅಕ್ಲೆನ ಮನಸ್ಸುಡಿ ಇತ್ತುಂಡು. ಹೋಟೆಲ್ಡ್ 24 ಗಂಟೆ ಬೆನ್ಪಾದೆರಡ ಅಪಗದ ಜೋಕುಲು ಶಾಲೆ ಕಲ್ಪರೆ ಇತ್ತುಂಡೆ. ಒವ್ವೆ ಸರಕಾರಲ ಎನ್ನಂದಿನಾತ್ ಮಲ್ಲ ಸಾಧನೆನು ಬೊಂಬೈದ ತುಳುವೆರು ಪರ ಊರ್ದ ಮಣ್ಣಡು ಮಲ್ದೇರು. ಆಂಡ ಎತೋ ಜನತ ಬಾಳನು ಬೆಳಗಾಯಿನ ರಾತ್ರಿ ಶಾಲೆ ಇತ್ತೆ ನಡತುಂದಿಜ್ಜಿ. ಅವಕ್ಕೆ ಮುಖ್ಯ ಕಾರಣ ಇತ್ತೆ ಮಾತ ರಾಜ್ಯೋಡ್ಲ ಜೋಕ್ಲೆ ಕಲ್ಪುನ ಅವಕಾಶ ಉಂಡು ಅಂಚ ಅದು ಊರುಡ್ದು ಬೊಂಬೈಗ್ ಬರ್ಪುನಲ ಕಡಿಮೆ ಆತುಂಡು. ಇತ್ತೆ ಮಾತೆರೆಗ್ ಬೋಡೈನ ಸೌಲಭ್ಯ ಎಲ್ಲ ತಿಗದುಂಡು ಪಗೆಲ್ಡ್ ಬೆಂದದ್ದು ರಾತ್ರಿ ಶಾಲೆ ಕಲ್ಪುನ ಕಷ್ಟಲ ಎರೆಗ್ಲ ಇಜ್ಜಿ ಅಂಚ ಅದು ಅವು ಸಂಪೂರ್ಣವಾದ ಇತಿಹಾಸ ಸೇರ್ದು ಪನೊಲಿ. ಇತ್ತೆ ಆ ರಾತ್ರಿ ಶಾಲೆಲು ನಡ್ತೊಂದಿತ್ತಿನ ವಿದ್ಯಾದಾಯಿನಿ, ಕನ್ನಡ ಭವನ, ಕರ್ನಾಟಕ ಪ್ರೀ ನೈಟ್ ಹೈಸ್ಕೂಲು, ಮೊಗವೀರ, ಶಾರದಾ, ನಿತ್ಯಾನಂದ್, ಪೋರ್ಟ್ ನೈಟ್ ಸ್ಕೂಲ್ ದಲ್ ಇತ್ತಿನಲ್ಪ ಆ ಬಿಲ್ಡಿಂಗ್ ದಲ್ಪ ಪೋನಾಗ ಒಂಜಿ ರೀತಿ ಬಿಕೋ ಪನ್ಪುಂಡು. ಕೆಲವು ದಶಕದ ಪಿರಾವಡು ಮುಲ್ಪ ರಾತ್ರಿ ಶಾಲೆಡ್ ಕಲ್ಪುನ ಜೋಕುಲು ಬತ್ತು ಪೋವೊಂದು ಉಪ್ಪುನಾಗ ಎಂಚ ಉಪ್ಪು ಪನ್ಪಿನ ಚಿತ್ರಣಲು ಕಣ್ಣೆದುರು ಬರ್ಪುಂಡು. ಆ ಬಿಲ್ಡಿಂಗ್ ತೂನಾಗ ಮುಲ್ಪ ಎತೋ ಜನಕ್ ಸರಸ್ವತಿ ಒಲಿದಿನ ಜಾಗ, ಆಸೆದ ಪೊದಿಕುಲು ಕೂಡುದಿ ಬೈದಿನ ಜಾಗ, ತುಳು ತಳಮಟ್ಟದ ಜೀವನೊಡ್ದು ದೆರ್ತ್ ಲಕ್ಕಾದು ಉಂತಾದಿನ ಜಾಗೆ ಪಂದು ಪೆರ್ಮೆಲ ಹಾಪುಂಡು. ಬಯ್ಯದ ಪೊರ್ತುಡು ಹೋಟೆಲ್ಡ್ ಬೆಂದ್ ಬರ್ಪಿನ ಜೋಕ್ಲೆನ ಬಚ್ಚೆಲಿನ ಮಾಜಾದು ಕಲ್ಪುನ ಉಮೇದಿನ ಕೊರ್ನ್ಯ ಆ ರಾತ್ರಿ ಶಾಲೆಲು ದೇವರೇ ಮಂದಿರದ ಲೆಕ್ಕ ತೋಜಿದು ಬರ್ಪುಂಡು. ಬರವು ಕಲ್ಪುನ ಆಸೆನು ಅರ್ಧೊಡೆ ಉಂತಾದು ಬೊಂಬೈಗ್ ಸೇರೊಂದಿನ ಅವೇತೋ ಜೋಕ್ಲೆನ ಆಸೆಲೆನು ರಾತ್ರಿ ಶಾಲೆ ಕಟ್ಟವನ ಮೂಲಕ ಅಕ್ಲೆನ ಜೀವನನು ಹೊಸ ರೂಪವನ್ನು ತೂವರೆ ಅನುವು ಮಲ್ತು ಕೊರಿನಕಲು ಬೊಂಬೈದ ತುಳುವೆರು. ಇನಿಕ್ ರಾತ್ರಿ ಶಾಲೆ ಕಲ್ತದೆ ಮಲ್ಲ ಮಲ್ಲ ಬೇಳೆ ಪಡೆಯೊಂದಿನ ಅವೇತೋ ಜನಕುಲು ನಂಕು ತೂವರ ತಿಕ್ಕುವೆರು. ನಮ್ಮ ಊರ್ದಕುಲು ಕಟ್ಟಾದಿನ ಕೆಲವು ಕನ್ನಡ ಶಾಲೆ, ಇಂಗ್ಲಿಷ್ ಮಾಧ್ಯಮ ಶಾಲೆ, ಕಾಲೇಜ್ ಇತ್ತೆಲ್ಲ ಮುಂಬೈಡ್ ನಡ್ತೊಂದುಂಡು ಮಸ್ತ್ ಜೋಕುಲು ಕನ್ನಡ ಶಾಲೆ ಕಲ್ತೊಂದುಲ್ಲೆರು. ರಾತ್ರಿ ಶಾಲೆಗೆ ಪೋಯಿನ ಜೋಕ್ಲೆಗ್ ಸಾಹಿತ್ಯೋಡ್ಲ ಉಮೇದು ಬತ್ತುಂಡು.
ಟೀಚರ್ ನಕುಲು ಕತೆ ಕಾವ್ಯ ಕಾದಂಬರಿದ ಉಲೈದ ತಿರ್ಲೆನು ಬುಡುಪಾದ ಪನ್ನಗ ಜೋಕುಲು ಆ ಬೂಕುಲೇನು ಓದರೆ ಸುರು ಮಲ್ತೆರು. ಎರಡಲ ಪನರೆ ಆವಂದಿನ ಬೇನೆ ಬೆಸರು ಖುಷಿ ಇಂಚ ನಾನಾ ರೀತಿದ ಮನಸ್ಸದ ಭಾವನೆಲು ಅನುಭವಲು ಬರವಣಿಗೆದ ರೂಪನು ಪಡೆಯ ಪತ್ರಿಕೆಲು ಅವನು ಪ್ರಕಟ ಮಲ್ಪರೆ ಸುರು ಮಲ್ತ ಬೊಂಬಾಯಿಡು ಒಂಜಿ ಪೊರ್ಲುದ ಸಾಹಿತ್ಯ ವಲಯನ ಸೃಷ್ಟಿಯಾಂಡ್ ಬೇತೆ ಬೇತೆ ಅವಕಾಶಲು ಒದಗದು ಬತ್ತುಂಡು. ಮುಂಬೈ ವಿಶ್ವವಿದ್ಯಾಲಯಡು MA MPhil PhD ಮಲ್ಪರೆ ಸುರು ಮಲ್ತೇರು. ತಾಯೋ ಕರೀನ ಎನ್ನದು ನನ್ನ ಇಂಕು ಒಂದು ದಾದ ಒಂದು ಮಾತ ದಾಯ ಪನ್ಪಿನ ಜಿಗುಪ್ಸೆ ಬೊಂಬೈ ದಕ್ಲೆಡ ಇಜ್ಜಿಂದೆ ಪನೊಲಿ ಅಂಜೋ ಮಾತ್ರ ಅತ್ತು ಪೊಂಜವುಲ ಸಂಸಾರದ ನಿಭಾವಣೆದೊಟ್ಟಿಗೆ ಓ ವಾಂಡಲ ಒಂಜಿ ಕ್ಷೇತ್ರಡು ತನನ ತೊಡಗೈಸಾವೋಡು ಪನ್ಪಿನ ಉಮೇದಿನ ಯಾನು ಬೊಂಬೈದ ತುಳುವೆರಡ ತೂತೆ. ಮುಂಬೈದ ವಿಶೇಷತೆ ಪಂಡ ಅವಳು ಒವ್ವೇ ಮತಭೇದ ಇಜ್ಜಿ ಓಡೆಗೆ ಪೋಲೆ ಅಕುಲು ಈ ಜಾತಿ ಮೊಕುಲು ಆ ಜಾತಿ ಪನ್ಪಿನ ಭಾವನೆ ಮನಸ್ಸುಗಳ ಬರ್ಪುಜಿ. ಅಕ್ಷಯ ಮೊಗವೀರ ಬಂಟರವಾಣಿ ಪುದರಗ ಮಾತ್ರ ಜಾತಿದ ಮುಖವಾಣಿಲು ಅಂಡ ಅವೆಟ್ಟು ಬರೆಪುನ ಲೇಖಕರಿಗೂ ಮತಭೇದ ಇಜ್ಜಿ ಮಾತಿರ್ಲ ಮಾತ ಜಾತಿದ ಮುಖವಾಣಿ ಇಡ್ಲ ಬರೆಪೇರು ಪುದರಗ ಮಾತ್ರ ಜಾತಿದ ಪುದರಡು ಬೂಕು ಬರೊಂದಿಪ್ಪುನು. ತುಳುವೆರ ಆಂಡಲ ಅಕುಲು ಮಲ್ತಿನಿ ಕನ್ನಡ ಪತ್ರಿಕೆಲೇನು ಬರೆಯಿನಿಲ್ಲ ತುಳುರ್ದು ಜಾಸ್ತಿ ಕನ್ನಡ ಕತೆ ಕವನ ಲೇಖನಲೇನು. ಬೊಂಬಾಯಿದ ತುಳುವೆರು ಸಾರ್ವತ್ರಿಕವಾದ ಬೇಲೆ ಮಲ್ತೊಂದುಲ್ಲೆರು ಪನ್ಪುನ ಮೆಚ್ಚೊಡಾಯ್ನವೆ. ಬೊಂಬಾಯಿಡು ಉಪ್ಪುನು ನಮ್ಮ ತುಳು ಕನ್ನಡಿಗರು ಮಾತ ಒಂಜೇ ಪನ್ಪಿನ ಆ ಭಾಷದ ಬಂಧುತ್ವ ಪ್ರತಿಭೆಲೆಗೆ ಮುಲ್ಪ ಕೊರ್ಪಿನ ಪ್ರೋತ್ಸಾಹ ಭಾರಿ ಮಲ್ಲ ಮಟ್ಟದ. ಒಲ್ಪಾಂಡಲ ಒಂಚೂರು ಸೀಪೆ ತೋಜಿಂಡಯ್ಯಾವು ಇಡೀ ಕರ್ಮುದ ತೋಟುಗೆ ಮುತ್ತಿಗೆ ಪಾಡ್ದು ಆ ಸೀಪೆನು ಪಟ್ಟು ಲೆಕ್ಕ ಓಲಾಂಡಲ ಒಂಜಿ ಪ್ರತಿಭೆ ತೋಜಿಂಡ ಆಂಡ್ ಅಕಲೆಗ್ ಕಜ್ಜೊಡು ಕಂತು ಉಂತಾಯ್ನೆಟ್ಟ ಬುಡೈರು. ಮುಂಬೈ ವಿಶ್ವವಿದ್ಯಾಲಯದ ಕನ್ನಡ ವಿಭಾಗಡು ಡಾಕ್ಟರ್ GN ಉಪಾಧ್ಯಾಯರ್ನ ಮಾರ್ಗದರ್ಶನಡು ನಮ್ಮ ತುಳುನಾಡದ ಅವೇತು ಪ್ರತಿಭೆಲು ಅರಳಂದುಲ್ಲ. ಮುಲ್ಪ ಸಾಹಿತ್ಯಡು ಮಸ್ತ್ ಪುದರ್ ಮಲ್ದಿನ ನಮ್ಮ ಊರ್ದಕುಲು ಅವೇತು ಜನ ಉಲ್ಲೇರು. BS ಅನದಿ, ಕುರ್ಕಾಲ್, ಬಲ್ಲಾಳ್, ನಿಂಜೂರು, ಸೀಮಂತೂರು, ಡಾಕ್ಟರ್ ಸುಂದರ್ ಶೆಟ್ಟಿ, ವಿಶ್ವನಾಥ್ ಕಾರ್ನಾಡ್, ಬಾಬುಶಿವ ಪೂಜಾರಿ ಇಂಚ ಮಸ್ತ್ ಉದ್ದದ ಪಟ್ಟಿಯೇ ಉಂಡು. ಅಕುಲು ಸಾಹಿತ್ಯ ಕ್ಷೇತ್ರಗೂ ಕೊರ್ತಿನ ಕೊಡುಗೆಲ ಅಮೂಲ್ಯವಾಯ್ನವೆ. ಅಂಚನೆ ಹೋಟೆಲ್ ಉದ್ಯಮಡ ನಮ್ಮ ಊರ್ದಕ್ಲೆನೇ ಮಸ್ತ್ ಪುದರ್ ರಾತ್ರಿ ಪಗೆಲಿಂದ ತೂವಂದೆ ಬೆನೊಂದು ತನ್ನಕ್ಲೆನ ಎಡ್ಡೆ ಪುಗೆಲು ಕೊರೊಂದು ಬದುಕರೆಗೊಂಜಿ ಸಾದಿನಾಡೊಂದು ಪೋಯಿನ ನಮ್ಮ ತುಳುವೆರು ಮುಟ್ಟಿನ ಮಾತ ಪೂವಾವೊಡಂದ ದಾದ ಮಲ್ಪೊಡೊಂದು ಪನ್ಪಿನ ಬಿಸ್ಸಾದಿಗೇನು ಅರೆತ್ತು ಪರಿನಕುಲು. ಅಂಚಾದೆ ಹೋಟೆಲಿಡು ಬಾಜನ ದೆಕ್ಕೊಂದು ಮೇಜಿ ಒಚ್ಚೊಂದು ಇತ್ತಿನಕುಲು ಹೋಟೆಲ್ದ ದನಿ ಆಪುನಾಡೆ ಮುಟ್ಟ ಬುಲೆದು ತೋಜಾಯೇರು ಲಕ್ಷಾಂತರ ಬೆನ್ಪುನ ಬೇತೆ ಬೇತೆ ರಾಜ್ಯದ ಜನಕುಲೆಗ್ ಕೆಲಸಲ ಒದಗಾದೇರು. ಬೊಂಬೈದ ಜನಕ್ಲೆಗ್ ಇಡ್ಲಿ ದೋಸೆದ ರುಚಿನ್ ತೋಜಪಾದಿನಿ ನಮ್ಮ ತುಳುವೆರು. ಸಾರಥವರ್ಮನುತ್ತ 38 ರಾಮನಾಯಕರು ಅರೆನ ಮಾಟುಂಗದ ಹೋಟೆಲ್ ಇಡ್ಲಿ ದೋಸೆ ಮಲ್ಪರೆ ಸುರು ಮಲ್ತಿನಿಗೆ ಇತ್ತ ಏತು ಮುಂದುವರಿದಂಡು ಪಂಡ ಮಲ್ಲ ಮಲ್ಲ ಹೋಟೆಲ್ ದುಂಬೆ ಬುಕ್ಕಿಂಗ್ ಮಲ್ತುಂಡ ಪರ್ಬದ ಒನಸು ಪುದ್ದರ್ದ ಒನಸುಲ ತಿಕ್ಕೊಂಡು ಕೆಲವಂಜಿ ಕೋಡಿಡು ಮೂಡೆ ಗುಂಡ ಸೇಮೆದಡ್ಡೆ ಕೋರಿ ಸುಕ್ಕ ಮೀಂದ ಗಸಿ ಮಾತಲ್ಲ ತಿಕ್ಕೊಂಡು. ಬೊಂಬೈಡು ಮಾತ್ರ ಅತ್ತು ಪಿದೈರುಗ್ಲ ನಮ್ಮ ಊರ್ದ ತಿನಸುದ ಕಮ್ಮೆನ ಬೊಕ್ಕ ರುಚಿನ ಪಸರಿನಕುಲು ನಮ್ಮ ತುಳುವೇರು ಪನ್ಪಿನ ಮಸ್ತ್ ಕೆರ್ಮೆದ ವಿಷಯ. ಮುಂಬೈದ ಊರುಡು ಒಂಜಿ ಸೌಂದರ್ಯ ಪ್ರಜ್ಞೆಯನ್ನು ಮೇರೆ ಇಲ್ಲ ನಮ್ಮ ಊರ್ದ ಹೋಟೆಲ್ ಉದ್ಯಮಿಲು ದುಂಬು ಬೊಂಬೈಡಿಪ್ಪೆ ದಿನ ಹೋಟೆಲ್ಗ್ ಪೊಗ್ಗರ ಸಾಧ್ಯ ಇತ್ತಿಜಿಗೆ ಅವೇ ತುಳುವೇರು ಬತ್ತಿ ಬೊಕ್ಕ ಆಯ್ನ ಹೋಟೆಲ್ ತುಂಡ ಒಂಜೆರ್ದು ಒಂಜಿ ಪೊರ್ಲು. ನಮ್ಮ ತುಳುವೇರು ಓಲು ಮಾತ ಹೋಟೆಲ್ ಸುರು ಮಲ್ಪರೆ ಸುರು ಮಲ್ದೇರ ಆ ಹೋಟೆಲ್ ಇತ್ತಿನ ಇಡೀ ಬಿಲ್ಡಿಂಗ್ ನೆ ಪೈಂಟ್ ಕೊರ್ದು ಟೈಲ್ಸ್ ಪಾಡ್ದು ಲಾಯ್ಕ್ ಮಲ್ಪೆದೇರು. ನೆಡ್ದಾವರ ಇಡೀ ಮುಂಬೈಯೇ ಹೊಸತೊಂಜಿ ರೀತಿಡು ರೋಮ್ ನಗರದ ಲೆಕ್ಕ ಮೆಲ್ಕರೆ ಸುರುವಾಂಡ್. ಕಾಲಕ್ರಮೇಣ ಆ ಸಾದಿದ ಬರಿಟ್ಟು ಕಿನಕಿನ್ಯ ಒನಸುದ ಕ್ಯಾಂಟೀನ್ ಬರ್ರೆಪೋದು ಹೋಟೆಲ್ದ ಸಂಖ್ಯೆಲು ಅಂತೆ ಕಡಿಮೆ ಆಂಡ್. ಬೊಂಬೈದ ಮಾತ ಕಡೆಲ ನಮ್ಮ ಊರ್ದಕ್ಲೆನ ಮಂಗಳೂರು ಸ್ಟೋರ್ ಉಂಡು. ಇತ್ತೆ ಊರುದ ತರಕಾರಿಲ ತಿಕ್ಕೊಂಡು ₹1,000 ಜಾಸ್ತಿದ ವಸ್ತುಲೇನ ದೆತೊಂಡ ಫ್ರೀ ಹೋಮ್ ಡೆಲಿವರಿ. ದಾದ ಮಾತ ತರಕಾರಿ ಊರ್ದ ವಸ್ತುಲು ಬತ್ತುಂಡು ಪಂದು ಅಪಗಪಗ ವಾಟ್ಸಪ್ ಎಂಕ್ಲೆಗ್ ಲೀಸ್ಟ್ ಬರೊಂದೇ ಇಪ್ಪುಂಡು. ಈ ಸರ್ತಿ ಮಂಗಳೂರು ಸ್ಟೋರ್ಡು ದೀಪಾವಳಿದ ಆಫರ್ಲ ಉಂಡುಗೆ ಅಂಚ ಕೋಡೆ ವಾಟ್ಸಪ್ ಸ್ಟೇಟಸ್ ಪಾಡ್ದಿತ್ತೇರು. ತಾನು ಬೆಂದದು ಮಲ್ಲ ಸೇಟ ಆದ್
ತನ್ನಕ್ಲೆಗ್ ಬರವು ಕಲ್ಪಾದು ಉದ್ದಾರ ಮಲ್ಪು ನಡೆಗ್ ಪರವುರುಡಿತ್ತಿನ ತುಳುವೆರ್ನ ಬೇಲೆ ಉಂತಿಜಿ ಇಡೆ ಬತದು ದಾದ ಕಳೆ ಒಂದೇರ ಅವೇನು ಪಡೆಯುನ ಸಾದಿನ ನಾಡರೆ ಸುರು ಮಲ್ತೇರು ಅಕ್ಲೆಗ್ ಊರುದ ಮಣ್ಣದ ಆಕರ್ಷಣೆ ಒಯ್ತೊಂದಿತ್ತುಂಡು ತನ್ನಕ್ಲು ಮುಲ್ಪ ಏರ್ಲ ಇಜ್ಜೇರು ಪನ್ಪಿನ ಏಕಾಂತ ಭಾವ ಕಾಡೊಂದಿತ್ತುಂಡು ಅವೆ ಕಾದು ಗುಂಪುಡು ಬದುಕರೆ ಬಯಕಿಯೇರು ಅವೆಡ್ದು ಬೊಕ್ಕ ಸಂಘ ಸಂಸ್ಥೆಲು ಶುರುವಾಂಡು ಕರ್ನಾಟಕ ಸಂಘ ಮೊಗವೀರ ಬಂಟ ಬಿಲ್ಲವ ದೇವಾಡಿಗ ಸಂಘ ಇಂಚ ಬೇತೆ ಬೇತೆ ಜಾತಿದ ಸಂಘ ಸಂಸ್ಥೆದ ಮೂಲಕ ಮಾತ ತುಳುವೆರೆನು ಒಟ್ಟುಗು ಮಲ್ತೊಂಡೇರು ನಮ್ಮ ಊರ್ದಕಲು ಸಂಘ ಸಂಸ್ಥೆ ಕಟ್ಟುನ ಪಿರಾವುಡು ಅಕ್ಲಿಗೆ ಮುಖ್ಯವಾದ ಬೋಡಿತ್ತಿನಿ ಸಾಮೂಹಿಕ ಜನಜೀವನ ನಮ್ಮ ಊರುಡ್ಲ ಕೂಡು ಕುಟುಂಬ ಇತ್ತುಂಡು ಅವೇಡ್ದಾತ್ರ ಸಂಬಂಧುಲಿಗ್ ಬೆಲೆ ಇತ್ತುಂಡು ಅವೆತ್ತ ಪ್ರಭಾವಡು ಮೂಲು ಬತ್ತಿನ ತುಳುವೆರು ಸಾಮಾಜಿಕವಾದ ಅಂಚನೆ ಬದುಕರ ಪ್ರಯತ್ನ ಮಲ್ತೇರು ಬೊಂಬೈಡ್ ಪುದರಗ ಮಾತ್ರ ಆ ಸಂಘ ಈ ಸಂಘ ಅಂಡ ಮಾತ ಸಂಗುಡುಲ ಲೇಸಾನಗ ಮಾತಾ ಜಾತಿದ ಕುಲ್ಲ ಒಟ್ಟು ಸೇರುವ ಜಾತೀಯ ಸಂಸ್ಥೆ ಅಕಲ್ನ ಜಾತಿದ ಅಶಕ್ತರನ್ನು ಸಶಕ್ತರು ಆದ ಮಲ್ಪುನ ಕೆಲಸನು ಮಲ್ಪುವ ಒಂದು ಒಂಜಿ ಉದ್ದೇಶ ಬುಡುಂಡ ಬೇತೆ ಮಾತ ಕಾರ್ಯಲು ಸಾರ್ವತ್ರಿಕವಾದ ನಡಪುಂಡು ಒವ್ವೆ ಸಂಗಡ್ ಕಾರ್ಯಕ್ರಮ ಆಪುಂಡು ಪಂಡ ಒಂಜಿ ಪೇಪರ್ ವಾಟ್ಸಪ್ ನ್ಯೂಸ್ ಬತ್ತಿ ಕೂಡ್ಲೆ ಮಾತಿರ್ಲ ದಾದ ಕೆಲಸ ಇತ್ತುಂಡಲ್ಲ ಅವೇನು ಬರಿಕದೀದು ಆ ಒಂಜಿ ಲೇಸ್ಗ್ ಕೋಡೆ ಪಂದ ಪಿದಡುವೆರು ಆತ ಮಾತ್ರ ಅತ್ತು ಅಕ್ಲಿನ ಗುರ್ತದ ಅಕ್ಲೆಡ ಎಲ್ಲಂಜಿ ಆ ಸಂಘದ ಕಾರ್ಯಕ್ರಮಕ್ಕೆ ಬರ್ತಾರತ ತಿಕ್ಕಂದೆಲ್ಲ ಮಸ್ತ್ ಸಮಯ ಅಂಡ್ ಪಂದ್ ಪನ್ಪೇರು ಒವ್ವೆ ಲೇಸುಡು ಮಾತೇರು ಸೇರನ್ನನೇ ಮೂಲು ಮಲ್ಲ ಗಮ್ಮತ್ ಲೋಕಲ್ ಟ್ರೈನ್ ಲೇಸುಗ್ ಪೋರೆ 1 ಗಂಟೆನ 2 ಗಂಟೆನ ಅವು ಏರೆಗ್ಲ ಲೆಕ್ಕೋಗಿಜ್ಜಿ ನಮ್ಮ ಊರು ದಕ್ಲನೊಟ್ಟಿಗೆ ಬೆರೆವುಡು ಪನ್ಪಿನ ಆಸೆ ಮಾತ್ರ ಉಪ್ಪುನು ಅವು ಆ ಜಾತಿದ ಕಾರ್ಯಕ್ರಮ ನಮ್ಮ ಆ ದಾಯಿಪೋಡು ಪನ್ಪಿನ ಭಾವನೆ ಏರೆಗ್ಲ ಮನಸ್ಸಿಡು ಇಜ್ಜಿ ಸಾಹಿತ್ಯಿಕವಾದ ಸಾಂಸ್ಕೃತಿಕವಾದ ಪನ್ನಗ ಪೂರ ಒಟ್ಟುಗಾಪೇರು ಅವು ವಿಶೇಷವಾದ ತೂವರೆ ತಿಕ್ಕುನು ಬೊಂಬೈಡ್ ಮಾತ್ರ ನಮ್ಮ ತುಳುವೆರ್ನ ಗುರ್ಕಾರ್ ಮೆಡೆ ಯಥೋ ಸಂಘಟನೆಲು ಇನಿ ಬೊಂಬೈಡ್ ಓಲುಕೊಂಡಲ್ಲ ತೂವರೆ ತಿಕ್ಕೊಂಡು ಒಂಜಿ ಬೇಜಾರ್ದ ಸಂಗತಿ ಪಂಡ ಸಿಡಿತ ಲೈಫ್ ಹಿಡಿತೆ ಪ್ರೈವೇಸಿ ಪಂದು ಕೂಡು ಕುಟುಂಬದ ಪರಿಕಲ್ಪನೆ ಸಂಪೂರ್ಣವಾಗಿ ಅಳಿಯೊಂದು ಬೈದಂಡು ಇತ್ತೆ ಜೋಕ್ಲೇನು ಬುಲೆಪಾವನೆ ನಮ್ಮ ಒಂಜಿ ಸಿಂಗಲ್ ರೂಮುಡು ಮಲ್ಲಕುಲು ಎಲ್ಲಿಯಕುಲು ಮಾತೆರೆಗು ಬೇತೆ ಬೇತೆ ರೂಮು ದುಂಬು ನಮ್ಮ ಊರುಡು 6 ಬಾವೇರು 6 ಮಾಮ 6 ತಮ್ಮಲೆ ಮೆಗ್ಗೆ ಪಲಯೆ ಮೈತಿದಿ ಇಂಚ ಲೆಪ್ಪೆದ ಇತ್ತೆ ಮಾತ ಒಂಜೆ ಕಸಿನ್ ಬೊಕ್ಕ ಅಂಕಲ್ ಮುಂದಕ್ಕೆ ಮಾತ ಒಂಜಿ ರೀತಿಡು ನಮನೆ ಕಾರಣ ನಮ್ಮ ಜೋಕ್ಲೇನು ಬುಲೆಪವನ ರೀತಿಯೇ ಅಂಚ ಉಂಡು ಐಕುಲು ಕಿನ್ನೆ ಉಪ್ಪುನಾಗ ನಮ್ಮ ಆಕ್ಲೇನು ಓಡೆಗ್ಲಲ್ಲೇ ತೊಂದು ಪೋಪುಜ ಐಕುಲು ಮಲ್ಲಾಯಿ ಬೊಕ್ಕ ನಮ್ಮೊಟ್ಟುಗು ಬರಿಯರಕೇನುಜ ಅಂಚ ನಮ್ಮ ಒಟ್ಟುಗು ಸೇರ್ಸವಂದೆ ಬುಡ್ದು ಬುಡ್ಪ ಅಂಚಾದೆ ಅಕಲು ಬೇತೆನೆ ಬುಲೆ ಒಂದು ಉಲ್ಲೇರು ಅಂಚಾದು ದುಂಬುದ ಆ ಬಾಂಧವ್ಯಗು ನಮ್ಮ ತುಳಸಿ ನೀರು ಬುಡ್ದಾತನೊಂದು ಪನೊಲಿ ಇತ್ತೆ ಒರಿಯನು ತುಂಡ ಒರಿಯಗಾಪುಜಿ ಆ ಹೊಂದಾಣಿಕೆದ ಮನಸ್ಥಿತಿಲ ನಮಡ ಇಜ್ಜಿ ಆ ಆತ್ಮೀಯತೆ ಆ ಮೋನದ ತೆಲಿಕೆ ಐಸಿರಲ ಇಜ್ಜಿ ಅಂಡಲ ಬೊಂಬೈಡು ಮುಂದೇನು ಆಯ್ನಾತು ಸುಧಾರ್ಪರ ಪ್ರಯತ್ನ ಮಲ್ತೊಂದುಲ್ಲೇರು ನಮಡ್ದು ಬೊಕ್ಕ ನಮ್ಮ ಜೋಕುಲು ನಮ್ಮ ಸಂಸ್ಕಾರನು ಮದಪರೆ ಬಲ್ಲಿ ಪನ್ಪಿನ ಉದ್ದೇಶೋಡು ಹುಟ್ಟಿನ ಸಂಸ್ಥೆ ಚಿಣ್ಣರ ಬಿಂಬ ಈ ಕೂಟೋಡು ಮೂಲೆ ಪುಟ್ಟು ಬುಲೆಯಿನ ಮಸ್ತ್ ಜೋಕುಲು ಸೇರೊಂದೇರು ಪೊರ್ಲುದ ತುಳುಪಾತೆರುವೆರು ಕನ್ನಡುಡು ಭಾಷಣ ಮಲ್ಪುವೆರು ಜನಪದ ಗೀತೆ ದೇಶಭಕ್ತಿ ಗೀತೆ ಪದಕುಲೇನು ಪನ್ಪೇರು ನಾಟಕ ಆಟಲ ಮಲ್ಪುವೆರು ಭವಿಷ್ಯೋಡು ನಮ್ಮ ಸಂಸ್ಕೃತಿನ ಆಧರಿಸಿದ ಕೊನೊಪಿನ ಒಂಜಿ ಗಟ್ಟಿ ಪಂಚಾಂಗ ಈ ಚಿಣ್ಣರ ಬಿಂಬದ ಮೂಲಕ ಪಾಡ್ದೇರಿಂದ ಪನೋಲಿ ಮುಂದೆತ್ತ ಗುರ್ಕಾರ್ಮೆ ವಯಸ್ಸೊಂದಿನ ಕುಲ್ಲ ನಮ್ಮ ತುಳುವೇರು ನಾಟಕ ಕ್ಷೇತ್ರಡ್ ನಮ್ಮ ತುಳುವೇರ್ನ ಕೊಡುಗೆ ಮಸ್ತ್ ಉಂಡು ಸದಾನಂದ ಸುವರ್ಣರು HK ಕರ್ಕೇರರು ಮುಕುಲೆ ಸ್ವತಃ ನಾಟಕುಲೇನು ಬರೆದು ಅವೇನು ಬೇತೆ ಬೇತೆ ಕಡೆಟ್ಟು ಮಸ್ತ್ ಸಲ ಪ್ರದರ್ಶನ ಎಲ್ಲ ಕೊರ್ತೇರು ಸದಾನಂದ ಸುವರ್ಣರು ಕಲಾವಿದ ಬೊಕ್ಕ ನಿರ್ದೇಶಕ ಆದ ಮಸ್ತ್ ಪುದರ್ ಪಡೆಯಿನಾರು ದುಂಬು ಹೆಚ್ಚಾದ ಪರದದ ನಾಟಕಲೆ ನಡ್ತೊಂದಿತ್ತೀನಿ ಅಂಡ ಬೊಕ್ಕ ಮುಜಿ ಸೆಟ್ ಪಾಡ್ದ ನಾಟಕ ಮಲ್ಪರೆ ಆಪುಣ್ ಪನ್ಪಿನೆನ್ನು ತೋಜಾದ ಕೊರ್ನಿ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ಮರಾಠಿ ರಂಗಭೂಮಿದ ಪ್ರಭಾವಡ್ ನಾಟಕ ಕ್ಷೇತ್ರಡ್ ಒಂಜಿ ಕ್ರಾಂತಿನೇ ಮಲ್ದಿನಾರು ಮೇರು ತಿರುಗುನ ರಂಗಮಂಚದ ಪ್ರಯೋಗ ಮಲ್ತದ ರಂಗಭೂಮಿನ ಮಸ್ತ್ ಶ್ರೀಮಂತವಾದ ತೊಜಪಾದ ನಾಟಕ ಮಲ್ಪರೆ ಆಪುಣು ಪಂದು ತೊಜಪಾದ ಕೊರ್ತೇರು
ಕಲಾಭಾರತಿ ತಂಡಡ್ ಡಾಕ್ಟರ್ ಭರತ್ ಕುಮಾರ್ ಪೊಲಿಪುನ ನಿರ್ದೇಶನಡ್ ಕೆಲವು ನಾಟಕಲು ಊರ್ದ ಕೆಂತೂರು ನಾಟಕ ಸ್ಪರ್ಧೆಡ್ ಮಸ್ತ್ ಸಲ ಇನಾಮ್ ಪಡೆತಂಡು. ಭರತ್ ಸರ್ ನ ನಿರ್ದೇಶನಡ್ ಎಡ್ಡೆ ಎಡ್ಡೆ ನಾಟಕಲು ರಂಗೋನು ರೈಸ್ ಆದಂಡು. ಇಂಚ ಮಸ್ತ್ ನಾಟಕ ತಂಡಲು ಮುಂಬೈಡ್ ಕಲಾ ಸೇವೆ ಮಲ್ತೊಂದುಲ್ಲ. ಬೊಂಬೈದ ತುಳುವೇರು ಸಿನಿಮಾ ಕ್ಷೇತ್ರೊಡ್ಲ ಪುದರ್ ಮಲ್ದೇರು. ಫೈಟರ್ ಶೆಟ್ಟಿ, ವಾಮನ್ ರಾಜ್, ಸಾಯಿ ಬಳ್ಳಾಲ್ ಇಂಚ ಸುಮಾರು ಜನ ಉಲ್ಲೇರು. ವಾಮನ್ ರಾಜ್ ಕೋಟಿ ಚೆನ್ನಯ್ಯ ಪಾತ್ರ ಮಲ್ದಿನಾರು. ಮೇರು ಮರಾಠಿ ನಾಟಕಡು ಬಾಂಬೆ ಪ್ರಿನ್ಸಿಪಲ್ ಕಾರ್ಪೊರೇಷನ್ ಕಾಂಪಿಟಿಷನ್ ದ ಬೆಸ್ಟ್ ಆಕ್ಟರ್ ಅವಾರ್ಡ್ ತೊಂದಿನಾರು. ಒರಿ ತುಳುತಾರು ಮರಾಠಿ ನಾಟಕ ಮಲ್ಪೊಡಾಂಡ ಆರ್ನ ಭಾಷಾ ಶ್ರದ್ಧೆ ಏತ್ ಬೋರ್ಡ್ ಪಂಪಿನ ಮೂನು ನಮಕ್ ತೆರೆದು ಬರ್ಕೊಂಡು. ಬೊಂಬೈದ ಊರುಡು HBL ರಾಯರು ನಂಚಿನಕ್ಲು ತುಳುನಾಡ್ದ ಜಾನಪದ ಪಾರ್ದೊನಲಿನ ಸಂಗ್ರಹ ಮಲ್ತದು ಒರಿಪರ ಪ್ರಯತ್ನ ಮಲ್ದಿರು. ಅಣಿ ಅರದಾಳ ಒಂಜಿ ಮಸ್ತ್ ಮಹತ್ವದ ಬುಕ್ಕು ನಮ್ಮ ತುಳುನಾಡಿಗೆ ಕೊರಿನ ಮಾಮಲ್ಲ ಕೊಡುಗೆ. ತುಳುನಾಡು ದೈವಲೆದ ಬೇತೆ ಬೇತೆ ಮುಖವರ್ಣಿಕೆಲು ಅವೆಟ್ಟುಂಡು. ಅವೊಂಜಿ ಅಪೂರ್ವ ಅನುಭವಲು ಆತು ಬೂತೊಲೆನ ಬೇತೆ ಬೇತೆ ಮುಖವರ್ಣಿಕೆಲು ಉಂಡು. ಯಕ್ಷಗಾನಡು ಈತೀತು ಸಂಪ್ರದಾಯಲು ಉಂಡು ಪಂದ್ ಎಂಕ್ಲೆ ಗೊತ್ತಿತ್ತಿಜ್ಜಿ ಅಂಚಿನ ಮಲ್ಲ ಬೇಲೆನು HBL ರಾವ್ ಮಲ್ದೇರು. ಧಾರ್ಮಿಕ ಕಾರ್ಯೋಡ್ಲ ನಮ್ಮ ತುಳುವೇರು ಪಿರ ಬೂರ್ದುಜೇರು. ತುಳುವೇರು ಕಟ್ಟ ದಿನ ಮಸ್ತ್ ದೇವಸ್ಥಾನಲು ಮುಂಬೈಡ್ ಅಲ್ಪ ಅಲ್ಪ ತೂವರ ತಿಕ್ಕೊಂಡು. ಭಜನಾ ಮಂಡಲಿಲ್ಲ ಉಂಡು. ಶನಿ ಪೂಜೆ, ಸತ್ಯನಾರಾಯಣ ಪೂಜೆ, ತಾಳಮದ್ದಲೆ, ಹರಿಕತೆ ಒಂದು ಮಾತ ಮುಂಬೈಡ್ ನಡ್ತೊಂದೇ ಇಪ್ಪುಂಡು. ಮೂಲು ದೈವ ದೇವರೆಲ್ಲ ನಂಬುದೇರು. ಬೊರವೆಲಿಡ್ ರೆಡ್ ಗರಡಿಲ ಉಂಡು. ಅಲ್ಪ ನೇಮ ಕೋಲ ಮಾತ ಆಪುಂಡು. ನಾಗರ ಪಂಚಮಿದ ಪಗ ಕೆಲವು ಕಡೆ ಊರ್ದ ಸಂಪ್ರದಾಯದ ಪ್ರಕಾರನೇ ಪೂಜೆ ನಡಪುಂಡು. ನಮ್ಮ ತುಳುವೇರು ಒವೆಟ್ಲ ಪಿರ ಇಜ್ಜೇರು. ಬ್ಯಾಂಕಿಂಗ್ ಕ್ಷೇತ್ರೊಡ್ಲ ಮಸ್ತ್ ಸಾಧನೆ ಮಲ್ತದೇರು. ರಾಜಕೀಯೋಡ್ಲ ನಮ್ಮ ಊರ್ದಕಲು ಅಂಜವು ಕೊಂಜವು ಮಾತೆರ್ಲ ಉಲ್ಲೇರು. ಶಿವಸೇನೆಡ್ಲ ನಮ್ಮ ಊರ್ದಕಲು ಉಲ್ಲೇರು. ಆರಂಭ ಕಾಲೊಡ್ಲ ಪತ್ರಿಕೋದ್ಯಮಡ್ ಸಂಪಾದಕರ್ನ ಜವಾಬ್ದಾರಿನ ತುಳುವೇರು ವಹಿಸೊಂದೇರು. ಕಬಡ್ಡಿ ಕ್ರಿಕೆಟ್ ಫೀಲ್ಡ್ ಮಾತ ಕೋಡಿಡಿ ತಿಲಕನೆ ತುಳುವೇರು ಅಂಡರ್ ವರ್ಲ್ಡ್ ಇಲ್ಲ ಉಲ್ಲೇರು. ಒಂಜಿ ಟೈಮಡ್ ಅಂಡರ್ ವರ್ಲ್ಡ್ ನಮ್ಮ ಕರಾವಳಿದ ಪುದರುಲೆ ಜಾಸ್ತಿ ಕೇನೊಂದಿತ್ತೀನಿ. ನಮ್ಮ ದಕ್ಷಿಣ ಕನ್ನಡ ಕರಾವಳಿ ಮೂಲದ ಕೆಲವೇರು ಮುಲ್ಪ ಪೊಲೀಸ್ ಅಧಿಕಾರಿಯಾದ ಎನ್ಕೌಂಟರ್ ಸ್ಪೆಷಲಿಸ್ಟ್ ಆದಲ ಉಲ್ಲೇರು. ಬೊಂಬೈದ ಕರ್ಮಭೂಮಿಡ್ ಸಾಂಸ್ಕೃತಿಕವಾದ ತುಳುವೇರ್ನ ಸಾಧನೆ ಮಹಾಮಲ್ಲ. ತನ್ನ ಬುಲೆಪುದೊಟ್ಟಿಗೆ ಅಪ್ಪೆ ಭಾಷೆ ಬರೋ ಕಲ್ದಿನ ಕನ್ನಡ ಭಾಷೆ ಮುಖ್ಯವಾದ ನಮ್ಮ ತುಳುನಾಡದ ಆಚಾರ ವಿಚಾರನು ಜೋಕೆಡ್ ಕಾತೊಂದು ತನ್ನ ಜೋಕ್ಲೆಗ್ಲ ತೆರಿಪ ಒಂದು ಸಮಾಜೊಡ್ಲ ಒರಿಪ ಒಂದು ಬರ್ಪಿನ ಪಿರವಡು ಆನೆಡ್ ಇನಿವರೆಗ್ಲ ಬೇಲೆ ಮಲ್ತೊಂದು ಬತ್ತಿನಕುಲು. ತುಳುನಾಡು ಬುಡ್ದು ಸಾರ ಮೈಲು ದೂರ ಬೈದೆರ್ಡಲ ಪುಟ್ಟಿ ಮಣ್ಣದ ಪೊಲಬುನು ಮದತದಿನಕ್ಲು ತುಳುವೆರತ್ತು. ತುಳುವೆರ್ನ ಮಸ್ತ್ ಇಷ್ಟದ ಕಲೆ ಯಕ್ಷಗಾನ ಬಯಲಾಟ. ನಾರಾಯಣ ಗುರು, ದುರ್ಗಾ ಪರಮೇಶ್ವರಿ, ಗೀತಾಂಬಿಕಾ ಇಂಚ ಯಕ್ಷಗಾನದನೆ ಕೆಲವು ಮಂಡಳಿಡು ಬೊಂಬೈಡು ಉಲ್ಲ. ಯಕ್ಷ ವೈಭವ, ಬ್ರಾಹ್ಮರಿ ಯಕ್ಷ ನೃತ್ಯ ನಿಲಯ, ಜೋಕ್ಲೆಗ್ ಯಕ್ಷಗಾನಡು ಉಮೇದು ಪುಟ್ಟವರೇ ಕಾರಣ ಆಂಡ್. ಅಜಕಾರು ಯಕ್ಷಗಾನ ಬಳಗ ಮಸ್ತ್ ಕಲಾವಿದರೆನು ಪುಲೆಪಾದಂಡು. ನಮ್ಮ ತುಳುನಾಡಿಡು ಬೈದಿನ ಮಸ್ತ್ ಪುದರ್ದ ಯಕ್ಷಗಾನ ಕಲಾವಿದರು, ಭಾಗವತರು, ಅರ್ಥಧಾರಿಲು, ಚೆಂಡಮದ್ದಲೆ ವಾದಕರು ಮುಂಬೈಡು ಆನಿರ್ದು ಇನಿವರೆಗೂ ಕಲಾಕ್ಷೇತ್ರಡು ಅಕ್ಲೆನ ಪ್ರತಿಭೆನು ತೊಜಪ ಒಂದು ನಮ್ಮ ಸಂಸ್ಕೃತಿನು ಒರಿಪ ಒಂದು ಬರೊಂದುಲ್ಲೇರು. ಬೊಂಬೈಡು ಬೈದಿನ ತುಳುವೆರೆಡು ಮಸ್ತ್ ಎಡ್ಡೆ ಆತುಂಡ ಆ ಎಡ್ಡೆದ ಒಟ್ಟುಗೂ ಕೆಲವು ಹಾಳೆಲ್ಲ ಉಂಡು. ಲೇಡೀಸ್ ಬಾರನ್ನು ಶುರು ಮಲ್ದಿಲ್ಲ ನಮ್ಮ ಬೊಂಬೈದ ತುಳುವೇರು. ಅವೆಳ್ದಾತ್ರ ಎತೋ ಕುಟುಂಬಲು ಸಾದಿಗ್ ಬೈದ ಪನ್ಪಿನಲ ಸತ್ಯ. ಈ ಸಲ ಲಾಕ್ಡೌನ್ ಸಮಯಡ್ ಬಾರ್ ಮಾತ ಬಂದಾನಗ ಎಂಕಲ್ನೇ ಬಿಲ್ಡಿಂಗ್ ದ ಕೆಲವು ಗುಜರಾತಿಲು ಪನ್ಪೆದೇರು ಡ್ಯಾನ್ಸ್ ಬಾರ್ ದಾತ್ರ ಎಂಕಲ್ ನಮ್ ಮಸ್ತ್ ಕುಟುಂಬನೇ ನಾಶ ಆತಂಡು ಎಡ್ಡಾಂಡ್ ಬಂದಾಯಿನ ಪಂದ್. ಎತೋ ಜನ ನಮ್ಮ ಊರ್ದ ಪೊಣ್ಣುಲು ಮೂಲು ರೆಡ್ ಲೈಟ್ ಏರಿಯಾಗ್ ದುಂಬು ಬಲಿಪಶು ಆತೇರು. ಅಂಡ ಆ ರೆಡ್ ಲೈಟ್ ಏರಿಯಾಡ್ದು ಪೊಣ್ಣುಲೇನು ಬುಡ್ಪಾದ್ ಕನವರೆ ಅಲ್ಪದ ಜೋಕ್ಲೆಗ್ ಬರವು ಕಲ್ಪವರೆ ನಮ್ಮ ಊರ್ದಾಕುಲು ಅಕ್ಲನ ಜೀವನನು ಸುಧಾರಿಸವರೆ ಮಸ್ತ್ ಪ್ರಯತ್ನಲ ಮಲ್ದೇರು ಮುಂದುಲ ನಮ ಗಮನಿಸೋಣ ಎನ್ನ ಸಂಗತಿ. ನಮ್ಮ ತುಳುವೇರು ಕೊಂಚ ಬೊಂಬೈಗ್ ಬತ್ತದು ಮುಲ್ತ ಮರಡಿನಕ್ಲನ ಆಚರಣೆನು ಕೆಲವರು ಮಲ್ಪುವೆರು. ಊರುಡು ಏಕಾದಶಿ, ಸಂಕಷ್ಟಿ, ಶ್ರಾವಣ ಇಂಚ ಉಪವಾಸ ಪತ್ತುನು ಪೂರ ಬಾರಿ ಕಡಿಮೆ. ಅಂಡ ಮುಲ್ಪ ಅಲ್ಪ ಮಂದಿರಲು ಮರಾಠಿ ಪೊಂಜೋನಕ್ಲು ವಾರಡು 3-4 ದಿನ ಪೂಜೆ ಉಪವಾಸ ಮಲ್ತೊಂದೆ ಪುವೆರು. ಮಸ್ತ್ ವರ್ಷಡ್ದು ಮರಾಠಿ ದಕ್ಲನೊಟ್ಟಿಗೆ ಇತ್ತಿನ
ಈ ತುಳುವೆರೆಗ್ ನಮ್ಮ ಕಾಕ್ಲೆಗ್ಲ ಒಂಜಿ ರೀತಿದ ಭಾವನಾತ್ಮಕ ಸಂಬಂಧನೆ ಬುಲೆದುಂಡು. ಕೆಲವರ ಬಿಲ್ಡಿಂಗ್ ಸರಿ ಕಟ್ಟು ನೀರು ಬರಂದ ಇಪ್ಪುನಾಗ ಮುಲ್ಪಾಡ್ದು ಏಪೊರ ಪೋತಿಜಿಂದ ಆತಂದು ಎಂಕುಲು ಪಂಡ ಅಕುಲು ಪನ್ಪೇರು ಅಂಚ ಮಾತ ಪನಡೆ ನಿಕುಲು ಎಂಕ್ಲೆಗ್ ಬೋಡು ಪನ್ಪೇರು. ಚಾಲಡಿತ್ತಿನ ಕೆಲವು ಮರಾಠಿ ದಕ್ಲೆಗ್ ತುಳುಲ ಬರ್ಪುಂಡು ಅಕುಲೆ ಪನ್ಪುಲೆಕ ತುಳು ಮಾತ ಭಾಷೆದ ಲೆಕ್ಕ ಅತ್ತು ಪಾತೆರ ಬಾರಿ ಕಷ್ಟ ಉಂಡು. ಆಂಡಲ ಕಲ್ಪೊಡೆ ಪನ್ಪಿನ ಹಠ ಇತ್ತುಂಡು ಕಲ್ತ ಒಂಜಿ ಹೊಸ ಭಾಷೆ ಬತ್ತಿಲೆ ಕಾಂಡ್ ಇತ್ತೆ ನಿಕ್ಲೆಡ ಪಾತೆರ್ರೆ ಖುಷಿ ಹಾಕೊಂಡು ಪನ್ಪೇರು. ನಮ್ಮ ಊರ್ದ ತಿನಸ್ಲ ಅಕ್ಲೆಗ್ ಬಾರಿ ಇಷ್ಟ. ದುಮ್ಮ ಮಾತ ಪರ ಊರುಡು ವರ್ಷಗೊರ ಮಾತ್ರ ಊರುಗು ಪೋಪಿನ ಬಾರಿ ಗೌಜಿ. ಅಂಡ ಇತ್ತೆ ಊರುಗು ಪೋಪುನು ಪಂಡ ಎಂಗ್ಲ ತಾಕೋಡೆ ಹಿಡ್ದು ಕುಡ್ಲಾಗಿ ಹೋಯ್ಲೆ ಕಾತುಂಡು. ವರ್ಷಗು ಅವೇತೋ ಸರಿ ಊರುಗು ಬತ್ತದು ಪೋವಂದೇ ಪುವ ಅಂಚೆನೆ ಊರ್ದ ಅರಿ ತಾರಯಿ ಬಸಲೆ ಗುಜ್ಜೆ ಉಪ್ಪಡು ಬೊಂಬೈಗೂ ಬರುವಂದೇ ಇಪ್ಪುಂಡು. ಇತ್ತೆ ಊರುಡ್ದು ಬೊಂಬೈಗೂ ಬರ್ಪುನ ಕಡಿಮೆ ಆತುಂಡು. ಕಾರಣ ಎಲ್ಲ ಬದಲಾತುಂಡು. ಸಂಬಂಧದಕ್ಲಿನ ಮದ್ಮೆ ಮಸಿರಿ ಇತ್ತುಂಡ ಕೆಲವೇರು ಬರ್ಪೇರು. ಅತ್ತಡ ಒಂತ ದಿನದ ಮಟ್ಟಿಗೆ ತಿರ್ಗರೆ ಬರ್ಪೇರು. ಅತ್ತಡ ಎಡ್ಡೆ ಕಲ್ತದು ಒಂಜಿ ಬೇಲೆ ನಾಡ್ರೆ ಮಾತ್ರ ಬೊಂಬೈಗೆ ಬರ್ಪೇರು. ಆನಿ ಬಂಜಿದ ಪಡಿಯರಿಕಾದ ಬೆನರೆ ಬೈದಿನ ತುಳುವೇರು ಇನಿಕಾನಗ ಎತ್ತೋ ಬಂಜಿಲೆದ ಬಡವನು ಮಾಜಾದೇರು. ಗತಿಗೋತ್ರ ದಾಂತಿನಕ್ಲೆಗ್ ಪೊರ್ಲುದ ನಿಲೆ ಕೊರಿಯೇರು. ಬರವು ಸರವು ದಾಂತೆ ಮಲ್ಲ ಬೇಲೆದಂಚಿ ಕಣ್ಣುದೆರ್ತು ತೂವರೆ ಆವಂದಿನ ಅವೇತು ಕುಟುಂಬದ ಜೋಕುಲು ಶಾಲೆ ಕಲ್ತದು ಇಲ್ಲಡು ಅಕ್ಷರದ ಪೂ ಅರಲಂಡು ಸಂಪತ್ತು ದಿಂಜಿಂಡು ಕಷ್ಟಲು ಮಾಜಿಂಡು. ರಾತ್ರಿ ಶಾಲೆಡು ಕಲ್ದಿನಕ್ಲೆಡು ಹೆಚ್ಚಿನಕುಲು ತುಳುವೆರೆ. ಆನಿ ಬೋಟುಡು ಬಾರಿ ಕಷ್ಟಡು ಬರೊಂದಿ ಇತ್ತಿನಕುಲೆ ಇನಿಕ್ ಬೊಂಬೈದ ಊರುಡು ಸಂಸ್ಕೃತಿನು ಧರ್ಮನು ಮಸ್ತ್ ಶ್ರೀಮಂತವಾದ ದೀತೇರು. ಉಂತರೆ ನಿಲೆ ಇಜ್ಜಿಡಲ ಪೋಯಿನಲ್ಪ ಸೌಹಾರ್ದನು ಮೆರವರೆಗಾದ ಸಂಘ ಸಂಸ್ಥೆನು ಕಟ್ಟಾಯರು. ಮುಲ್ಪ ಒಂಜಿ ಸಾಹಿತ್ಯ ಕಾರ್ಯಕ್ರಮ ಆಪುಂಡ ಕಮ್ಮಿ ಪಂಡಲ 200 ಜನ ಸೇರುವೆರು. ಅವೇ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು 1,000 ಜನ ಮುಟ್ಟ ಕಡಪುಂಡು. ಕರ್ನಾಟಕಡು ತಿಕ್ಕುನ ಮಸ್ತ್ ಪ್ರಶಸ್ತಿಲೇನು ಬೊಂಬೈದ ತುಳುವೇರು ಬೊಂಬೈಡು ಕುಲ್ದೆ ಸಾಧನೆ ಮಲ್ತದು ಪಡೆ ಒಂದೇರು. ಮುಲ್ಪ ತುಳುನಾಡುದು ಬೈದಿನ ಮಹನೀಯರ್ನ ಪುದರ್ನು ಮುಲ್ಪ ಮಹಾರಾಷ್ಟ್ರದ ರಸ್ತೆಲೆಗ್ ದೀತಿರು ಪನ್ನಾಗ ನಮ್ಮ ಊರ್ದಕ್ಲು ಮಲ್ದಿನ ಸಾಧನೆ ದಾದ ಪಂಡ್ ತೆರಿದು ಬರ್ಪುಂಡು. ಡಾಕ್ಟರ್ ವಿಶ್ವನಾಥ್ ಕಾರ್ನಾಡ್ ಮೇರು ಮುಂಬೈ ತುಳುವರೆ ವಲಸೆ ಪನ್ಪಿನ ವಿಷಯ ಸಂಶೋಧನೆ ಮಲ್ತದು ಆರಂಭೊಡ್ದು 2000 ಇಸವಿ ಮುಟ್ಟದ ತುಳುವೇರ್ನ ಸಾಧನೆನು ಆರ್ನ PhD ಮಹಾಪ್ರಬಂಧಡ್ ದಾಖಲೆ ಮಲ್ತದೇರು. ತುಳುವೇರು ಓಲು ಪೋಂಡಲ ತನ್ನತನನು ಒರ್ತೊನ್ನುವೆರು. ಅಕ್ಲೆಗ್ IAS ಮಲ್ಪುನ ಅಗತ್ಯನೇ ಇಜ್ಜಿ. ಒವ್ವೇ ಕ್ಷೇತ್ರ ದೆರ್ತು ತೋಜಿನಂಚಿನ ಅವಕಾಶರು ಅಕುಲು ಗುಟ್ಪುಜೇರು. ಅಂಚಾದು ಅಕುಲು ಅವಕಾಶವಾದಿಲು ಅತ್ತು ಅವಕಾಶ ತಿಕ್ಕಂಡ ಬುಡ್ಪುಜೇರು ವಾ ಶಿಖರಗುಲ ಪೋವರೆ ತಯಾರು ಉಲ್ಲೇರು. ಮುಲ್ಪ ಕೆಲವು ಜನ ಉದ್ಯಮಿನಕ್ಲನ ಸಾಧನದ ಪಿರವುದ ಕತೆ ಕೇಂಡ ಮಸ್ತ್ ವಿಚಾರಲು ನಂಗೆ ತೆರೆದು ಬರ್ಪುಡು. ಈ ಜೀವನನು ಪೊರ್ಲುಡು ರೂಪಿಸವರ ಬೈದಿನ ತುಳುವೇರು ಮುಂಬೈಡು ಒಂಜಿ ತುಳುನಾಡನೆ ನಿರ್ಮಾಣ ಮಲ್ದೇರು ಪಂಡ ತಪ್ಪ ಒಂದು. ಮುಂಬೈ ವ್ಯಾಪಾರ ಇತ್ತಂಡ ಮಾತ್ರ ಜೀವನ ಒಂದು ಸಂಪಾದನದ ಜಗತ್ತು. ಅವು ಇಜ್ಜಿಡ ಒಂಜತ್ತುಡ ಒಂಜಿ ದಿನ ಊರುಗು ಪಿದಾಡೊಡೆ. ನಮ್ಮ ಊರ್ದಕ್ಲಕ ಭಾವನಾತ್ಮಕ ಸಂಬಂಧಗೂ ಮೂಲು ಬಿಲೆ ಇಜ್ಜಿ. ಕರಿನ 1 ವರ್ಷದ ಲಾಕ್ಡೌನ್ ದವರ ಮೂಲು ಮಲ್ಪರೆ ಬೇಲೆದಂತೆ ಹೋಟೆಲ್ ದಕ್ಕಲು ಬೊಂಬೈ ಬುಡ್ದು ಊರುಗು ಪೋದು ಕುಲ್ಲುನ ಪರಿಸ್ಥಿತಿ ಬತ್ತುಂಡು. ಇತ್ತೆ ಲೆಕ್ಕದ ಹೋಟೆಲ್ ಮಾತ್ರ ಮೂಲು ನಡ್ತೊಂದುಂಡು. ಆಂಡಲ ಊರುಗು ಪೋಯಿನಕುಲು ಪಡಿಲು ಬೂರ್ದಿನ ಜಾಗನು ಬೆನ್ನಿ ಬೆನೊಂದು ಒಂಜಿ ರಡ್ಡು ಬುಳ್ಳೆ ಅಂಚ ಕೃಷಿ ಪೂರ ಮಲ್ತೊಂದುಲ್ಲೆರ್ಗೆ ತೆರಿಯೋಡೈನ ಮಸ್ತ್ ತೆರಿನಾಗ ಮಸ್ತ್ ಖುಷಿ ಆಪುಂಡು. ಎಲ್ಲ ಈ ಸರಿ ಆಗಸ್ಟುಡು ಊರುಗು ಹೋದಿತ್ತೆ ಅಪಗ ಒಂದು ಎಂಕ್ಲ ಇಲ್ಲಡೆ 4 ಜನ ಬೇಲೆಗ್ ಬತ್ತಿತ್ತೇರು ಬರೆ ಜರ್ಪುನ ಬೇಲೆಗ್ ಐಟ್ ಒರಿ ಮಧ್ಯಾಹ್ನ ಒನಸಾಯಿ ಬೊಕ್ಕ ಅಂಗ ಇಟ್ಟು ಪುಗ್ಗೆರೆಲ್ಲ ಸುಣ್ಣೆಲ್ಲ ಪಾಡ್ದ ತಿಕ್ಕದು ಉಂಡೆ ಮಲ್ತದ ನೀವು ಹೋಗುದಿ ಒಂದಿತ್ತೇರು. ಎಂಕ ಡೌಟ್ ಅಂಡ್ ಈ ಅಂಜು ಬೊಂಬೈದಾನೆ ಅದಿಪ್ಪೊಡುಂದು ಆಂಡಲ ಕೇನರೆ ಪೋಯಿಜಿ ಅಪಗ ನಮ್ಮ ಬತ್ತದು ಪಂಡೆರು ಮೋಲು ಎನ್ನ ಮಗಲ್ ಬೊಂಬೈ ಹಿಡ್ದು ಬೈದಿನಿ ಇಂದು ಅಪಗ ಅಂಜು ಪಂಡ ಅಂದೆ ಈ ಬೊಂಬೈ ಹಿಡ್ದು ಬೈದಿನಿ ಎಂಕುಲು 15 ವರ್ಷದಿಂಚಿ ಬೊಂಬೈ ಹಿಡಿತ್ತ ಇತ್ತ ಊರುಡು ಸಟ್ಲ್ ಆದ್ 15 ವರ್ಷ ಆಂಡು 1.5 ವರ್ಷ ಆಂಡು ಊರುಡು ಸಟ್ಲ್ ಆದ್ 1.5 ವರ್ಷ ಆಂಡು ಪಂಡೇನಿ ಅಪಂಡ ದಾಯಗ್ ಊರುಗು ಸಟ್ಲ್ ಆಯರು ಐಕ್ ಪಂಡೇರು ಬೊಂಬೈಡ್ ಒಂಜಿ ಹೋಟೆಲ್ ಇತ್ತುಂಡು 2 ಕ್ಯಾಂಟೀನ್ ಇತ್ತುಂಡು ಐತ ಸೇಟಿ ಆನ ಅದಿತ್ತೆ ಅಂಡ ಪೂರ ಕಂಪನಿಲು ಬಂದಾಂಡು ಲಾಸ್ ಆಂಡ್ ಐಕೆ ಎಂಕುಲು ಮೆಗ್ಗಿ ಪಲೆ ಬೊಡಿದು ಜೋಕುಲು ಪೂರ ಸೇರ್ದು ಊರುಗು ಬತ್ತ.
ಪೊಂಜವನಕ್ಲೆಗೆ ಇಲ್ಲದ ಪೊಂಜವನಕ್ಲೆ ದಾಲ ಬೇಲೆ ಬೋಡತ್ತ ಐಕ್ ಕೋರಿದ ಫಾರಂ ಪಾಡ್ದು ಕೊರಿಯ ತಿಂಗಳಿಗೆ 50,000 ಐಟ್ ಬರ್ಪುಂಡು ಯಾನ್ ಈ ಗಾರೆ ಕೆಲಸಗು ಮಣ್ಣು ತುಂಬನ ಕೆಲಸಗು ಪೋಪೆ ಪಂಡೇರು ಐಕೆ ಅನ್ಕೆಂಡೆ ಇರು ಸೇಟ ಆದಿತ್ತಿನಾರು ಇತ್ತ ಇರೆಗ್ ಈ ದೊಂಬುಡು ಬೇಲೆ ಮಲ್ಪರೆ ಬಂಗ ಪೂಜೆ ಕೆಂಡೆ ಐಕ್ ಆರ್ ಪಂಡೇರು ಮಸ್ತ್ ಸಾಕಾಪುಂಡು ರಾತ್ರಿ ಇಲ್ಲಡ್ ಪೋನಾಗ ಜೋಕುಲ್ದ ಕೈಕಾರ್ ಒತ್ತಾನಾಗ ಜೋಕುಲ್ ಕೇನ್ವೇರು ದಾಯಿಗೆ ಪೊಪ್ಪ ಒಂದು ಬೇಲೆ ಮಲ್ಪರ್ ಇರೆಗ್ ಸಾಕಾಪುಂಡತೆ ಈತ ಕಷ್ಟ ಡಾಯ್ ಬರೋಡಿ ಇರನ್ ಐಕಾರ್ ಪಂಡೇರ್ಗೆ ಎನ್ನ ಕೈಕಾರ್ ಗಟ್ಟಿತ್ತಿನೇಟ ಯಾನು ಬೆನುಡು ಮಗ ಎಂಕ ಆರ್ನ ಪಾತ್ರಕ್ಕೆ ಮಸ್ತ್ ಖುಷಿ ಅಂಡ್ ದಾಯಿ ಪಂಡ ಈ ಕತೆ ನಿಕ್ಲಿಗೆ ದಾಯಿಗೆ ಪಂಡ ಒರಿ ತುಳುವೆ ಕೈಟ್ ಕಾಸಾನಾಗ ಸೇಟ ಆದ್ಲ ಮೆರವೆ ಅಂಚನೆ ಪರಿಸ್ಥಿತಿ ಬತ್ತಂಡ ಗಾರ ಕೆಲಸ ಮಲ್ಪರ್ಲ ಪಿರಜಾರುಜೆ ಒಂದು ನಮ್ಮ ತುಳು ಮಣ್ಣುದ ಗುಣ ಪಂದು ಪನೊಲಿ ಈ ನಮ್ಮ ತುಳುನಾಡದ ಈ ತುಳುವೇರು ಉಲ್ಲೆರತೆ ಬೊಂಬೈ ಮಾತ್ರ ಅತ್ತು ಒವ್ವೇ ಒಂಜಿ ಊರುಗು ಪಾಡು ಅಕಲ್ನ ಕಷ್ಟನು ಒವಿಲ್ನ ಎದುರಿಸಾದ ಅವಿನ್ ಜೈತದ್ ಒಂಜಿ ಎಡ್ಡೆ ಜೀವನನು ರೂಪಿಸಾವನ ಆತ್ಮಸ್ಥೈರ್ಯ ಆ ತುಳುವೇರಡ ಉಂಡು ಅಂಚದು ಬೊಂಬೈದ ತುಳುವೇರು ಓಲ್ಗೊಂಡ ಬೊಂಬೈದ ತುಳುವೇರು ಬೊಂಬೈಗೆ ಬರಡು ಪಿದೇರಿಗೆ ಬರಡು ಅಕ್ಲು ತುಳುವೇರು ನಿಜವಾಗ್ಲ ಮಲ್ಲ ಸಾಹಸಿಗೇರು ಎಂಕ್ ಇದ ಮುಟ್ಟ ಪಾತೆರ್ರೆ ಅವಕಾಶ ಕೊರಿಯರು ಮುಖ್ಯವಾದ ಎನ್ನ ಈ ಉದ್ದದ ಪಾತೆರನ ನಿಕ್ಲು ತಾಳ್ಮೆಡ್ ಕೇಂಡರು ಒಕ್ಕ ನಿಕ್ಲು ಪೂರ ತುಳು ವಿದ್ವಾಂಸರು ಎನ್ನ ತುಳುಟ್ಟು ಮಸ್ತ್ ಕನ್ನಡ ಬೆರಕೆ ಆತಂಡು ಐಕ್ ನಿಕ್ಲ ಎದುರುಡಿ ಅನ್ನ ಕಿರಿಯಾಲು ಪಂದ್ ನಾನು ಮಾತ್ ಮಲ್ಪೊಡು ಅವಕಾಶಗೂ ಸಲ್ಮೇಲು ಈತು ಪೊರ್ತು ಸುಮಾರು 44 ನಿಮಿಷ 6 ಸೆಕೆಂಡ್ ಪಾತೆರಿಯರ್ ಅನಿತಾ ಮೇಡಮ್ ಇಂಕ್ಲು ಕೊಂಡೆ ಮಲ್ತು ಕೇಂದಿ ನಕಲು ಅಂಚೆ ನೀರಿನ ಪಾತೆರ ಕೇಂದೇ ಬಾಕಿ ಪಂಡ ಅಜತ್ ಬೊಂಬಾಯಿ ಬೊಕ್ಕ ಊರ್ದ ನಡುಟೊಂಜಿ ಮಲ್ಲ ಸಂಕ ಮಲ್ತು ಕೊರಿಯರ್ ಒಂಜಿ ಕಾಲಡು ಬೊಂಬಾಯಿಗ್ ಬಜ್ಜಿ ಕಾರಡು ಬತ್ತದು ಸಾಧನೆ ಮಲ್ಪರೆ 4 ಕಾಸು ಮಲ್ಪರೆ ಮಟ್ಟೆಲ್ಡು ಪಾಡ್ದು ತೂಂಕಿ ನಾಲು ಮರಾಠಿ ಅಪ್ಪೆ ಬದುಕರೆ ಸಾದಿನಾಡೊಂದು ಪಣವು ಮಲ್ಪು ನೆಟ್ಟು ಎಡ್ಡೆ ಚಾತುರ್ಪು ತೋಜಾದಿ ನಕಲು ನಮ್ಮ ಊರ್ದಕಲು ಬಿಸ್ನೆಸ್ ಆವಡು ಹೋಟೆಲ್ದ ಬೇರಾವಡು ಅಟಿಲ್ದ ಕಮ್ಮೆನ ಸಂಸ್ಕೃತಿ ಬರವು ಸೌಂದರ್ಯ ಪ್ರಜ್ಞೆ ಒಂದು ಮಾತ ತುಳುವೆರ್ನ ನೆತ್ತೆರಡೆ ಇತ್ತಿನೆಕ್ ಸಾಕ್ಷಿ ಬೊಂಬಾಯಿ ಉಪ್ಪುನ ಅಕಲೆನ ಇಲ್ಲು ಅಂಗಡಿಲು ಅತ್ತುಂಡ ಅಕಲ್ನ ವ್ಯವಹಾರ ಜ್ಞಾನ ಒಟ್ಟುಗಾದು ಬೊಂಬಾಯಿ ಇತ್ತೆ ತುಳುವೆರೆನ ನಾಟಕ ಸಾಹಿತ್ಯ ಸಿನಿಮಾ ಬಿರ್ಸಾದಿಗೆ ಈ ಬೊಂಬಾಯಿದ ನೀಲೆ ಬಿಲೆನು ಪೊರ್ಲುದ ಪಾತೆರಡು ಕಟ್ಟದು ಕೊರಿಯರ್ ಅನಿತಾ ಮೇಡಮ್ ಈತ್ ಪೊರ್ತು ಎಂಕ್ಲೆಗ್ ಇರ್ನ ಪಾತೆರ ಕೇಂದು ಹೊರ ಬೊಂಬಾಯಿಗೆ ಒಂಜಿ ಸುತ್ತು ಬತ್ತದ ಪೋಯಿಲೆ ಕಾಂಡ್ ಇರ್ ಪಂಡಿಲೆಕ ಎಂಕು ಲಂಚನೆ ಹೊರ ರೈತ ತಿರ್ಗಾರೆ ಮಾತ ಬರ್ಪ ಅಂಡ ಎಂಕ್ಲೆ ಕಡೆ ಮುದೆಲ ಅರ್ಥ ಆಪುಜಿ ಬಲತಮೇಟು ಸ್ವರ್ಗ ದತ್ತಮೇಟು ನರಕ ಉಂಡು ಎಂಕ್ಲು ಪನ್ಪ ಅಂಡ ಅಂಚಿನ ಆ ಒಂಜಿ ಊರುಡು ನಿಕ್ಲು ದಿನದೆತ್ತೊಂದು ಈ ಊರ್ದ ಕಮ್ಮೆನು ನಿಕಲ್ನ ಪಾತೆರೋಡು ಈತ ಪೊರ್ಲು ಇರ್ ತುಳುಟು ಪಾತೆರಿಯಾರು ಬೊಂಬಾಯಿ ತಿನ್ನಾರ ಅಂಡಲ ಎಂಕ್ಲೆಗ್ ಇರ್ನ ಪಾತೆರ ಕೇಂದು ಬಾರಿ ಖುಷಿ ಅಂಡು ಕುಡೋರ ಬೊಕ್ಕರ ಇರೆಗ್ ಮೋಕೆದ ಸೋಲ್ಮೇನು ಸಂದ ಒಂದುಲ್ಲೆ ನಿಕ್ಲೆ ಇಲ್ಲ ಸೋಲ್ಮೇಲು ಓಕೆ ಮೇಡಮ್ ಬಂದುಲೆ ಪೊರ್ತುಗು ಸರಿಯಾದ ವೆಬಿನಾರ್ದ ಕೊಂಡಿದುಲೈ ಸೇರೊಂದು ಶಿಸ್ತುಡು ನಮ್ಮ ಇರಿತ ಲೇಸುಗು ಬೈದಿನ ಕುಡರಿ ಬಿನ್ನೆರು ಶ್ರೀ ಪಿ ಹರಿಶ್ಚಂದ್ರ ಮೆರಿನ ಎಲ್ಯ ಪೊಲಬು ಇಂಚ ಉಂಡು ತಿಮ್ಮಯ್ಯ ಬೊಕ್ಕ ಪದ್ಮಾವತಿ ದಂಪತಿಲೆನ ಸುಪುತ್ರೆ ಐನ ಹರಿಶ್ಚಂದ್ರ ಸರ್ ಸರ್ಕಾರಿ ಕಾಲೇಜು ಮಂಗಳೂರುಡು BA ಪದವಿ ಪಡಿತಿನಾರು ಸಾರತ್ತ ವರ್ಮನುತ್ತ 77ನೇ ಇಸವಿಡು ಪೊಲೀಸ್ ಇಲಾಖೆಡು ವೃತ್ತಿ ಜೀವನ ಸುರುಮಲ್ತಿನ ಮೇರು ಉಡುಪಿ ದಕ್ಷಿಣ ಕನ್ನಡ ಚಿಕ್ಕಮಗಳೂರು ಇಂಚ ಕೆಲವು ಸ್ಟೇಷನ್ ಕೆಲವಾತು ಸೇವೆ ಮಲ್ದಿನಾರು ಅರೆನ ವೃತ್ತಿ ಜೀವನಡು ಸರ್ಕಲ್ ಇನ್ಸ್ಪೆಕ್ಟರ್ ಆದ್ ಪದೋನ್ನತಿ ಪಡೆದು 2005 ಡೆಪ್ಯೂಟಿ ಸೂಪರಿಂಟೆಂಡೆಂಟ್ ಆಫ್ ಪೊಲೀಸ್ ಆದ್ ಕುಡರ ಪದೋನ್ನತಿ ಪಡೆತಿನ ಅಧಿಕಾರಿ ಮೇರು ಇತ್ತೆ ಮಣಿಪಾಲದ ಅಕಾಡೆಮಿ ಆಫ್ ಹೈಯರ್ ಎಜುಕೇಶನ್ ಮಂಗಳೂರು ಕ್ಯಾಂಪಸ್ ಚೀಫ್ ಸೆಕ್ರೆಟರಿ ಆದ್ ಕರ್ತವ್ಯ ಮಲ್ತೊಂದುಲ್ಲೇರು ಮೋನೆಡೊಂಜಿ ಗಟ್ಟಿತನದ ಐಸ್ರೋ ಕಾಪು ಬಂಟನ ಮೈಕಟ್ಟು ತೂನಗನೆ ಒಂಜಿ ಸೆಲ್ಯೂಟ್ ಕೊರ್ಕ ಅಂದು ಆಪಿನ ದೇಕಿ ಸರ್ ಇರ್ನ ಈ ಪೊರ್ತು ಇರನ ರಡ್ಡ್ ಪಾತೆರ ಎಂಕಲೊಟ್ಟುಗು ಪಟ್ಟುಡು ಬಂದು ಎಂಕಲು ಮೋಕೆಡಿರಡ ಕೇನೊಂದುಲ್ಲ ಮಾತೆರೆಗಳ ನಮಸ್ಕಾರ ಯಾನು ಮಲ್ಲ ಪಾತೆರನಿಂದ ದಾಲಾತ್ ಎಂಕಿ ಎಂಕಲ ಮಾದವರೆ ಎನ್ನ ಪರ ದೋಸ್ತಿ ಯಾನು
ಮೂರು SP ಆದ ಮೆಸ್ಕಾಂ ಇಪ್ಪನಾಗ ಎಂಕ ಮೆಸ್ಕಾಂ ವಿಜಿಲೆನ್ಸ್ SP ಆದ ಇಪ್ಪನಾಗ ಮಾದೇವರನ್ನ ಪರಿಚಯ ಆಯ್ತು. ಮಾದೇವರು ಎನ್ನಲ್ಪ ಬರೋಂದು ಫೋನ್ ಇಟ್ಟೇರಿ ಅಂಚ 6 ಮುறை ನೀ ಫೋನ್ ಮಲ್ತದೆ ಎಂಕ್ ಈ ಲೇಸ್ದ ಮಲ್ಲ ಭಿನ್ನರಾದ ಬರೋಡೊಂದು ಬಣ್ಣಿನೇಗೆ ಯಾನ್ ಬರ್ಪುಜಿ ಎಂಕ್ ತುಳು ಭಾಷೆಡು ಮಸ್ತ್ ಪಾತ್ರನಾಥ್ ಕನ್ನಡ ಆಂಡಲ ಎಂಕೆಲ್ಲ ಪಾತ್ರಿ ಅಂಡ ತುಳುಟ್ಟು ಪಾತ್ರನ ಬಾರಿ ಬಂಗ ಆವುವಲ್ಲ ಅಂತ ಪಂಡಿತ ಪನ್ನಡ ಇಜ್ಜಿ ಏತ್ ಬರ್ಪುಡು ಆತ ಪಾತ್ರಲೆ ಪಂಡ ಯಾನ್ ಇನಿ ಲೇಸಿಗೆ ಬೈದೆ ಬೊಂಬೈದ ತುಳರ್ ಪನ್ಪನೇನು ಅನಿತಾ ದಾಪಡೇರಾರು ಫುಲ್ ಅದು ಪಂಡು ದಾಂಡ್ ನನ್ನ ಎಂಕ್ಲೆ ಪಂಡ್ರ ದಾಲ ಚಿಕ್ಕಂದು ಪನ್ಪನ ಆರು A to Z right from beginning to end ಪೂರ ಪಂಡದ ಆತಂದು ಅಂಡಲ ಎಂಕ್ ಅವಕಾಶ ಕೊನ್ನಕ್ಕೆ ರಡ್ಡು ಪಾತ್ರ ಪನಡೊಂದು ನಾನು ಏನೊಂದೆ ತುಳುನಾಡು ಪಂಡಂಡ ಒಂಜಿ ಕಾಲಡ್ ಬ್ರಹ್ಮಾವರಡ್ದು ಮತ್ತಿನ ಕಾಸರಗೋಡ್ದ ಚಂದ್ರಗಿರಿ ಸುದ್ದೆ ಮುಟ್ಟ ಇತ್ತುಂಡು ದಯಪಂಡ ಎಂಕ್ಲು ಎಲ್ಯಪ್ಪನಾಗ ಕಾಸರಗೋಡು ಇತ್ತಿನಕ್ಲೆ ಅಪಗಲ ಅವಳು ತುಳುತಾಕ್ಲು ಮಸ್ತ್ ಜನ ಇತ್ತೇರು ಅಣ್ಣ 1956 ಬೊಕ್ಕ ಅವು ಬೈಫರ್ಕೇಶನ್ ಆಯಿ ಬೊಕ್ಕ ಅಲ್ಪ ತುಳು ಕ್ರಮೇಣ ಕಮ್ಮಿ ಅವಂದೆ ಬತ್ತುಂಡು ಅವೇ ತುಳು ಅವಳು ಕಮ್ಮಿ ಅಂಡಲ್ಲ ಅವು ಸೀತ ಬೊಂಬೈಗೆ ಹೋದು ನೆಲೆ ಉಂಟು. ಈ ತುಳುನಾಡು ತುಳು ಭಾಷೆ ಬೇತೆ ಬೇತೆ ಭಾಷೆ ಪಾತ್ರನಗಳು ಪಂಡ ಇತ್ತ ಕನ್ನಡ ಎಂಚ ಉತ್ತರ ಕನ್ನಡದಕ್ಕಲು ಬ್ಯಾಂಗ್ಳೂರ್ ದಕ್ಕಲು ಭಾಷೆಯನ್ನು ಬೇತೆ ಬೇತೆ ಕನ್ನಡ ಪಾತ್ರರು ಅಂತೇನೆ ತುಳು ಭಾಷೆಡ್ಲ ಬೇತೆ ಬೇತೆ ನಮೂನೆ ಪಾತ್ರನಗಳು ಉಡುಪಿದಕ್ಕಲು ಒಂಜಿ ನಮೂನೆ ಆಂಡ ಉಡುಪಿ ಟು ಮುಲ್ಕಿದಕ್ಕಲು ಒಂಜಿ ನಮೂನೆ ಆಂಡ ಮುಲ್ಕಿಡ್ದು ಸುರತ್ಕಲ್ದು ಕುಡ್ಲದಕ್ಕಲು ಅವೊಂಜಿ ಶೈಲಿ ಸ್ಪೇಷನೆ ಅವೇ ತರ ಬಂಟ್ವಾಳ ಕಾಸರಗೋಡುದಕ್ಕಲು ಅಕಲು ಒಂಥರ ವರಾಟ ತುಳುತ ಲೆಕ್ಕ ದಾದ ಒಂದು ನಮ್ಮ ಗಂಡ ಅಕಲು ಪಾತ್ರ ದಾಯ್ತ ಒಂದು ಅಂಚ ಬೊಕ್ಕ ಜೈನರ್ನಕ್ಲನ ಅಕಲ್ನ ಭಾಷೆ ಒಂಜಿ ತರ ಅವು ಬೇತನೆ ಇಪ್ಪುಂಡು ನಮ್ಮ ತಡಮೆ ಬಣ್ಣನ ಅಕಲು ಹಡಮೆ ಅಂತಾರೆ ಅಂಚ ನಮ್ಮ ಜೋಕ್ಸ್ ಒಂದಿತ್ತ ಎಲ್ಲೇ ಪುನಗ ಜೈನ್ಸ್ ಜೋಕ್ ಚಿಕ್ಕಿಂದ ಎಂಚಿನ ಹಡಮೆ ಹಾಂಟದ ಹೈಕೆ ಪೋಯಣ ಅಂಚ ಕೆಲವು ಜೋಕ್ಸ್ ಎಲ್ಲ ಪಾತಿರ್ದು ಈ ಭಾಷೆಡು ಬೇತೆ ಬೇತೆ ನಮೂನೆದ ಭಾಷೆಲು ಇಲ್ಲ ಅಂಚ ತುಳುನಾಡು ತುಳುಡು ಪುಡಿದಾಗ್ಲ ಎಗ್ಲು ಪೂರ ಶಾಲೆಗೆ ಹೋಗಿ ಇಪ್ಪನಾಗ ಎಲ್ಲೇ ಇಪ್ಪನಾಗನೆ ಶಾಲೆಡು ಎಂಗ್ಲು ಫುಲ್ಲು ತುಳುಟೆ ಪಾತ್ರನ ಕನ್ನಡ ಪಾತ್ರನ ಭಾರಿ ಕಮ್ಮಿ ಕನ್ನಡ ಭಾಷೆ ಬಂಡ ಕನ್ನಡ ಪಾಠ ಮಾತ್ರ ಟೀಚರ್ನಾಗಲು ಕನ್ನಡದಲ್ಲಿ ಎಂತ ಮಾಡ್ತೇನೆ ಆಗ್ತದೆ ಆಂಡಲ ಕೈತಲು ಕುಲುನೇಡ ಪಾತ್ರನಾಗ ಎಂಗ್ಲು ತುಳುಟೆ ಪಾತ್ರದಿತ್ತೆ ಆಂಡ ಇನಿ ಜೋಕುಲು ದಾದಾತಂಡ ಬಂಡ ಪ್ರತಿ ಇಂಗ್ಲಿಷ್ ಮೀಡಿಯಂ ಆದ್ ಏರ್ಲ ತುಳು ಭಾಷೆ ಪಾತ್ರನಕ್ಲು ಬಾರಿ ಕಮ್ಮಿ ಪಾತ್ರ ಪಂಡ ಇಲ್ಲಡೆ ಪಾತ್ರನ ಜೋಕ್ಲಡೆ ತುಳು ಪಾತ್ರನಗ್ಲ ಪಾತ್ರನ ಇಂಗ್ಲಿಷ್ ಅಂಚ ಅದು ತುಳು ಭಾಷೆಗೆ ಒಂತೆ ಓಪನ್ ಆದ್ ಜಾಸ್ತಿ ಪಾತ್ರನಗಳು ಕಮ್ಮಿ ಆತುಂಡು ಆಂಡ ಇನಿ ಈ ಭಾಷೆ ಇತ್ತೆ ಎಂಚ ಬಂಡ ಕುಡ್ಲದ ಸರ್ಕಾರ ಇನ್ನು ಎಂಗ್ಲು ಪುರ ಕಲ್ತಿನ ಗವರ್ಮೆಂಟ್ ಕಾಲೇಜ್ ಪೋಂಡಲ್ಲ ಎಂಗ್ಲ ಆ ಕಾಲಡ್ಲ ಎಂಗ್ಲ ಪಾತ್ರ ಕಾಲ ಕನ್ನಡ ಇಂಗ್ಲಿಷ್ ಇದ್ದಿ ಪೂರ ತುಳುತೆ ಪಾತ್ರ ಇತ್ತಿನ ಆ ಕಾಲೇಜ್ ಇಡಿಪನಾಗ ಇತ್ತೆ ಎಂಚಿನ ಆತರ ಬಂಡ ಅವಳು ಒಂಜಿ ತುಳು ಭಾಷೆದ MA ತರಗತಿ ಮಾಡ್ತಾರೆ ಯಾರು ಲಾಸ್ಟ್ ಟೈಮ್ ಎನ್ನ ಕಾಲೇಜಿಂದ ಅಡೆ ಓದಿದ್ದೆ ಹೋನಾಗ ಅವಳು ಎನ್ನ ಒಟ್ಟಿಗೆ ಕಲ್ತಿನಕ್ಲು ತುಳುಟ್ಟಿ MA ಮಲ್ಪನಕ್ಲು ರಡ್ಡು ಮೂಜೆನ ಸುಭಾಷ್ ಚಂದ್ರ ಕಣ್ವತಿತ್ತ ಆಕ್ಲು ಮಕ್ಳು ಪೂರ ತಿದ್ರಿ ಇರ್ದಾನೆ ಬರ್ತನೆ ಇಜ್ಜಿ ಆನ್ ಮೂರು MA ಮಲ್ತೊಂದುಲ್ಲೆ ಕನ್ನಡ ಇತ್ತೆ ತುಳುಟ್ಟಿತ್ತೆ ಅಂತ ಪಂಡದು 6 ಪಂಡೇರು ಅವೊಂಜಿ ಬಾರಿ ಎಡ್ಡೆ ಸಂಗತಿ ಅಂಚ ಬಾಂಬೆಡ್ ತುಳು ಭಾಷೆದಾಗಲು ಬಂಡ ಸಾಧಾರಣ ಎಂತ ಗೊತ್ತಿದ್ದಕ್ಕ ಅವು ಸಾಧಾರಣ 1950 ದುಂಬೆ ಭತ್ತದ ನೆಲೆ ಉಂಟಿದ್ರೆ ಅಪಗ ತುಳು ಭಾಷೆ ಬೊಂಬೈಗೆ ಎಂಚ ಬತ್ತದ ಬಂದ್ರೆ ಬಡತನ ಬೋಡಾದು ಬತ್ತಿಪ್ಪು ಬಂಡ ಮೂಲು ಕಾಲ ಇಜ್ಜಾಂದಿನಗಳು ಬಡವರು ಬಂಜಿಗೆ ಹಾಲಿಗೆ ಬೋಡಾದು ಸೀತ ಅವಳು ಹೋದು ಹೋಟೆಲ್ ಗ್ಲಾಸ್ ಇದೆ ಅನ್ನಿತರ ಪಂಡಿ ಲೆಕ್ಕನೆ ಮಸ್ತ್ ಜನ ಮಲ್ಲ ಮಲ್ಲ ಹೋಟೆಲ್ದ ಓನರ್ ಅದು ಹೋಯ್ರಿ ಏರ್ ಗ್ಲಾಸ್ ತೆಗ್ಯಾರ ಅಗಲು ಮಲ್ಲ ಮಲ್ಲ ಪೊಸಿಷನ್ ಹೋದು ಉಂಟೇರಿ ಇನಿ ಬಾಂಬೆ ಎಂಜಿನ ಆತಂದ ಬಂಡ ಬಾಂಬೆದ ರಾಜಕೀಯ ಅವಾರ್ಡ್ ವೈಟ್ ಅವಾರ್ಡ್ ಮಲ್ಲ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಅವಾರ್ಡ್ ಅಗ್ಲು ಪೂರ ತುಳು ತಕ್ಲೆ ಇಪ್ಪುನ ಒಂಜಿ ಕಾಲಡ್ ಈ ಮರಾಠೆ ತಕ್ಲು ತುಳು ನಕ್ಲೆನ್ ಎಂಚ ಮಿತ್ತು ಬರ್ಪನೆ ತೂದು ಅಕ್ಲೆಗ್ ಆ ಒಂದೆ ಅಗ್ಲೊಟ್ಟು ಗಲಾಟೆ ಮಲ್ತಿದ್ದು ಅಗ್ಲನ್ ಗಿಡುಪುನಂಚಿನ ವ್ಯವಸ್ಥೆ ಸತ ಬಾಂಬೆ ನಡ್ತಾರ ಆಂಡಲ ಐಕ್ ವೈಕ್ಲ ಪೋಡಿ ಅಂದೆ ಅಕ್ಲು ತುಳು ತಕ್ಲು ತುಳು ಭಾಷೆದಾಗ್ಲು ಪೂರ ಒಂಜಾದ ಒಟ್ಟಾದ ಉಂಟುದು ಅಕ್ಲಿನ ಎದುರಿಸಾಯರು ಆ ಅಂಚ ಅಕಲ್ನ ಒಟ್ಟಾದ ಬೊಕ್ಕ ಅಕಲೆ ಗೊತ್ತಾಂಡಿ ಮುಕ್ಲು ಪೋಟಿ ನಕಲು ಹತ್ತಂದು
अन्निदाराकल पंडी लेकने बॉम्बे तुलु तकले बिजनेस तकला उल्लेरे अंडरवर्ल्ड ला उल्ले पुतार देतिनकला उल्लेरे फिल्म देतिनकला उल्लेरे मस्त ಏರ್ ಕೆಂಡಲ್ಲ ತುಳು ಭಾಷೆ ಗೊತ್ತಿದ್ದಂದನೆ ಇದ್ದೇದಿ ಎಂಕ್ಲೆ ಸರ್ವಿಸ್ಡ್ ಮಸ್ತ್ ಸಮಯ ಎಂಕ್ಲೆ ಎಂಜ ಬಂಡ ಓಲಾಂಡ ಒಂದಿ ಅಫೆನ್ಸ್ ಮಲ್ತಿನ ಒಂದಿ ಕ್ರಿಮಿನಲ್ ಇರ್ತಿನ ಬಲ್ತು ಹೋಗ್ಬಿಟ್ಟು ಸುರುಕು ಮೆಡ್ರಾಸ್ ಹೋಗ್ಬಿಟ್ಟೆ ಬ್ಯಾಂಗ್ಳೂರ್ ಹೋಗ್ಬಿಟ್ಟೆ ಒಡೆಯಲ್ಲ ಹೋಗಿ ಆಯ ಹೋದ್ ತೆಗೆದುಕೊಳ್ಳುನ ಬಾಂಬೆ ಆಯ ನಾಡು ಒಂದು ಎಂಕ್ಲು ಬಾಂಬೆಗೆ ಹೋಗ್ಬಿಡ ಅಪ್ಪಾಗ ಬಾಂಬೆ ಹೋಗ್ಬಿನ ಬಂಡ ಒಂದೇ ದೂರ ಐತೆ ಇತ್ತೆ ಪೂರ ಬಾಂಬೆಗೆ ಹೋಗ್ಬಿನ ಬೇಗ ಫ್ಲೈಟ್ ಹೋದ ಫ್ಲೈಟ್ ಇಮಿಡಿಯೇಟ್ ಅದು ಬರೋಲಿ ಆ ತೆಂಗುದು ನಾಣ್ಣೇನು ಎಂಗ್ಲ 10 ಎಂಜ ಬಂಡ ನಮ್ಮ ತುಳು ತಗಲೇಡನೆ ಬತ್ತದೇ ಬತ್ತೋಡತ್ತೆ ಬೇತಗಲೇ ಬತ್ತನ ಅದು ಎರಂಡ ಇನ್ಫಾರ್ಮೇಶನ್ ಕೊರೋದಿತ್ತೇರಿ ಅಂತ ಅಲ್ಪ ಇತ್ತನ ಪೊಲೀಸ್ ಆಫೀಸರ್ನಕಲ್ಲ ಅಷ್ಟು ಜನ ನಮ್ಮ ಊರ್ದಕಲ್ಲ ಇತ್ತೇರಿ ಅಲ್ಲ ಎಡ್ಡೆಡೆ ಪುದರ್ ದೆತ್ತನಕಲ್ಲ ಇತ್ತೇರಿ ಈವನ್ ಎಂಕ್ಲು ಪೋದು ಲೋಕಲ್ ಪೊಲೀಸ್ ದಕಲ್ಲ ಮ್ಯಾಂಗ್ಳೂರ್ ಇಂದು ಹಿಂದಿಡ ಎಂಕ್ಲು ಕುಡ್ಲ ದಕಲ ಬಂಡ ಓ ತುಳು ಭಾಷಾ ತುಮಾರ ಬಂಡದ ಅಕ್ಲು ಎಂಕ್ಲೆ ಹೆಲ್ಪ್ ಲಾ ಮಲ್ತೊಂದಿತ್ತೇರಿ ಅಂಚ ತುಳು ಭಾಷೆ ಪಂಡ ಬೊಂಬೈಡ್ ಎಂಚ ಬಂಡ ಬೊಂಬೈಡ್ದಾದ್ ತುಳು ಭಾಷೆ ದಕಲು ಪೂರ ಈ ಜನಕುಲೇನು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದಕಲನ್ನು ದುಬೈ ಗುಣಂತನಕಲ್ಲ ಬೊಂಬೈದ ತುಳು ನಕಲೆ ತುಳು ಭಾಷೆ ದಕಲೆ ಅವಳು ಮೂಲು ಪೂರ ಇತ್ತಿನಕಲು ಬಕ ಹೋದು ಸೀತಾಕಲ್ಲ ಇಂದಿನ ಎಕ್ಸ್ಟೆನ್ಷನ್ ಮಲ್ತದ ಈತ ದುಬೈ ಪೂರ ಗಲ್ಫ್ ರಾಷ್ಟ್ರದ ಹೋದು ಅವ್ಳು ಹೋದ ಅಕ್ಕಲು ತುಳು ಭಾಷೆ ಇನ್ನಿ ದುಬೈಡ ಎಲ್ಲ ತುಳು ಭಾಷೆ ಬಡಿತಾತ ಜನಸಂಖ್ಯೆ ದಕ್ಲು ಉಳ್ಳೇರಿ ಪಾತರ್ನಾಗ ನಮ್ಮ ಪೋನಾಗ ಏತೋ ಸತಿ ಅವಳು ತುಳು ಭಾಷೆದ ತುಳು ಕೂಟ ಅವು ಇಂದು ಪೂರ ಆವಂದೇ ಇಟ್ಕೊಂಡ್ರು ಎಂಚ ಕನ್ನಡ ಸಂಘ ಉಂಡ ಅಂಚೆ ತುಳು ಸಂಘ ಎಲ್ಲ ಉಂಡು ಅಂಚ ಇಂದು ಪೂರ ಮಲ್ತನೆ ಏರು ಬಂಡ ಬೊಂಬೈದ ತುಳು ಏರಿನದು ಬೊಂಬೈಡ್ ಏತೋ ಸತಿ ಮುಲ್ತಕ್ಲು ಪೋದು ಅವಳು ನಾಟಕ ವಿವಿಧ ಇನ್ನೇನು ಮಲ್ತುಂಡು ಎಂಚ ಮೂಲು ನಮ್ಮ ಇತ್ತೆ ದೇವರ ಭೂತಾರಾಧನೆ ಎಂಚ ನಮ್ಮ ಮಲ್ಪನ ಅವೇನ ಪೂರ ಕೊಣತದ ಅವಲ್ಲ ಕೋಲಾಗ ಇಲ್ಲ ಪೂರ ಮಲ್ತದೆ ಅಲ್ಟ ವ್ಯವಸ್ಥೆನ ಅವ್ಲು ಜನಗಳಿಗೆ ತೋಜಾದ ಕೊರ್ತನಲ್ಲ ಉಂಡು ಬೊಂಬೈ ಪಂಡ ಅವು ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪಕ್ಕ ಉಡುಪಿ ಜಿಲ್ಲೆದ ಒಂಜಿ ಭಾಗನೇ ಆದು ಪೋತುಂಡು ಜಾಸ್ತಿ ಜನ ಇತ್ತೆ ಓಲ್ಕೊಂಡಲ್ಲ ಇರ ಒಂಜಿ ಕಡೆಗೆ ಹೋದು ಭಾಷೆ ಗೊತ್ತಿ ಮರಾಠಿ ಗೊತ್ತಿದ್ದಂಡಲ್ಲ ನಮಕ್ ಅವಳು ಹೋದು ಎರಡಂಡಲ ಒರಿಯಡ ತುಳು ಪಾತೆರ ಏರಂಡಲ ದಿಕ್ವೆ ಒಂಜಿ ಗಲ್ಲಿಗೆ ಕೊಂಡ ಏರಂಡಲ ಒಂಜಿ ತುಳುಟ್ಟು ಪಾತೆರಿಕೊಂಡು ಏರಂಡಲ ದಿಕ್ವೆ ಅಂಚ ಅಕ್ಲೆಟ್ಲ ಪಾತೆರೋಲಿ ಹೋಟೆಲ್ ತಕ್ಲೆ ಏರ್ ದಾಲ ತಿಕ್ಕಿಂದ ಒಂಜಿ ಹೋಟೆಲ್ ತುಂಡ ಯಾವ ಒಲಾಂಡ ದಿತ್ತಿನ ಉಡುಪಿ ಹೋಟೆಲ್ ಇಂಚಿನಾಂಡ ಪುದರಿಪುಂಡ ಹೇಳ್ತ ನಮ್ಮ ಮುಲ್ತ ಅಲ್ಪ ಹೋದು ಕೇಂದ್ರ ಅಲ್ಪ ಪೂರ ವಿಷಯನಗಳು ಎಂಗ್ಲಿಗೆ ತಿಳಿಯಂದ್ರೆ ಸಾಧ್ಯ ಉಂಟು ಇನಿ ಬೊಂಬೈಡ್ ಎಂಚ ಬಂಡ ಬೊಂಬೈ ಮರಾಠಿದ ಲೆಕ್ಕನೆ ಒಂಜಿ ಪ್ರಾಪರ್ ಬಾಂಬೆ ಮಹಾರಾಷ್ಟ್ರದ ಬಾಂಬೆ ಬೇತಗಡೆ ಒಂತೆ ಅಂತ ಬಾಂಬೆಡ್ ಇಜ್ಜಾನ ತುಳು ತಗಲ ಇಜ್ಜಿ ಬಂಡ ವಾ ಇಂದೆಲ್ಲ ಏರಿಯೆಲ್ಲ ಇಪ್ಪಂದು ಪ್ರತಿ ಒಂಜಿ ಗಲ್ಲಿ ಗಲ್ಲಿಡು ಒರಿಯ ರಡ್ಡು ಜನ ಅಂತಲ್ಲ ಬೊಂಬೈಡ್ ತುಳು ತಗಲಲ್ಲ ಅಕ್ಲು ಎಡ್ಡೆ ಅನುಕೂಲ ಉಳ್ಳೇರು ಇತ್ತೆ ಬೇರೆ ಬಂಡಿ ಲೆಕ್ಕನೆ ಎಂಚ ಬಂಡ ಇತ್ತೆ ಈ ಕೊರೋನಾ ಬತ್ತಿದ ಬೊಕ್ಕ ಲಾಕ್ ಡೌನ್ ಆಗಿ ಬೊಕ್ಕ ಅವು ಪೂರ ಕಮ್ಮಿ ಆದ್ ಪೂರ ಊರುಗಳ ಎಷ್ಟೋ ಜನ ಬೈತಾರೆ ಎಷ್ಟೋ ಜನ ಪಾಪ ಅಲ್ಲಿ ಲಾಸ್ ಆದ್ ಮೂಲ ಬತ್ತದು ಸುಸೈಡ್ ಮಲ್ತೊಂದಕ್ಕೆಲ್ಲ ಉಳ್ಳೇರಿ ಆ ಬಿಸ್ನೆಸ್ ಹಾಳಾದ್ ಅವೇ ಮೂಲ ಬತ್ತದ ಬಿಸ್ನೆಸ್ ಮಲ್ಪೆರ್ಲ ತೂತ್ನಕ್ಕೆಲ್ಲ ಉಳ್ಳೇರು ಅಂಡ್ ಅಗಲ ಲೈಫ್ ಇನ್ನಿಲ ಅಗಲು ಬೊಂಬೈನೇ ಏನೊಂದುಂಟು ಮೂಲ ಇತ್ತುಂಡಲ್ಲ ಅಗಲ ಲೈಫ್ ಬೊಂಬೈಲೇನೆ ಉಳ್ಳೇರಿ ಮರಾಠಿ ಮಿಕ್ಸ್ಡ್ ಹಿಂದಿ ಮಿಕ್ಸ್ ತುಳುಲ ಮೂಲ ಬತ್ತದ ಪಾತೆರ್ವೇರಿ ಅಂಡ ಊರು ತಕ್ಕಲು ಪೋನಾಗ ತುಳು ತಕ್ಕಲೆ ಭಯಂಕರ ಖುಷಿ ರಾಯಪಂಡ ಯಾನು ಪೊಲೀಸ್ ಇತ್ತಿನ ಹಿಡ್ದಾಗ ಯಾನ್ ಅವಳು ಎಂಚಿನಾಂಡ ವಿಷಯ ಗೊತ್ತಂಡ ಎಂಕ್ಲು ಓಲಾಂಡ ಪೋಂಡ ಎಂಕ್ಲ ಆಫೀಸರ್ನ ತೂಂಡ ಅಕ್ಲಿಗೆ ಭಯಂಕರ ಖುಷಿ ಬತ್ತಲ್ಲಿ ಎತ್ತದು ಹೋಟೆಲ್ ಎತ್ತದು ಪೋದು ಒಣಸು ಮಲ್ಪಂದೆ ಬುಡೊಂದೇ ಇಚ್ಚಿ ಅವು ಆಯಮ್ಮೆಂದು ದಾಲದು ಅಕ್ಲಿಗೆ ಇಕ್ಲಡ ಪಾತ್ರನ ಪಂಡ ಒಂಜಿ ಬಾರಿ ಖುಷಿ ಏರಂಡ ಇತ್ತಂಡ ಅಲ್ಪದ ಸೀನಿಯರ್ ಪೊಲೀಸ್ ಆಫೀಸರ್ ನಕ್ಲಿಗೆ ಎಂಗ್ಲೆಂಡ್ ಎತ್ತೊಂದು ಪೋದು ಇಂಟ್ರೊಡ್ಯೂಸ್ ಮಲ್ತನಲ್ಲ ಉಂಡು ಅಂಚ ಅದು ಬಾಂಬೆ ತುಳು ಪಾತ್ರ ನಕ್ಲು ಈ ಕುಡ್ಲಾಗ ಒಂತೆ ಸಂಪತ್ತು ಬರಲ್ಲ ಬೊಂಬೈ ಕುಡ್ಲದ ತುಳು ತಕ್ಕಲೆ ಕಾರಣ ಅಂತ ಬಂದೋಲಿ ಅಲ್ಪ ಕಾಸು ಪೂರ ಮಲ್ತ ಕಷ್ಟ ಬರ್ತದ್ದು ಕಾಲ ಬೋರ್ಚಾಂದಿನ ಮಲ್ತದ್ಲ ಕಾಸು ಮಲ್ತನಕ್ಲು ಉಳ್ಳೇರಿ ಅಂಡ ಎಡ್ಡೆ ರೀತಿ ಕಾಸು ಮಲ್ತನಕ್ಲು ಮಸ್ತ್ ಜನ ಉಳ್ಳರು ಅಕಲು ಕೊಡತ್ತದ ಅವೇನು ಪೂರ ದೊರಿಕಿನ ಹೋಲ್ ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಬಿಲ್ಡರ್ಸ್ ಬಿಲ್ಡಿಂಗ್ ಐಟಿ ನೆಕ್ಕಿಂದ ಪಂಡದ್ ಬಿಸಿನೆಸ್ ಮೂಲು ಕೊಣತೆಲ್ಲ ಪಾಡೋದಿಲ್ಲ ಅಂಚಾದ ಮುಲ್ತಾಕ್ಲೆಲ್ಲ ಮಸ್ತ್ ಜನಕ್ಕೆ ಐಟಿ ಉಪಕಾರ ಆತುಂಡು ಅಂಚಾದ ಯಾನ ಪಾತ್ರನ ಉಂತಾವೆ
ಪೂರಾ ಬಾಂಬೆದ ವಿಷಯದ ಅನಿತಾ ಗಡ್ಕರಿ ಫುಲ್ ಬಂದು ನಿಟ್ಟಾರ ಎನ್ನ ಪಾದ್ರೆ ಎಂಕಿ ಮಾತಾಡ ಅವಕಾಶ ಕೊರನೆಕ್ಕೆ ಧನ್ಯವಾದ. ಸೋಲ್ಮೇಲು ಸರ್ ತುಳು ಭಾಷೆದ ಕಮ್ಮೆನ ಎಂಚಿನ ಬೊಂಬಾಯಿಡು ತುಳುವೆರು ಎಂಚ ಬುಲೆಚ್ಚಿಲಾಯರು ತುಳುವೆರು ನ್ಯಾಯಗೂ ತಿಗಲೆ ಕೊರ್ಪಿನಕುಲು ಅಂಚೆನೆ ಸರ್ ಇರು ಕ್ರಿಮಿನಲ್ ನಕಲೇನ್ ಪತ್ತಾರೆ ಸುಮಾರು ಸರ್ತಿ ಬೊಂಬಾಯಿ ಪೋತಾರ ತೋಜುಂಡು ಇರ್ನ ಪಾತೆರಕ್ಕೆ ಅನ್ನಗ ಗೊತ್ತಾಪುಂಡು ಬೊಂಬಾಯಿದ ಗಲ್ಲಿ ಗಲ್ಲಿನ ತಿರ್ಗದ್ ಬೊಕೊಂಚಿ ಪಾತೆರ ಬಂಡಾರು ಆ ಕ್ರಿಮಿನಲ್ ನಕಲೇನ್ ಪತ್ತಾರೆಲ್ಲ ಎಂಕ್ಲೆಗ್ ತುಳುವೆರು ಮಸ್ತ್ ಸಹಾಯ ಮಲ್ದೇರು ಪಂಡ್ ಅವು ಖಂಡಿತವಾದ ಒಂದು ತುಳುವೆರ್ನ ಒಂಜಿ ಪೆರ್ಮೆ ತುಳುವೆರು ಒಂಜಿ ನ್ಯಾಯಗೂ ಸಾಧಿತೋಜಾವನಕುಲು ಪನ್ಪಿನೆಕ್ ಒಂಜಿ ಪೆರ್ಮೆ ಬಾರಿ ಪೊರ್ಲುಡು ಇರ್ನ ಪಾತೆರ ಆಪುಜಿ ಪಂಡದ್ ಬಾರಿ ಪೊರ್ಲುಡು ಎಂಕ್ಲೆಗ್ ಸುಮಾರು ವಿಷಯನು ಎಂಕ್ಲೆಗ್ ಇರ್ ಕೊರಿಯರ್ ಸರ್ ಈ ಪೊರ್ತುಡು ಎಂಕ್ಲನ ಒಂಜಿ ಲೆಪ್ಪುಗು ಬತ್ತದ ಇರು ಸುರೂಟು ಬತ್ತದ ಜಾಯಿನ್ ಆತಾರ ತೂತಂಗ ಶಿಸ್ತುಡು ಬತ್ತದ ಕುಲ್ದಾರ್ ಐಕ್ ಇರಗೊಂಜಿ ಎಂಕ್ಲು ಒಂಜಿ ಸೆಲ್ಯೂಟ್ ಕೊರೊಂದುಲ್ಲ ಎಂಕ್ಲು ಇರ್ನ ಒಂಜಿ ಆ ಶಿಸ್ತುಗ್ ಸೊಲ್ಮೇಲು ಸರ್ ಬಾರಿ ಪೊರ್ಲದ ಎಂಕ್ಲೆಗ್ ಒಂಜಿ ಪಾತೆರದ ಮದಿಪ್ಪು ಕೊರಿಯರ್ ಮಾಧವ್ ಸರ್ ಸೀದಾ ಮುಗಿಪುನತೆ ಗುರ್ಕಾರ್ಮೆದ ಪಾತೆರತೆ ಗುರ್ಕಾರ್ಮೆದ ಪಾತೆರ ಪ್ರಿನ್ಸಿಪಾಲ್ ಪಾತೆರ ಸರಿ ಸರ್ ಓಕೆ ಬಂದುಲೆ ಈತು ಪೊರ್ತು ಗೇನ ಪಲಪದ ಅಜ್ಪತ್ತ ರಡ್ಡನೆ ಲೇಸಗ್ ಗುರ್ಕಾರ್ಮೆದ ಮಣ್ಣಿಟ್ಟು ಕುಲ್ಲೊಂದು ಇಂಗ್ಲನ ಮಾತ ಬಿನ್ನೇರ್ನೆಲ್ಲ ಅತ್ತುಂಡ ಉಪನ್ಯಾಸಕ್ಕೆರ್ನ ಪಾತೆನ ಕೇನೊಂದು ಈತು ಪೊರ್ತು ನಮ್ಮೊಟ್ಟುಗಿತ್ತಿನಾರು ಶ್ರೀವರ್ಮ ಅಜ್ರಿಯಂ ಪ್ರಾಂಶುಪಾಲೆರು ಮಂಜುನಾಥ ಪೈ ಸ್ಮಾರಕ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ ಮೇರೆನ ಒಂಜಿ ಎಲ್ಯ ಪೊಲಬು ಪುಟ್ಟೂರು ಕಾರ್ಕಳ ತಾಲೂಕುದ ಮುಡಾರು ಗ್ರಾಮ ಸದ್ಯಗೂ ಕಾರ್ಕಳದ ನಲ್ಲೂರು ಗ್ರಾಮದ ಬಜಗೋಳಿಡುಲ್ಲೇರು ಮೇರೆನ ಸೇವೆದ ಬಗೆಟ್ ಪನ್ಪುನಾಂಡ ಭುವನೇಂದ್ರ ಕಾಲೇಜುಡು ಒಂಜಿ ವರ್ಷ ಸೇವೆ ಮಲ್ದಿನ ಅನುಭವ ಅಂಚೆನೆ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಬೆಳ್ತಂಗಡಿಡು 13 ವರ್ಷ ಅರನ ಒಂಜಿ ಉಪನ್ಯಾಸ ಮಲ್ದಿನ ಅರೆನ ಅನುಭವ ಇತ್ತೆ ಉಪನ ಕಾಲೇಜುಡು 23 ವರ್ಷ ಸೇವೆ ಮಲ್ದಿನ ಮಾಮಲ್ಲ ಅನುಭವದಾರ್ ಶ್ರೀವರ್ಮ ಆಜ್ರಿ ಎಂ ಮೇರೆ ಕರಿನ ಒರ್ಮ ವರ್ಷದಿಂಚಿ ಪ್ರಾಂಶುಪಾಲರಾದ ಸೇವೆ ಸಂದೈತ ಮಲ್ತೊಂದುಲ್ಲೆರು 2019 ಸಾಲಡು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಿಂಡಿಕೇಟ್ ಸದಸ್ಯರಾಕಿನ ಪೆರ್ಮೆ ಮೇರನು ಯಕ್ಷಗಾನ ನಾಟಕ ಪುಸ್ತಕ ಓದನು ಪ್ರವಾಸ ಇಂಚ ಮಾತ ಮೆರೆನ ಒಂಜಾತ್ ಆಸಕ್ತಿದ ಕ್ಷೇತ್ರಲು ಇನಿ ಎಂಕ್ಲೆನ ಲೆಪ್ಪುಗು ಒತ್ತೊಂದು ಒಂಜಿ ಪೊರ್ತುಗು ಸರಿಯಾದ ಗುರ್ಕಾರ್ಮೆದ ಮನೆಯೇರ್ದು ಇಂಕಲ್ ನೊಟ್ಟು ಈತ ಪೊರ್ತು ಉಲ್ಲೇರು ಸರ್ ಈ ಒಂಜಿ ಲೇಸದ ಬಗೆಟ್ ಗುರ್ಕಾರ್ಮೆದ ಮನೆಟ್ ಇರೇನ ರಡ್ಡ ಪಾತೆರಡೊಂದು ಈ ಪೊರ್ತುಡು ಯಾನಿರೇನು ಕೇಳುಂದುಲ್ಲೆ ಮಾತೆರೆಗ್ಲ ಕುಡವರ ಸೊಲ್ಮೇಲು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಕುಡ್ಲದ ಬಯ್ಯದ ಕಾಲೇಜು ಅಲ್ಪದ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಾತೆರ್ಲ ಸೇರ್ದು ನಡ್ಪುಂಡಂಚಿನ ಈ ಒಂಜಿ ವಿಶೇಷ ಗೇನದ ಪೊಲಬು ಇಂಚಿನ ಕಾರ್ಯಕ್ರಮಡು 72ನೇ ಹೆಗ್ಗೆ ಅಂದು ಪನೊಂದುಂಡು ಆಮಂತ್ರಣ ಪತ್ರಿಕೆಡು ಈತ್ ಸಮಯ ಅಂಡಲ ಒರಿ ತುಳು ಭಾಷೆದಾಯ ಅಂಡಲ ಅಪ್ಪೆ ಭಾಷೆ ತುಳು ಅಂಡಲ ಇಂಚಿನ ಒಂಜಿ ಕಾರ್ಯಕ್ರಮಡು ಈತ್ ನಟ ಒಂಜಿ ಪಾಲು ಪಡೆಯರ ಆಯ್ಜಿಂದ ಎಂಕೊಂಜಿ ನಮೂನೆಡು ನಾಚಿಕೆ ಅಂಡ್ ಇಡೀ ಕಾರ್ಯಕ್ರಮಡು ಕೇನ್ನಗ ತೂನ್ನಗ ಬಹುಶಃ ನಮ್ಮನ ಮಾಧವ ಮೂಡು ಕೊಣಾಜೆ ಮೇರೆಗೊಂಜಿ ಗುರ್ಕಾರ್ಮೆ ಕೊರಂಡ ಅಂಡಲ ಬರುವೇರೆಂದು ಎನ್ನದು ಒತ್ತಾಯಡು ಲೆತ್ತೆರ ದಾನ್ನ ಏನ್ ಮೊರಾಣಿ ಒತ್ತಾಯಡು ಲೆತ್ತನಪ್ಪಗಲ ಏನು ಇಂಚಿನ ಒಂಜಿ ಕಾರ್ಯಕ್ರಮಡು ಗುರ್ಕಾರ್ಮೆ ವಯಸ್ಸವರ ಅರ್ಹತ್ ಪಂಡದೇ ಪಂಡೆ ಅಂಡಲ ಇನಿ ಅವಕಾಶ ಎಂಕು ಕೊರ್ನೇಕ್ ಬಾರಿ ಖುಷಿ ಆವೊಂದುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮಟು ಯಾನ್ಲ ಒಂಜಿ ಸೇರೊಂದುಲ್ಲ ಪನ್ಪನ ಬಾರಿ ಖುಷಿ ಆಂಡ್ ಎಪನವರ ಒಂಜಿ ವರ್ಷಾಂಡದನ್ನ ಅವರ ಈ ಕಾರ್ಯಕ್ರಮತ್ತ ಒಂಜಿ ಆಮಂತ್ರಣ ಪತ್ರಿಕೆ ವರ ತೂಯ ಯಾನ್ಲ ವರ ಒಂಜಿ ದಿನ ಸೇರುಡೊಂದು ಎನ್ಯ ಅಂಡದ ಅದನ ಕಾರ್ಯದ ಹತ್ರ ಸೇರ ಆಯ್ಜಿ ಇನ್ನಿತ ಈ ಕಾರ್ಯಕ್ರಮಡು ಒಂಜಿ ಪಾಲು ಪಡೆಯನೇ ಇಡ್ದವರ ಒಂಜಿ ತುಳು ಭಾಷೆಡ್ಲ ಈತ್ ಪೊರ್ಲುಡು ಪಾತೆರ್ಲ ಇಂಚಿಂಚಿನ ಪೊರ್ಲುದ ಶಬ್ದೋಡು ತುಳುಟು ನಮ್ಮನ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತನಾರ್ ಆವಡ್ ಅತ್ತಡ ಈ ಹರೀಶ್ ಕುಮಾರ್ ಆವಡ್ ಅತ್ತಡ ನಮ್ಮನ ಅನಿತಾ ತಾಕೋಡೆ ಆವಡ್ ಒಂಜಿ ತುಳುಟು ಈತ್ ಪೊರ್ಲುಡು ವಿಷಯಲೇನು ಒಂಜಿ ಇಂಚಿನ ಪ್ರೆಸೆಂಟ್ ಮಲ್ಪುಲ್ಯ ಜನಕುಲೆ ಕೊರಲ್ಯ ಪನ್ಪುನ ಎಂಕ್ ಬಾರಿ ಆಶ್ಚರ್ಯ ಆಂಡ ಆತೆ ಖುಷಿಲಾಂಡ್ ಹರೀಶ್ ಕುಮಾರ್ ಆ ಸುರುಟ್ಟೆ ಪಂಡೆರು ದಾಯೆ ನಮ್ಮನ ತುಳು ಭಾಷೆ ಪಿರ ಒರಿಡು ಆರ್ ಪಂಡ್ಯ ಬಾರಿ ಸತ್ಯ ದಾಯ ಪಂಡ ನಮ್ಮ ತುಳುನು ಹೆಚ್ಚಿ ಹೆಚ್ಚಿ ಬಳಕೆ ಮಲ್ತಜಳ ತುಳು ಸಂಬಂಧಪಟ್ಟ ಲೆಕ್ಕ ಇಂಚಿನ ಕಾರ್ಯಕ್ರಮಲೇನು
ಹೆಚ್ಚಿ ಮಲ್ತು ಜಡ ಅವು ಬಳಕೆ ಪಿರಣಿ ಬೂರುಂಡು ನಮ್ಮನ ಜೋಕುಲು ಕೂಡ ಅವೇನ್ ಹೆಚ್ಚಿ ಉಪಯೋಗ ಮಲ್ಪನ ಇಟ್ಲ ಪಿರ ಬೂರ್ವೇರು ಬಹುಶಃ 2001 ಇಸ್ವಿಂದ ಎಂಕ್ ನೆನಪು ನಮ್ಮನ ಧರ್ಮಸ್ಥಳಡು ಉಜಿರೆಡೆ ಬಾರಿ ಮಲ್ಲ ಒಂಜಿ ತುಳುಕು ಸಂಬಂಧ ವಿಶ್ವ ತುಳು ಸಮ್ಮೇಳನ ಬಹುಶಃ ಆ ಒಂಜಿ ಸಮ್ಮೇಳನ ಆಯ್ನೇಡ್ದು ಬೊಕ್ಕ ತುಳುತ್ತ ಬಗ್ಗೆ ಹೆಚ್ಚಿ ಜಾಗೃತಿ ಜನಕ್ಲೆಡ ಆವೊಂದುಂಡು ತುಳುತ್ತ ಒಂಜಿ ಕಲ್ಪನಾ ತುಳುತ್ತ ಲಿಪಿನ ಕಲ್ಪನಾ ಅಂತ ಒಂಜಿ ವ್ಯವಸ್ಥೆ ಆವೊಂದುಂಡು ಇಂಚಿನ ಕಾರ್ಯಕ್ರಮದಲ್ಲಿ ಸುಮಾರು ಆವೊಂದುಂಡು ಬಹುಶಃ ತುಳು ಪೀಠಲ ಅವು ಇಂಚಪಾಯಿನಿ ಅಂಚಿನ ತುಳುಪೀಠ ಆರಂಭ ಬಾಯಿನೇಡ್ದೊಕ್ಕ ಹೆಚ್ಚು ತುಳು ಭಾಷೆದ ಬಗ್ಗೆ ಜನಕ್ಲೆಗಳ ಒಂಜಿ ಅಭಿಮಾನ ಮೂಡ್ರ ಒಂಜಿ ಒಲವು ಮೂಡ್ರ ಕಾರಣ ಆತನು ಅಂತ ಯಾನೆ ಅನ್ನೊಂದುಲ್ಲೆ ಒಂಜಿ ಸುಮಾರು 35 ವರ್ಷದಿಂಚಿ ಬಪ್ಪನಾಡು ಒಂಜಿ ತುಳು ಸಮ್ಮೇಳನ ಆದಿತ್ತನು ವಿಶ್ವ ತುಳು ಸಮ್ಮೇಳನ ಇಂಚಿನ ಸರಿ ನೆನಪಿದೆ ಬಪ್ಪನಾಡದ ದೇವಸ್ಥಾನಡು ಆದಿತ್ತನು ಬಹುಶಃ ನಮ್ಮನ ಹರಿಕೃಷ್ಣ ಪುನರೂರು ಮೇರ್ನ ನೇತೃತ್ವಡು ಆದಿತ್ತನು ನಂಗೆ ನಮ್ಮನ ಇನ್ನಿ ಪಾತೆರ್ನ ಎಂಚಿನ ಮೇರೆ ಹರಿಶ್ಚಂದ್ರ ರಿಟೈರ್ಡ್ SP ಹರಿಶ್ಚಂದ್ರ ಪಾತೆರ್ನಾಗ ಎಂಕ್ ಆನಿದ ಒಂಜಿ ಕಾರ್ಯಕ್ರಮದ ನೆನ್ಪಾಂಡ ಆ ಕಾರ್ಯಕ್ರಮ ಒಟ್ಟು ಒರಿ ಇತ್ತೆ ಒಂಜಿ ಪ್ರಾಯ ಏನಾಗ್ಲಿಕ್ಕೆ ಗೊತ್ತಿಪ್ಪರ್ಲಯ ಒರಿ ಎಕ್ಸ್ ಮಿಲಿಟರಿ ರಿಟೈರ್ಡ್ ಒಂಜಿ ಸ್ಕ್ವಾಡ್ರನ್ ಲೀಡರ್ ಪನ್ಪಿನ ಒರಿ ವ್ಯಕ್ತಿ ಆ ಕಾರ್ಯಕ್ರಮಡು ಒಂಜಿ ಪೇಪರ್ ಪ್ರೆಸೆಂಟ್ ಮಲ್ತಿತ್ತನ ಎಂಕ್ ನೆನ್ಪಾಪುಂಡು ಅವು ಹರಿಶ್ಚಂದ್ರ ಎಂಟು ಅರೆ ನೆನ್ಪಾಣ ಎಂಕ್ ಆರು ಎಂಚಿನ ಪನ್ಪುನ ಪಂಡ ಆರನ ಒಂಜಿ ಆರ್ಗ್ಯುಮೆಂಟ್ ದಾದ ಪಂಡ ವಾದದಾದ ಪಂಡ ತುಳು ಭಾಷೆ ಇಂಗ್ಲಿಷ್ಗಳ ಅಪ್ಪೆ ತುಳು ಭಾಷೆ ಇಂಗ್ಲಿಷ್ಗಳ ಅಪ್ಪೆ ಪನ್ಪುನ ಒಂಜಿ ಆರ್ನ ಪಾತೆರ ಒಪ್ಪುನ ಬುಡ್ಪುನ ಬೇತ ವಿಷಯ ಆಂಡ್ಲ ಬಾರಿ ವಿಷಯಲೇನು ಸಂಗ್ರಹ ಮಲ್ತು ತುಳು ಭಾಷೆ ಇಂಗ್ಲಿಷ್ಗಳ ಅಪ್ಪೆ ಪನ್ಪುನ ವಿಷಯ ಆರು ಪ್ರೆಸೆಂಟ್ ಮಲ್ತಾರೆ ಒಂಜಿ ಉದಾಹರಣೆ ಕೊರಿಯರು ಎಂಚಿನ ಪಂಡಾರು ಇಂಗ್ಲೆಂಡ್ ಪನ್ಪುನ ಶಬ್ದ ಎಂಚ ಬತ್ತಣ ಪಂಡ ಎಂಕ್ಲೆ ಕಂಡ ನಮ್ಮ ಊರು ನಮ್ಮ ಗದ್ದೆ ನಮ್ಮ ಭೂಮಿ ಒಂದು ಹೋದು ಅವು ಇಂಗ್ಲೆಂಡ್ ಆನಂದ್ ಆರ್ನವಾದ ಅಂಚಿನಿ ಬೇತೆ ಸುಮಾರು ಶಬ್ದಗಳ ಬಗ್ಗೆ ಪಂಡೇರು ಆರು ನಮ್ಮನ ಇಂಗ್ಲಿಷ್ ದ ವೆಲ್ಲವು ತುಳುತ್ತ ಗುವೆಲಿಡು ಬತ್ತುಂಡು ಇಂಗ್ಲಿಷ್ ದ ಕ್ಯಾಶ್ ಅವು ತುಳುತ್ತ ಕಾಸು ಹಿಡಿದು ಬತ್ತುಂಡು ನಮೆಯಿಂದ ತುಳುತ್ತ ಕಾಸು ಇಂಗ್ಲಿಷ್ ಹಿಡ್ದ ಕ್ಯಾಶ್ ಹಿಡಿದು ಬತ್ತುಂಡು ಆರವೇನು ಬೇತೆ ರೀತಿಡೆ ಒಂಜಿ ಪ್ರೆಸೆಂಟ್ ಮಲ್ತದ ಒಪ್ಪುರ ಬುಡ್ಪುನ ಬೇತೆ ವಿಷಯ ತುಳುತ್ತ ಬಗ್ಗೆ ಆತ ಒಂಜಿ ಅಭಿಮಾನಡು ತುಳು ಭಾಷೆ ಇಂಗ್ಲಿಷ್ಗಳ ಅಪ್ಪ ಪಂಪನ ಒಂಜಿ ವಾದನ ಬಾರಿ ಪೊರ್ಲುಡು ಮಂಡನೆ ಮಲ್ತಿತ್ತೆ ಅವು ಎಂಕ್ ಈ ಸಂದರ್ಭ ನೆನ್ಪಾಂಡು ಒಂಜಿ 17 ವರ್ಷದ ಪಿರವ ಎಂಕನ ಕಾಲೇಜ್ ಇದ ಅವರಿ ನನ್ನ ಕಾರ್ಲದ ಸರ್ಕಾರಿ ಕಾಲೇಜ್ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜ್ ಒಂಜಿ ವಿದ್ಯಾರ್ಥಿ ಒಂಜಿ ಚುಟುಕ ಬರೆದಿತ್ತೆ ಆ ಚುಟುಕನೆ ಎಂಕಲ ಕಾಲೇಜಿದ ವಾರ್ಷಿಕ ಮ್ಯಾಗಝಿನ್ ಪಾಡ್ದಿತ್ತ ಆ ಎಂಚಿನ ಬರೆದಿತ್ತೆ ಪಂಡ ಕನ್ನಡೋಡು ಬರೆದಿತ್ತೆ ಬೊಂಬಾಯಿ ಅನ್ನುವ ಶಬ್ದಕ್ಕೆ ಈಗ ಒಂದೇ ಅರ್ಥ ಬೊಂಬಾಯಿ ಅನ್ನುವ ಶಬ್ದಕ್ಕೆ ಈಗ ಒಂದೇ ಅರ್ಥ ಯಾಕಂದರೆ ಬೊಂಬಾಯಿ ಆಗಿದೆ ಮುಂಬೈ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು ಇತ್ತೆ ಬೊಂಬಾಯಿ ಪನ್ಪನ ಶಬ್ದ ಬಹುಶಃ ಅಧಿಕೃತವಾದ ಇಜ್ಜಿ ನಮ್ಮನ ತುಳು ಭಾಷೆಯಲ್ಲಿ ಮಾತ್ರ ಒರಿದೆನು ಬಾಂಬೆ ಅಥವಾ ಬೊಂಬಾಯಿ ಅವು ಮುಂಬೈಯಿಂದ ಆದ್ಬೋದು ಸುಮಾರು ವರ್ಷ ಅಂಚಾದ ಇತ್ತೆ ಬೊಂಬಾಯಿ ಪನ್ಪನ ಶಬ್ದ ಒಂಜೇ ಮೀನಿಂಗ್ ಒಂಜೇ ಅರ್ಥ ಇಂಜಿನ ಮಂಡ ದಿಂಜ ಪಾತೆರ್ನಾಯಿ ಅಥವಾ ದಿಂಜ ಪಾತೆರ್ನಗಳಿಗೆ ಮಲ್ಲ ಬೊಂಬಾಯಿ ಮಾರಾಯ ಎಂದು ಪನ್ಪನ ಆ ಒಂಜಿ ಅರ್ಥ ಮಾತ್ರ ಒರಿದಂಡೆ ಬೊಂಬಾಯಿ ಊರದ ಪುದರ್ ಆದ ಒರಿದು ಯಾವ ಇತ್ತ ಮುಂಬೈ ಆತನ ಪನ್ಪನ ರೀತಿ ಬಾರಿ ಒಂಜಿ ಪೊರ್ಲದ ಚುಟುಕನ ಪ್ರೆಸೆಂಟ್ ಅನ್ಸುತ್ತೆ ಅಂಡ ಇನಿ ನಮ್ಮನ ಟಾಪಿಕ್ ಇನ್ನಿತ್ತ ವಿಷಯ ಬೊಂಬಾಯಿದ ತುಳುವೆರಿಂದು ಅವೇನು ಮುಂಬೈದ ತುಳುವೆರಿಂದು ಪಂತಂಡ ಆತ ಪೊರ್ಲು ತೋಜಿತಾನು ದಯಬಂಡ ತುಳುಟು ನಂಕ್ ಇತ್ತೆಲ ಬೊಂಬಾಯಿ ಪನ್ಪನ ಶಬ್ದನೇ ಬಾರಿ ಸರಿಯಾದ ತೋಜೊಂದುಂಡು ಬೊಂಬಾಯಿದ ತುಳುವೆರೆ ಪನ್ಪನ ವಿಷಯಡು ನಮ್ಮನ ಹರೀಶರ್ಲ ಪಂಡೇರು ಒಂಜಿ ವಿಶ್ವವಿದ್ಯಾನಿಲಯಡು ಒಂಜಿ ಕಂಪ್ಯೂಟರ್ದ ಮಧ್ಯೆ ಫೈಲ್ದ ಮಧ್ಯೆ ಇಪ್ಪನಂಚಿನ ಓರ್ವ ವ್ಯಕ್ತಿ ಬೊಂಬಾಯಿದ ತುಳುವೆರ್ನ ಬಗ್ಗೆ ಯಾತ್ ಪೊರ್ಲುಡು ಬಾರಿ ಎಲ್ಲಿ ಪಾತ್ರ ಪನ್ಯ ಅಂಡರ ಬಾರಿ ಪೊರ್ಲುಡು ಇತ್ತಿನ ವಿಷಯ ಮುಲ್ಪಕನಂತ ಪ್ರೆಸೆಂಟ್ ಮಾಡ್ತಾರೆ ಬಾರಿ ಖುಷಿಯಾಣ್ ಅನಿತಾ ಮೇಡಮ್ ಅಂತೂ ನಮ್ಮನ ಸಂಘಟಕರು ನಮ್ಮನ MC ನಿರ್ವಾಹಕರು ಪನ್ಲೆಕ್ಕ ಇಡೀ ಬೊಂಬಾಯಿದ ಚಿತ್ರ ಎಂಕ್ಲೇನು ಇಡೀ ಬೊಂಬಾಯಿಡು ಹೊರ ತಿರ್ಗೆ ಬೊಂಬಾಯಿಡು ವಾವಾ ಊರು ಉಲ್ಲನ ಏನ್ಲ ಒಂಜಿ 2 ಸರ್ತಿ ಬೊಂಬಾಯಿಗೆ ಪೋತೆ ವಾವಾ ಊರು ಉಲ್ಲನ ಆ ಪೂರ ಊರ್ಲೆಗೆ ನಮ್ಮ ಮಾತುಂಗ ಇಪ್ಪು ವರ್ಲೆ ಇಪ್ಪು ಬೇತೆ ವೀಟಿ ಇಪ್ಪು ಘಾಟ್ಕೊಪ್ಪರ್ ಇಪ್ಪು ಅಡೆಗೆ ಪೂರ ಒಂದು ಹೊರ ಪೋದು ತಿರುಗಿದು ಬತ್ಲೆ ಕಾಣು ಬೊಂಬಾಯಿದ ಮಾತ ತುಳುವೆರ್ನ ಒಂದು ಉಡಲನ್ನು ಬಿಚ್ಚದಿದ್ದು ಎಂಕಲನ್ನ ಎದುರು ಒಂಜಿ ಬಿಚ್ಚದು ತೋಜಿಲೆ ಕಾಣು ಮೇಡಮ್ ಈತ್ ಪೊರ್ಲುಡು ಇರೆಗೆ ಇಂಗ್ಲಿಷ್ ಒಂಜಿ ಶಬ್ದ ಉಂಡು ಹ್ಯಾಟ್ಸ್ ಆಫ್ ಟು ಯು ಅಂತೇಳಿ ಹ್ಯಾಟ್ಸ್ ಆಫ್ ಟು ಯು ಪಂಡ ಎನ್ನ ಒಂಜಿ ಟೊಪ್ಪಿನ ದೆತ್ತದು ತರೆ ತಗ್ಗಾದ ಇರೆಗೆ ಸ್ವಲ್ಪ ಸಂದಾವೆ ಅಂತೇಳಿ ಅಂಚ ಅನಿತಾ ಮೇಡಮ್ಗು ಇರೆಗೆ ಹ್ಯಾಟ್ಸ್ ಆಫ್ ಯು ಪನ್ಪೆ
ಕರೆ ತೊಪ್ಪಿನ ದೆತ್ತದ ಇರೆಗೆ ಎಲ್ಲ ಒಂಜಿ ಸೊಲ್ಮೆ ಪನ್ಪೆ ನಮಸ್ಕಾರ ಪನೊಂದುಲ್ಲೆ ಆ ವಿಷಯದ ಬಗ್ಗೆ ನಾನು ಹೆಚ್ಚು ಪಾತ್ರ ಪೋಪುಜಿ ಎನ್ನ ಸಂಬಂಧದಕ್ಕಲು ಎನ್ನವರಿ ಮೆಕ್ಕೇನೆ ಬೊಂಬಾಯಿಡುಲ್ಲೆ ಎನ್ನ ಕಸಿನ್ಸ್ ಸುಮಾರು ಜನ ಇಂಚೆನಿ ಎಲ್ಲಿಡೆ ಬೊಂಬಾಯಿಬೋದು ಸುಮಾರು ಜನ ಪನಂದೆ ವಿಷ ಬೊಂಬಾಯಿಗೆ ಪೋತ್ನಗ್ಲೇಡು ಇಲ್ಲೆಡು ಪನಂದೆ ಬೊಂಬಾಯಿಗೆ ಪೋತ್ನಕಲ್ಲ ಬೊಡಿತನಾಥ ಜನ ಒಲ್ಲೇರು ಅಕ್ಕಲು ಪೂರ ವಾ ನಮೂನೆಡಿ ಎಡ್ಡ ಆಯರು ಒಕ್ಕ ಏತ್ ನಮೂನೆಡಿ ಅಕ್ಕಲು ಊರನ್ನ ಉದ್ಧಾರ ಮಾಡ್ತಾರೆ ನಮ್ಮನ ಧರ್ಮಸ್ಥಳದ ಕಾವಂದಿರು ವೀರೇಂದ್ರ ಹೆಗ್ಡೆರು ಒಂಜಿ ಸಭೆಟ್ ಪನೊಂದಿತ್ತರು ಒಂಜಿ ಬ್ರಹ್ಮಕಲಶಳ ತನ್ನ ಪನೊಂದಿತ್ತರು ನಮ್ಮನ್ನ ಊರ್ದ ಈ ಜವನರು ಬೊಂಬಾಯಿಗೆ ದುಬಾಯಿಗೆ ಅಂಚೆನಿ ಬೇತೆ ಬೇತೆ ಮಧ್ಯಪ್ರಾಚ್ಯ ದೇಶಗಳಿಗೆ ಪೋಪು ಜೆರಡ ಪೋದು ನಮ್ಮನ ಊರಿಗೂ ದುಡ್ಡು ಕಡಪುಡು ಜೆರಡ ಈ ಊರ್ದ ದೇವಸ್ಥಾನಲು ದೈವಸ್ಥಾನಲು ಬ್ರಹ್ಮಸ್ಥಾನಲು ಒಂದು ಓಲ ಈ ನಮನೆ ಜೀರ್ಣೋದ್ಧಾರ ಅವರ ಸಾಧ್ಯನೇ ಇತ್ತು ಬಾರಿ ಸರಿಯಾಯಿನ ಪಾತ್ರ ಬೊಂಬಾಯಿ ದಕ್ಲು ಮುಲ್ತು ಮುಲ್ತು ಬೊಂಬಾಯಿಗೆ ಪೋಯಿನಕ್ಲು ಎಪ್ಪಗಲ ಬಹುಶಃ 100% 100% ಬೊಂಬಾಯಿ ಬೊಂಬಾಯಿ ನಮ್ಮನ ಊರ್ದಕ್ಲು ಊರುನ್ ಎಪ್ಪಲ ಮದ್ದು ಜೇರು ಊರ್ದ ಉದ್ಧಾರ ಭಾರಿ ಎಡ್ಡೆ ಕೆಲಸ ಮಾಡ್ದೇರು ಇಂಚಿನ ಸಂದರ್ಭಡು ಕರಿ ವರ್ಷ ಈ ಕೊರೋನಾ ಬತ್ತನಂತ ಸಂದರ್ಭ ಒಂಜಿ ರೆಡ್ ಇಂಚೂರು ಮನಸ್ಸಿಗೆ ಬೇನಾಪನ ಸಂಗತಿ ಲಾಯಿನ ಎಲ್ಲ ಬಹುಶಃ ನಿಖಿಲ್ ಪೂರ ಗಮನಿಸಿದ್ದಾರೆ ಇಂಚಿನ ಪಂಡ ಒರಿ ಬೊಂಬಾಯಿಡ್ ಇತ್ತಿನ ವ್ಯಕ್ತಿ ಕೊರೋನಾ ಆನಂದತ್ತು ಕೊರೋನಾ ಕಾರಣ ಹೊಡೆದು ಊರಿಗೆ ಬರಡ್ದಾಂಡು ಊರಿಗೆ ಬತ್ತನಪ್ಪಗ ಆಯನ ಬುಡಿದೇ ಆಗಿ ಬಾಕಿಲ್ದತ್ತು ಜಲ್ದ ಹಾಗೆ ಕೊರೋನಾ ಉಣ್ಣೊಂದೇ ಒಂಜಿ ಅನುಮಾನಡು ಆಯ್ ಬಾಕಿದ್ದತ್ತು ಆಯ್ ಬಾರಿ ಬೇನಡು ಯಾನ ಎನ್ನ ಇಲ್ಲಿ ಎನ್ನ ಸಂಬಂಧದಕ್ಕಲು ಎನ್ನ ಊರನ್ನು ಉದ್ಧಾರ ಮಲ್ಪರ ಅಂದ್ ಏನ್ ಬೆಂದನೈನು ಪೂರ ಊರು ಕಡಪಿಡೆಲ್ಲ ಎನ್ನ ಒಂಜಿ ಕಷ್ಟದ ಕಾಲಗು ಎಂಕ್ ಒಂಜಿ ಊರುಡು ಒಂಜಿ ಮಾನಾದಿಗೆ ತಿಕ್ಕಿಜಿ ಎನ್ನ ಬೊಡೆದಿಯೇ ಏನನ್ನ ಒಂಜಿ ಬಾಕಿಲ್ ದೆಪ್ಪಂತನಂತ ಒಂಜಿ ಪರಿಸ್ಥಿತಿ ಆನಂದ್ ಒಂಜಿ ಬಾರಿ ಬೇನೆಡೆ ಪನ್ಪನಂತಿನ ಒಂಜಿ ಸಂದರ್ಭ ಒಂಜಿ ಬತ್ತಿತ್ತಂಡು ಕರಿನ ವರ್ಷ ಸುಮಾರು ಜನ ಬೊಂಬಾಯಿದ ನಮ್ಮನ ಒಂಜಿ ಬಂಧುಲೆಗ ಒಂಜಿ ನೋಡ್ದ ಒಂಜಿ ಕೊರೋನಾದ ಸಂದರ್ಭಡ್ ಬೇನೆಲ್ಲ ಆದಿತ್ತಂಡು ಇತ್ತೆ ಆ ಪರಿಸ್ಥಿತಿ ಇಜ್ಜಿ ಮಾತೆಲ್ಲ ನಮ್ಮ ಮೂಡು ಎರಾಂಡಲ ಒಂಜಿ ಒಂಜಿಲ್ಲಡು ಬೊಂಬಾಯಿ ದಯವಿಡು ಏರಾವಡು ಒಂಜಿ ಆಗ ಪಾಸಿಟಿವ್ ಗೆ ಅಂದ್ ಕೇಂಡ ನಮ್ಮ ಮಾತ ಒಂಜಿ ದೂರ ಪೋಪನಂಚಿನ ಒಂಜಿ ಪರಿಸ್ಥಿತಿ ಅಂಚಿತ್ತು ನಮ್ಗೆ ಆ ಕಾಯಿಲೆದ ಬಗ್ಗೆ ಸರಿಯಾದ ಮಾಹಿತಿದ ಅಂತ ಅದಕ್ಕೆ ಭಾರಿ ಪೋಡಿ ಹೊಂದಿತ್ತ ನಮ್ಮನ ಬಂಧುಲೇ ಊರಿಗೆ ಬತ್ತೆರಡ ಅಕ್ಕಲು ತಾಯಿಗೆ ಇಲ್ಲಕ್ಕೆ ಬತ್ತೆರಪ್ಪ ಅನ್ಪನ ಒಂಜಿ ಬೇಜಾರಡು ಒಂಜಿ ಪೋಡಿಗಡಿತ್ತ ಸಂದರ್ಭ ಇತ್ತ ಆ ಪೂರ ಅನುಮಾನಲು ಕಳೆದು ಇತ್ತ ಕೊರೋನಾ ಬತ್ತಂಡ ಮಲ್ಲ ವಿಷಯ ಪನ್ಪನ ಒಂಜಿ ಪರಿಸ್ಥಿತಿಗೆ ನಮ್ಮ ವೈದ ಎಂಚಿನೇ ಇಪ್ಪಡು ಅವು ಬೊಂಬಾಯಿ ದಕ್ಲು ಈ ಊರನ್ನು ಉದ್ಧಾರ ಮಲ್ಪನ ಇಟ್ಟು ಮಲ್ಲ ಒಂಜಿ ಕೊಡುಗೆ ಕೊಡ್ತಾರ ಅಂತ ನಮ್ಮ ಏರ್ಲ ಮದಪ್ಪರ ಬಲಿ ಖಂಡಿತ ಅಕ್ಕನ ಕೊಡುಗೆ ಭಾರಿ ಮಲ್ಲ ಉಂಡು ಅಕ್ಕಲ ಹತ್ತಿಡ ನಮ್ಮ ಊರುಡು ನೆಮ್ಮದಿ ಖಂಡಿತ ಅದು ಇಪ್ಪರ ಸಾಧ್ಯ ಪನ್ಪನ ನೂದ್ದೆತ್ತು ನೂದು ಸತ್ಯ ವಿಷಯ ಈ ವಿಷಯನು ನಮ್ಮನ ಹರೀಶರ್ಲ ಪಂಡಿರಿ ನಮ್ಮನ ಅನಿತಾ ಮೇಡಮ್ಲ ಪಂಡಿರಿ ಅಂಚನೆ ನಮ್ಮನ SP ಯಾದಿತ್ತಿನ ಅಂಚಿನ ನಮ್ಮನ ಹರಿಶ್ಚಂದ್ರ ಆರು ಪೊಲೀಸ್ ಇಲಾಖೆಡು ಅರೆಗೆ ಎಂಚ ಬೊಂಬಾಯಿಡು ಪೋಯಿನಾಗ ಒಂಜಿ ಅನುಭವ ಆಂಡು ಅವೇನು ಬಾರಿ ಒರ್ಲುಡು ಪಂಡರು ಇಂಚಿನ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡ್ಯಾರ ಎಂಕ್ ಭಾರಿ ಖುಷಿ ಆಂಡು ನಮ್ಮನ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತನ ಕಾರಣಕ್ಕೆ ಪುದರ್ ಏರ್ ಸರಿ ಅಂದಾಜ ಒಂದಿಜ್ಜಿ ಅವು ನಮ್ಮನ ವಿಜಯಲಕ್ಷ್ಮಿ ಆರಾತ್ ಏರು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತನ ಎಂಕ್ ಸರಿ ನಲ್ಲ ಪುದರ್ ವಿಜಯಲಕ್ಷ್ಮಿ ಕಟೀಲ್ ಆತ ಪೊರ್ಲುದ ಶಬ್ದಲೇನು ಬಲ್ತು ನಾಡಿದರೆ ಎಂಕ್ ಗೊತ್ತಾಪಿ ಬಹುಶಃ ಇತ್ತ ನಮ್ಮನ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಸುಭಾಷಿಣಿ ಮೇಡಮ್ ಅಲ್ಪ ನಡಪುಡಂಚಿನ ಒಂಜಿ ಇಂಗ್ಲಿಷ್ ಕನ್ನಡ ಎಮ್ಮೆಡ್ ತುಳು ಎಮ್ಮೆಡ್ ಬಹುಶಃ ಇಂಚಿನ ಶಬ್ದಲೇನು ವಿದ್ಯಾರ್ಥಿಗಳಿಗೆ ಕಲ್ಪವರಂಚಿನ ವ್ಯವಸ್ಥೆ ಒಂಜಿ ಉಂಡದಾನ ಅಂತೂ ಇಂಥ ದಿನಟ್ಟು ಒಂಜಿ 33 ಜನ ಇತ್ತರಿ ಇತ್ತ 30 ಜನ ತೋಜುಂದು 33 ಜನ ಬೇತೆ ಬೇತೆ ಕಡೆಡ್ದು ನಮ್ಮನ ಗುರುರಾಜ್ ಸನಿಲ್ ನಮ್ಮನ ಊರಗ ತಜ್ಜಿ ಎಂದು ಪುದರ್ ಪಡೆಯಿನ ಆರಂಭಡು ಅಂತ ಪಾತಿರೇರಿ ನಮ್ಮನ ಏನಡ ಪರ್ಸನಲ್ ಆದ ಪಾತಿರೇರಿ ಅಂಚಿನ ಒಬ್ಬ ಅವರಿ ಮಲ್ಲ ಒಂಜಿ ಉರಗದ ಕ್ಷೇತ್ರಗಳು ಉಚ್ಚಲ್ನ ಕ್ಷೇತ್ರಗಳು ಬಾರಿ ಬೇಲೆ ಮಲ್ತನಂಚ ವ್ಯಕ್ತಿ ಶ್ರೀವರ್ಮ ಸರ್ ಹಾ ಏಪಲ ಎಂಗ್ಲ ಕಾರ್ಯಕ್ರಮ ಬಾರಿ ಜನ ಭಾಗವಹಿಸವೇರು ಇನ್ನು ಎಂಗ್ಲ ಜೋಕ್ಲೆ ಪರೀಕ್ಷೆ ಅಂಚಂತೆ ಜನ ಕಮ್ಮಿ ಅಂಡ್ ಅಂಚ ಆವಡೆ ಮಲ್ಲೆಜ್ಜಿ ಮಾದವರೆ 33 ಜನ ಇತ್ತಲ್ಲ 33 ಜನ ಎಲ್ಲ ವಿಡಿಯೋ ಆನ್ ಇದು ಬಾರಿ ಪೊರ್ಲುಡು ಯಾರು ಯಾರ ಪಂಡಿರು ಹೆಚ್ಚಿನ ಕೆಬಿ ಗೊಂಡೆ ಕೆಬಿನ ಬುಡುಪದಿದ್ದು ನಮ್ಮನ ವಿಜಯಲಕ್ಷ್ಮಿ ಪಂಡಿರು ಆತು ಪೊರ್ಲುಡು ಕೇನೊಂದಿದ್ದಾರೆ ಎಂಕಂತೂ ಮಾದವರೆ ಮುರಾಣಿ ಯಾನ್ ಬರ್ಪೂಜಿ ಬಂಡೆ ಇರಡ ಯಾನ್ ಅರ್ಹೆ ಹತ್ತಂದಲ್ಲ ಎಂಕೊಂಜಿ ಅವಕಾಶ ಕೊರಿಯರು ವೀಕ್ಷಕೆ ಆದ
ಒಂಜಿ ಪಾಲ್ಪಡೆನ ಅವಕಾಶ ಕೊರಿಯರೆ ಒಂಜಿ ಗುರ್ಕಾರ ಮೇಲೆ ಕೊರಿಯರೆ ಅಂಚಾದ ಬಾರಿ ಖುಷಿ ಆವೊಂದುಂಡು ಇಂಥ ಕಾರ್ಯಕ್ರಮಡು ವಿಷಯನು ಪ್ರೆಸೆಂಟ್ ಮಲ್ತನ ಅನಿತಾ ಮೇಡಮ್ ಒಂಜಿ ಪ್ಲೀಸಿಂಗ್ ಪರ್ಸನಾಲಿಟಿ ಬೊಂಬಾಡಿ ಇತ್ತುನಾರಂದು ಗೊತ್ತಾಂಡೆ ಎಂಕ್ ಆರು ಮೂಲೆ ಇತ್ತುನಾರ ದಾನ ತಾಕಡೆ ಬಂಡ ಬೆದರದಲ್ಪ ಅಂತ ಗೊತ್ತಿತ್ತು ನಿಂಕ್ ವಿಷಯ ಬೊಂಬಾಡಿ ಇತ್ತೆಲ್ಲ ಆವಡ್ ಆವಡ್ ಬೊಂಬಾಯಿ ದಕ್ಕಲ ಎಂಕ್ಲಿಗೆ ಕೆಲವು ವಿಷಯ ಗೊತ್ತಿತ್ತು ಬೊಂಬಾಯಿ ದಕ್ಕಲಿಗೆ ಸಂಬಂಧಪಟ್ಟಿನ ಕೆಲವು ವಿಷಯ ಗೊತ್ತಿದ್ದ ಬೊಂಬಾಯಿದ ಕೆಲವು ರಸ್ತೆಲಿಗೆ ನಮ್ಮ ಊರ್ದಕ್ಕನ ಪುದರ್ ದೀತೆರ್ ಬಂಪಿನ ವಿಷಯ ಗೊತ್ತಿತ್ತು ಕನ್ನಡ ಶಾಲೆ ಅಲ್ಪ ಮಾತ ಈತ ವ್ಯವಹಾರ ಆತಂದ್ರೆ ಕೆಲವು ಜನ ಪುಸ್ತಕ ಬರೆಯೊಂದಿದ್ದಾರೆ ಪೇಪರ್ಲು ಮಾತನಾಡಪಡ ಬಂಪನ ಭಾರಿ ವಿಷಯಗಳಿಗೆ ಗೊತ್ತಿತ್ತು ಯಾನೊಂಜಿ ರೆಡ್ಡೇ ಸರ್ತಿ ಒಂಜಿ 84 ಇಂದಿರಾ ಗಾಂಧಿ ತೀರ್ನೇ ವರ್ಷ ಅವೇ ಟೈಮ್ ಬೊಂಬಾಯಿಗೆ ಹೋಗಿ ಅದಕ್ಕೆ 2011ನೇ ಇಸ್ವಿವರ ಬೊಂಬಾಯಿಗೆ ಹೋತ ಹೆಚ್ಚಿ ಒಂಜಿ ಅನುಭವ ಇಜ್ಜಿ ಅಂಡ ಈರ್ನ ಪಾತ್ರದ ಮೂಲಕ ಸಂಪೂರ್ಣವಾದ ಬೊಂಬಾಯಿದ ಚಿತ್ರಣ ಕೊರ್ದು ಎಂಕ್ಲ ಈ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡೆ 33 ಜನಕ್ಲೆಗ್ಲ ನನಾಕೇನ ಯೂಟ್ಯೂಬ್ ಮೂಲಕ ಏರಣ್ಣ ನನಕೇನ ಇತ್ತಲ್ಲ ಅಕ್ಲೆ ಮಾತಿರೆಗಳ ಒಂಜಿ ಭಾರಿ ಪೊರ್ಲದ ಅವಕಾಶ ಮಲ್ತು ಕೊರಿಯಾರು ಇಂಚಿನ ಒಂಜಿ ಅವಕಾಶ ಮಲ್ತು ಕರ್ನ ಇರೆಗೆ ಒಂಜಿ ನಲ್ಲ ಇಂಚಿನ ಕಾರ್ಯಕ್ರಮ ಬೇತೆ ಬೇತೆ ಇದು ವಿಷಯ ಏರು ಒಂದು ಯೋಚನೆ ಮಾಡ್ತಾ ಗೊತ್ತಿ ಭಾರಿ ಪೊರ್ಲದ ವಿಷಯ ಬೊಂಬಾಯಿದ ತುಳುವರು ಪಂಪಿನ ವಿಷಯ ಪಾತ್ರ ಲೆಕ್ಕ ಬೇತೆ ಆ ವಿಷಯ ಇಲ್ಲ ಪಾತ್ರ ಆವಂದು ಯಾನ್ಲ ಈ ವಿಷಯ ಹತ್ತಿರ ಬೇತೆ ವಿಷಯ ಖಂಡಿತ ಈತಲ ಪಾತ್ರ ಏನಾರು ದಾತಂದ ದಯಪಂಡ ಅಪ್ಪೆ ಭಾಷೆ ತುಳುಂದ ಅಂಡಲ ಈ ಇಂಚಿನ ಕಾರ್ಯಕ್ರಮಗಳು ವೆಬಿನಾರ್ ಪಾತ್ರನ ಕೆಲವೊಂಚೂರು ಮರ್ಯಾದಿತ ಶಬ್ದ ಮಾನದಿಗಿದ ಶಬ್ದದ ಕೆಲವಲ್ಲ ಅವು ಎಂಕ ಅನುಭವ ಇಜ್ಜಿ ಒಂಜಿ ರಡ್ಡ್ ಕಾರ್ಯಕ್ರಮ ಮಾತ್ರ ತುಳು ಪಾತ್ರ ಕಾರ್ಲಡ್ ಒಂಜಿ ವರ್ಷದ ತುಳು ಲಿಪಿ ಕಲ್ಪವನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಒಂಜಿ ಉದ್ಘಾಟಕ ಯಾವ್ದು ಅನ್ಬೋದಿತ್ತೆ ಇಂಕಲ ನೀವರಿ ವಿದ್ಯಾರ್ಥಿ ತುಳು ಲಿಪಿ ಕಲ್ಪವನ ವಿಷಯ ಬಾರಿ ಬೇಲೆ ಮಲ್ತೊಂದಲ್ಲಿ ಸೂರಜ್ ಪಂಪಿನ ವಿದ್ಯಾರ್ಥಿ ಅವು ಗುಂಡ ಇಂಚಿನ ಕಾರ್ಯಕ್ರಮ ಯಾನು ಪಾತ್ರ ಇರ್ದನೆ ಇಜ್ಜಿ ಇನಿ ಒಂಜಿ ಪಾತ್ರನ ಅವಕಾಶ ಎಂಕಲ ಕೊರಿಯಾರು ಎಂಕಲ ಒಂಜಿ ನಮೂನೆ ಮೊಬೈಲ್ ಕೊಯ್ದು ನನೆತ್ತ ಒಂದು ಹೆಂಗೊತ್ತಿಜ್ಜಿ ಒಂದಿತ್ತ ತುಳು ಪೀಠದ ಕಾರ್ಯ ತಿಂಗಳಿಗೊಂಜಿ ಹಾಪುಂಡ ವಾರಗೊಂಜಿ ಹಾಪುಂಡ ಏತೊಂದು ನಲ್ಲ ಗೊತ್ತಿಜ್ಜಿ ಎಂಕ್ ತೆರಿಯೋನರ ಅವಕಾಶ ಆಯ್ತು ಮಾಧವರಿಗೆ ಫೋನ್ ಮಲ್ತೆ ಅಂತ ತಿರಿಯೋನ್ವೆ ನನ ಇಂಚಿನ 52ನೇ ಹೆಗ್ಗೆ ಬೋದು ಬಹುಶಃ 100ನೇ ಹೆಗ್ಗೆ ಮುಟ್ಲ ಪೋರೆ ಉಂಡು ಒಂದು ಯಾನ್ ಎನ್ನೊಂದೆ 100ನೇ ಹೆಗ್ಗೆ ಕೆಲವು ಹೆಗ್ಗೆಲ್ಲ ನಾಣ್ಲ ಯಾನ್ಲ ಒಂಜಿ ಪುಲ್ಪರ ಪ್ರಯತ್ನ ಮಲ್ಪೆ ಈ ಸಂದರ್ಭದ ಕೊಡೊಂದು ಈ ಕಾರ್ಯಕ್ರಮ ಪಾಲ್ಪಡೆಯಿನ ನಮ್ಮನ ಸುಭಾಷಿಣಿ ಮೇಡಮ್ ಉಲ್ಲೇರು ಆರು ಎನ್ನಲೆಕ್ಕನಿ ಒಂಜಿ ಕಾಲೇಜಿದ ಈ ಪ್ರಿನ್ಸಿಪಾಲ್ ಗಿರಿ ಬಂಡ ಒಂಜಿ ಮಂಡ ಬೆಚ್ಚದ ಒಯ್ವಾಟ ಗೊತ್ತುಂಡು ಸುಭಾಷಿಣಿ ಗೊತ್ತುಂಡು ಹಾಗೆ ನೆಮ್ಮದಿ ಡಿಪ್ಪುನು ಬಾರಿ ಅಂಚಿನ ನೆಮ್ಮದಿ ಒಂಜರ ಗಂಟೆ ನೆಮ್ಮದಿ ಡಿಪ್ಪರ ಅವಕಾಶ ಕಲಿಯ ಸುಭಾಷಿಣಿ ಮೇಡಮ್ ಬಾರಿ ಇನ್ನು ನೆಮ್ಮದಿ ಉಲ್ಲೇರಿಂದ ಯಾನ್ ಎನ್ನೊಂದುಲ್ಲ ಇಂಚಿನ ಕಾರ್ಯಕ್ರಮ ತುಳು ಕಾರ್ಯಕ್ರಮ ಏಪಲ ನೆಮ್ಮದಿಯೇ ಆಯ್ತು ಇತ್ತಿಗೆ ನಡಪನಂಚಿನ ಕಾರ್ಯಕ್ರಮ ನಮ್ಮ ಮಾತರೆ ಪಾಲ್ಪಡೆಗ ಅಂದ್ ಪಣ್ಣೊಂದು ಇಂಕೊಂಜಿ ಅವಕಾಶ ಕೊರ್ನ ಎಂಚ ಮಾದವರೆಗೆ ಎನ್ನ ನೆನಪತ್ತನ ಗೊತ್ತಿದ್ದಿ ಯಾನು ಆ ಸಾರ್ವಜನಿಕ ಕ್ಷೇತ್ರಗಳ ಇಪ್ಪನಾಯ ಎನ್ನಾತೆಗೆ ಯಾನು ಕಾಲೇಜ್ ಆಂಡ್ ಯಾನ ಇಪ್ಪನಾಯ ಅದಕ್ಕೆ ಎಂಚನ ಪರಿಚಯ ಒಂಜಿ 25 ವರ್ಷ ದುಂಡಾರ್ ನೆನ್ಪು ಮಾಡ್ತಾನೆ ಭಕ್ತರ ಇಕ್ಲೆ ಸೊಲ್ಮೆ ಸಂದಾದ ಮಾತೆರೆಗಳ ಕೊಡೋರ ಸೊಲ್ಮೆ ಸಂದಾದ ಎನ್ನ ಪಾತ್ರ ಮುಗಿತ್ವ ನಮಸ್ಕಾರ ಮೋನಿಡೊಂಜಿ ಮುಗುರು ತೆಲಿಕೆದಿ ಒಂದು ಈತ ಪೊರ್ತು ಬಾರಿ ಪೊರ್ಲುದ ಪಾತಿರನು ಪಟ್ಟೊಂಡಾರ್ ಸರ್ ಕೊರೋನಾದ ಪೊರ್ತುಡು ಬೊಂಬಾಯಿ ದಕ್ಲೆನು ನಮ್ಮ ಊರ್ ದಕ್ಲು ಎಂಚ ನಡಪ ಒಂದ ಪನ್ಪಿನ ಒಂಜಿ ಸತ್ಯದ ಪಾತೆರ ಒಂದು ಪನಡಾಯಿನ ಪಾತೆರ ಅವೇನೊಂಜಿ ಮುಲ್ಪ ನೆನಪುಗು ಬುಟ್ಟಾಯರು ಅಂಡ ಇನ್ನಿತ ಲೇಸದ ಒಂಜಿ ಗೇನದ ಪಲಬು ಕೊರ್ನ್ಯ ಅನಿತಾ ಮೇಡಮ್ಗ್ ಇರೊಂಜಿ ಟೊಪ್ಪಿ ಬಾರಾದ್ ಅರೆಗೊಂಜಿ ಸೊಲ್ಮೆ ಸಂದಾಯ ಮಲ್ತಾರು ಇಂಕಲ್ನ ಇನ್ನಿತ ಒಂಜಿ ಲೇಸ್ ಯಶಸ್ಸು ಆತಂಡು ಒಂಜಿ ಆಯರೆಗ್ ಮುಟ್ಟುದುಂಡು ಪನ್ಪಿನೆಕ್ ಇರ್ನ ಈ ಒಂಜಿ ಪಾತೆರ ಇಂಕ್ಲೆಗ್ ಸಾಕ್ಷಿ ಬೊಕ್ಕ ಟೊಪ್ಪಿ ಪಾರಾದ್ ಬಂಪನ ಶಬ್ದ ಖುಷಿಯಾಣ್ ಮೇಡಮ್ ಟೊಪ್ಪಿ ಪಾರಾದ್ ಎಂಕ್ ಗೊತ್ತಿರ್ತಿಜ ಹ್ಯಾಟ್ಸ್ ಆಫ್ ತುಳು ಶಬ್ದ ಟೊಪ್ಪಿ ಅರೆಗ ಒಂಜೆ ಪಾತೆರ ಯಾವ ಇಡೀ ಒಂಜಿ ಮಸ್ತ್ 10 ವಾಕ್ಯಡು ಪುಗಾರ್ ನೆಡ್ದ ಆ ಒಂಜಿ ಪಾತೆರೋಡೆ ಅರೆ ಎಂಕ್ಲು ಇರು ಎಂಕ್ಲೆನ ಪರವಾದ ಇರು ಪುಗಾರ್ ಯಾರು ಅಂಚ ಎಂಕ್ಲೆಗ ಒಂಜಿ ಎಂಕ್ಲೆಗ್ಲ ಒಂಜಿ ಲೇಸದ ಯಶಸ್ಸಾಯಿನಕ್ ಒಂಜಿ ಗುರ್ತ ಅಂಚೆನೆ ಇತೊರ್ತು ಅಜಿಪ್ಪತ್ತ ರಡ್ಡ್ ವಿಚಾರಲದ ಬಗ್ಗೆ ತುಳುನಾಡದ ವಿಚಾರದ ಬಗ್ಗೆ ಪಾತಿರೋಲ್ ಆತಂಡು ಸರ್ ಬಹುಶಃ ಇರವೆನೆ ಕೇಂದ್ರ ಜರೀರ್ ಕೇಂದ್ರಂಡ ತುಳುತ್ತ ಒಂಜಿ ಕಲ್ಲ ಕಲೆಂಬಿನ ಗೆತ್ತಂಡ ಏತ್ ಮಾತ ವಿಚಾರದ ಬಿತ್ತಲು ನಮ್ಮಡ ಉಂಡು ಪನ್ಪಿನ ಇರೆ ವಿಚಾರ ತೆರೆದು ಬೈದು ದಯಮಲ್ತದು ಸರ್ ನನದ ದುಮ್ಮುದ ವೆಬಿನಾರ್ಲೆಗ್ ಮಾತ ಮೇಡಮ್ ತಿಂಗಳು ಗರನ ಒಂದು ವಾರ ಗರನ ಇಜ್ಜಿ ಸರ್ ಪ್ರತಿ ವಾರ ಇತ್ತಂಡು 5 ಎಗ್ಗೆ ಮುಟ್ಟ ಒಂಜಿ ವರ್ಷ ಮುಟ್ಟ ಒಂಜಿ ವಾರ ತಪ್ಪಂದ್ರೆ ಒಂಜಿ ವರ್ಷ ಇತ್ತಂಡು ಪ್ರತಿ ಶನಿವಾರ ಅಂಡ ಇತ್ತೆ ಒಂಜಿ 2-3 ವಾರ ದಿಂಜಿ 2 ವಾರ ಗೊರ ಮಲ್ತೊಂದುಲ್ಲೆರು ಬೊಕ್ಕ ಮಾಧವೇರ್ನ ಕೈಟ್ ಏರು ಪೂರ ತಿಕ್ವೇರ್ ಅಕಲೇನ್ ಮಾತಾರ್ ಮಾಧವೇರ್
ಮಾಧವೇರ್ನ ಕೈ ಕುಟಿಕಿ ನಕಲೇನು ಪೂರ ವೆಬಿನಾರ್ ಬಾರಿ ಬಿಡು ಪೂಜೆ ಏರೆಲ್ಲ ಒಪ್ಪಂದ ನಗಲೆಲ್ಲ ನಾಡು ನಾಡದ ಕಂತದ ಮೂಲ ವೆಬಿನಾರ್ ದ ಜಾಲಡ್ ಪೊಲಬು ಕೊರ್ಪೇರು ಸರ್ ಬೊಕ್ಕೊಂಜಿ ಪಾತೆರ ಇರು ತುಳುನಾಡುದಾರ ನನ್ನ ಒಲ್ಪಲ ಇಂಚಿನ ಒಂಜಿ ಸಂದರ್ಭಡು ಶೈಕ್ಷಣಿಕದ ಚೌಕಟ್ಟು ಬಿಡ್ದು ಬೇತೆ ಸಂದರ್ಭಡು ಇರಗ್ ಪಾತೆರ ಎತ್ತಿನ ದಯಮಲ್ತು ಇರ್ನ ಪಾತೆರನು ತುಳುಟ್ಟೇ ಕೊರಡು ಪನ್ಪಿನ ಒಂಜಿ ಅಂಕಲ್ನ ಭಿನ್ನಯ ದೇಪಂಡ ನಮ್ಮ ಈ ಒಂಜಿ ತುಳು ಭಾಷೆನ ನಮ್ಮ ಬುಲಿಚಿಲ್ ಮಲ್ತೋನುಗ ಪನ್ಪಿನ ಒಂಜಿ ಭಿನ್ನಯ ದೊಟ್ಟುಗು ಬಾರಿ ಪುರ್ಲದ ಪಾತೆರನು ಇರು ಪಂಡರ್ ಸರ್ ಇರಗ್ ಕುಡರ ಬೊಕ್ಕರ ಈ ಲೇಸದ ಪರವಾದ ಮಾತು ಸಂಘಟಕರ್ನ ಪರವಾದ ಇರು ಮಾನಾದಿಗೆದ ಮಣಿಟ್ಟು ಗುರ್ಕಾರ್ಮೆ ವಹಿಸೋನೆಕ ಇರೆಗ್ ಉಡಲ್ ಜಿಂಜಿನ ಅರ್ತಿ ಪಿರ್ತಿದ ಸೊಲ್ಮೇಲೇನು ಸಂದ ಒಂದುಲ್ಲೆ ಸರ್ ಮಾಧವ್ ಸರ್ ಮುಗಿಪುನತೆ ಸರ್ ಮುಗಿಪುಗ ಸರಿ ಸರ್ ಸರಿ ಸರ್ ಒಂದುಲೆ ಈತ ಎಂಕ್ ಈ ಲೇಸಿಡ್ ಪಾಲನೆ ಪಡೆಯವರ ಅವಕಾಶ ಕೊರ್ನಿಕ್ ಕುಡೋರ ಮಾತ್ರೆಗ್ಲ ಸೋಲ್ ಮೇಲು ಒಕ್ಕ ಸರ್ ಪ್ರಿನ್ಸಿಪಲ್ ಸರ್ಗ್ಲ ಎನ್ನ ಋಣಿ ಆದುಲ್ಲೆ ಆರ್ನ ಆಶೀರ್ವಾದ ಪಂದೇನ್ನುವೆ ಮೇಡಮ್ ಸೊಲ್ಮೇಲು ಇರ್ನ ಮೋಕೆಗ್ ಅನಿತಾ ಮೇಡಮ್ ಇರ್ಲ ನನಲ ಎಂಕಲ್ನ ದುಂಬುದ ಒಂಜಿ ಲೇಸಲೆಗ್ ಇರ್ ಪಾಲು ಪಡೆಯೋಡು ಎಂಕಲ್ನ ಒಂಜಿ ಪಾತಿರೋಲಿ ಎನಕ್ ಏನೊಂದು ಉಪ್ಪೊಡು ಪನ್ಪಿನ ಒಂಜಿ ಅಂಗಲಪ್ಪುದ ಅಬುಲಾಸ ಎಂಕಲ್ನ ಅಂಚೆನೆ ಕೊಡ್ತೋಡು ಎಂಕಲ್ನೊಟ್ಟುಗು ಮಾತೆರ್ಲ ನಿಕುಲು ಸೇರೊಂದಾರು ಕಡೆಕ್ ಒಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಇನಿತ್ತ ಈ ಒಂಜಿ ಸರಣಿ ಉಪನ್ಯಾಸದ ಯಗ್ಗೆ ಅಜ್ಪತ್ತ ರಡ್ ಬೊಂಬಾಯ್ಡ್ ತುಳುವೇರು ಪನ್ಪಿನ ಒಂಜಿ ಪ್ರಧಾನ ವಿಚಾರನು ಪತ್ತೊಂದು ನಮ್ಮ ಇನಿ ಈ ಲೇಸನು ಮುಗಿತಲ್ಲ ಮಲ್ತೊಂದುಲ್ಲ ಈ ಸಂದರ್ಭಡು ಈ ಲೇಸದ ಗುರ್ಕಾರ್ಮೆ ವಹಿಸೊಂದಿನಾರು ಶ್ರೀ ಶ್ರೀವರ್ಮ ಆಜ್ರಿ ಪ್ರಾಂಶುಪಾಲರು ಶ್ರೀ ಮಂಜುನಾಥ ಪೈ ಸ್ಮಾರಕ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ ಮೇರೆಗ್ ಎಂಕಲ್ನ ಉಡಲ್ದ ಸೊಲ್ಮೆನು ಸಂದಾಯ ಮಲ್ತೊಂದುಲ್ಲೆ ಅಂಚೆನೆ ಇನಿತ್ತ ಈ ಒಂಜಿ ಪಾತಿರದ ಪಲಬು ಕೊರ್ರೆ ಬೈದಿನಾರು ಎನ್ನ ಮೋಕೆದ ಅಂಚೆನೆ ಮೇರ್ನೊಟ್ಟುಗೆ ಯಾನೊಂಜಿ ಗೋಷ್ಠಿಡ್ಲ ಯಾನು ಪಾಲ್ಪಡೆದ ಅನಿತಾ ಮೇಡಮ್ ನೊಟ್ಟುಗು ಅಂಚೆನೆ ಇನಿತ್ತ ಒಂಜಿ ಪೊತ್ತುಡು ಆರು ಬತ್ತದು ಎಂಕ್ಲೆಗ್ ಬಾರಿ ಪೊರ್ಲುದ ಆ ಬೊಂಬಾಯಿಗ್ಲ ಬೊಕ್ಕ ಊರುದಲ ನಡುತ್ತ ಒಂಜಿ ಕೊಂಡಿನ ಪತ್ತೊಂದು ಬಾರಿ ಪೊರ್ಲುಡು ಅಜ್ಜೆಡ್ ಮಾತ ವಿಚಾರನ್ಲ ಒಟ್ಟು ಮಲ್ತದ್ದು ಬಾರಿ ಪೊರ್ಲುದ ಎಂಕ್ಲೆಗ್ ಒಂಜಿ ಪಾತಿರನ್ನು ಪಟ್ಟೊಂಡಾರ ಅನಿತಾ ಮೇಡಮ್ ಇರಗ್ ಎಂಕಲ್ನ ಸಂಘಟಕರ್ನ ಪರವಾದು ಮಾತೆರ್ನ ಪರವಾದು ಉಡಲ್ ಜಿಂಜಿನ ಸೊಲ್ಮೆನು ಸಂದಾಯ ಮಲ್ತೊಂದುಲ್ಲ ಅಂಚೆನೆ ಇನಿತ್ತ ಈ ಲೇಸಡ್ ಮಾಮಲ್ಲ ಬಿನ್ನೆರಾದು ಬೈದಿನಾರು ಹರೀಶ್ ಕುಮಾರ್ ಕೊಟ್ಟಡ್ಕ ಲೇಖಕಿಯರು ಬೊಕ್ಕ ಅಧ್ಯಕ್ಷರು ಪಣವದ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸರ್ ಈರ್ನ ಈ ಒಂಜಿ ತುರ್ತದ ಪೊರ್ತುಡ್ಲ ಎಂಕಲ್ ನೊಟ್ಟುಗು ಸೇರೊಂದು ಬಾರಿ ಪೊರ್ಲದ ಪಾತಿರನ್ನು ಪಟ್ಟೊಂದರು ಇರಗ್ ಈ ಒಂಜಿ ಲೇಸದ ಪರವಾದು ಎಂಕಲು ಸೊಲ್ಮೆ ಸಂದ ಒಂದುಲ್ಲ ಸೊಲ್ಮೇಲ್ ಮೇಡಮ್ ಅಂಚೆನೆ ಇನಿತ್ತ ಕುಡೂರಿ ಬಿನ್ನೇರು ಆದಿತ್ಯನಾರು ಶ್ರೀ ಟಿ ಹರಿಶ್ಚಂದ್ರ ನಿವೃತ್ತ ಸೂಪರಿಂಟೆಂಡೆಂಟ್ ಆಫ್ ಪೊಲೀಸ್ ಸರ್ ಈರ್ಲ ಅಂಚೆನೆ ಬೊಂಬಾಯ್ದ ವಿಚಾರದ ಬಗ್ಗೆಟ್ಟು ಒಂದಾತ್ ವಿಚಾರಲೇನು ಎಂಕಲ್ ನೊಟ್ಟುಗು ಇರ್ ಪಟ್ಟೊಂಡರು ಇರ್ನ ಅನುಭವಲೇನು ಪಂಡರು ಈ ಇರ್ನ ಒಂಜಿ ವ್ಯಾಲ್ಯೂಬಲ್ ಒಂಜಿ ಬಾರಿ ಅಮೂಲ್ಯವಾಯಿನ ಪೊರ್ತು ಎಂಕಲ್ ನೊಟ್ಟುಗೆ ಈತ ಪೊರ್ತು ಬಯ್ಯದ ಪೊರ್ತುಡು ಎಂಕಲ್ ನೊಟ್ಟುಗೆ ಉಳ್ಳರು ಈ ಒಂಜಿ ಲೇಸದ ಪರವಾದ ಇರಗ್ ಉಡಲ್ದ ಸೊಲ್ಮೆನು ಸಂದ ಒಂದುಲ್ಲೆ ಸರ್ ಅಂಜನೆ ಈ ಒಂಜಿ ಲೇಸ್ ನಡಪರೆ ನೆತ್ತ ಪಿರಾವುಡು ಪೊರ್ಮೊಂದು ಪುನಾರು ಶ್ರೀ ಮಾಧವ ಎಂಕೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥ ತುಳು ಪೀಠದ ಸಂಯೋಜಕಿಯರು ತುಳು ಅಧ್ಯಯನ ವಿಭಾಗದ ಮುಖ್ಯಸ್ಥರು ಮೇರು ಈ ಒಂಜಿ ನನ್ನ ಇತ್ತೆ ಇನಿ ಜಪ್ಪುಜೇರು ನನ್ನ ಎಲ್ಲಂಜಿದ ಶನಿವಾರ ಎಂಚಿನ ಮಲ್ಪುನು ಒಂದು ಏರೇನ್ ಲೆಪ್ಪುನು ಏರೇನ್ ಈ ಒಂಜಿ ಪರಡಿ ಬಲೆತ್ತ ಕೊಂಡಿಡ್ ಕಂತದ ಮೂಲು ಒಟ್ಟು ಮಲ್ಪುನು ಏರ್ನ ಪಾತಿರೋನು ಕೇನ್ಪವನ್ ಮಲ್ಪಿನ ಯೋಚನೆ ಡುಪ್ಪೇರು ಅಂಚಿನ ಮಾಧವ್ ಸರ್ ಈತ ಪೊರ್ತು ನಮ್ಮೊಟ್ಟು ಬುಲೇರು ಸರ್ ಇರೆಗ್ಲ ಈ ಒಂಜಿ ಪೊರ್ತುಡು ಯಾನು ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚೆನೆ ಈ ಒಂಜಿ ಬಯ್ಯದ ಕಾಲೇಜದ ಪ್ರಾಂಶುಪಾಲರಾಯಿನ ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸ ಯಾನು ಈ ಒಂಜಿ ವೆಬಿನಾರ್ದ ಸುರೂಕು ಕೇನ್ನಾಗ ಮೇಡಮ್ನ ತುಳು ಒಂದೊಂದೆ ಕಟ್ಟೊಂದಿತ್ತುಂಡು ಇತ್ತೆ ಬಾರಿ ಪೊರ್ಲುಡು ಸರಾಗ ನೀರ್ದ ಲೆಕ್ಕ ಸುಭಾಷಿಣಿ ಮೇಡಮ್ ಪಾತ್ಯಾರ ಕಲ್ದೇರು ಈ ಒಂಜಿ ವೆಬಿನಾರ್ದ ಪ್ರಭಾವಂದು ಯಾನು ಖಂಡಿತವೇನು ಯಾನು ಪನೊಂದುಲ್ಲೆ ಸುಭಾಷಿಣಿ ಮೇಡಮ್ ಈರ್ನ ಒಂಜಿ ಬೆರಿಸಾಯ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಏಪಲ ಉಂಡು ಅಂಚೆನೆ ಈ ಪೊರ್ತುಡು ಈರ್ ಎಂಕಲ್ ನೊಟ್ಟುಗು ಈ ಲೇಸುಡು ಪಾಲ್ಪಡೆ ಒಂದರು ಇರೆಗಲ ಗೌರವದ ಸೊಲ್ಮೆನು ಸಂದ ಒಂದುಲ್ಲೆ ಮೇಡಮ್ ಆತ ತುಳುತ್ತ ಪವರ್ ಮೇಡಮ್ ತುಳುತ್ತ ಪವರ್ ಸರಿ ಮೇಡಮ್ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಪಿರಾವುದ ಮರ್ಗಿಲ್ಡ್ ಬೇನೊಂದು ನಕಲು ಪ್ರಶಾಂತಿ ಶೆಟ್ಟಿ ಇರುವೈಲ್ ಬೊಕ್ಕ ಡಾಕ್ಟರ್ ವಿನೋದ ಮೇಡಮ್ ತುಳು ಅಧ್ಯಯನ ವಿಭಾಗದ ಉಪನ್ಯಾಸಕರು ಕಾರ್ಯಕ್ರಮ ಸಂಯೋಜನೆ ಮಲ್ಪುನಕಲು ಮೊಕ್ಕಲು ಎಂಕ್ಲೆಗ್ ಒಂಜಿ ಕೆಬಿಪಾತೆರ ಪನೊಂದು ಸಲಹೆ ಸೂಚನೆ ಕೊರೊಂದು ಈ ಪೊರ್ತುಡು ಈ ಲೇಸನ್ ಮುಗಿಪರೆ ಅನುಮಲ್ತು ಕೊಡ್ತೇರು ಮೇಡಮ್ ನಿಖಲೆಗ್ ಇರುವೆರೆಗ್ಲ ಈ ಒಂಜಿ ಪೊರ್ತುಡು ಯಾನು ಸೊಲ್ಮೆ ಸಂದ ಒಂದುಲ್ಲೆ
ಅಂಚೆನೆ ಈ ಲೇಸಗ್ ಸೇರೊಂದಿನ ತುಳು ಸ್ನಾತಕೋತ್ತರ ವಿಭಾಗದ ವಿದ್ಯಾರ್ಥಿಲುಲ್ಲೆರ್ ಇನಿ ಒಂಜಿ ಪರೀಕ್ಷೆದ ತುರ್ತದ ಪೊರ್ತುಡು ಕೆಲವೆರೆಗ್ ಇನಿ ಪಾಲ್ಪಡೆವನ್ರೆ ಆಯ್ಜಿ ರಡ್ಡನೆ ವರ್ಷದ ಕಲೆಗ್ ಅಂಚೆನೆ ಅವೇತೋ ಎಂಕಲ್ನ ಒಂಜಿ ಮೋಕೆದ ಸಾಹಿತಿಲು ಅಭಿಮಾನಿಲು ತುಳು ಅಭಿಮಾನಿಲು ಈ ಬೊಕ್ಕ ವೆಬಿನಾರ್ದ ಒಂಜಿ ಮಾಮಲ್ಲ ಅಭಿಮಾನಿಲು ಮಸ್ತ್ ಜನ ಉಲ್ಲೇರ್ ಮಕ್ಳು ಮಾತಿರ್ಲ ಈತ್ ಪೊರ್ತು ಮಾತಿರ್ನಲ ಪಾತಿರಕ್ಕೆ ಏನೊಂದು ಎಂಕ್ಲೆಗ್ ಒಂಜಿ ಉಮೇದು ಕೊರಿಯರ್ ಈ ಲೇಸನ ನಡಪಾರೆ ಮೊಕುಲ್ಲ ಕಾರಣಕರ್ತೆರ್ ಅಂಚ ಮೊಕಲೆಗ್ ಈ ಪೊರ್ತುಡು ಮಾತಿರೆಗ್ಲ ಯಾನು ಕುಡೋರ ಬೊಕ್ಕೊರ ಸೊಲ್ಮೆ ಸಂದ ಹೊಂದುಲ್ಲ ಅಂಚೆನೆ ಈ ಒಂಜಿ ಅಜ್ಪತ್ತ ರಡ್ಡನೆ ಗೇನದ ಪೊಲಬೂನು ಎಂಕುಲು ಈ ಎಗ್ಗೆ ಅಜ್ಪತ್ತ ರಡ್ಡೆನ್ ಈ ಪೊರ್ತುಡು ಮುಗಿತಲ ಮಲ್ತೊಂದುಲ್ಲ ಮಾತಿರೆಗ್ಲ ಕುಡೋರ ಬೊಕ್ಕೊರ ಸೊಲ್ಮೆನ್ ಸಂದ ಹೊಂದುಲ್ದು ಈ ಒಂಜಿ ಲೇಸನು ಮುಗಿತೊಂದುಲ್ಲ ಸೊಲ್ಮೆಲು ಮಾತಿರೆಗ್ಲ ತಾಂತ್ರಿಕ ಸಹಾಯಕರು ನೆಂಚಿನ ಹರೀಶ್ ಬೊಕ್ಕ ಶುಭಾಶಯ ಆದಿರಾಜ್ ಮಕ್ಕಳಿಗೆಲ್ಲ ಸೊಲ್ಮೆಲು ಇಂಕಾಕಲ್ಲ ಪುದರ್ ಗೊತ್ತಾಯ್ತು ಮೇಡಮ್ ಅಕ್ಲು ಮುಖ್ಯ ನಮಕ್ ಒಲ್ಪಾಣೆಲ್ಲ ತಾಂತ್ರಿಕ ಅಡಚಣೆ ಆನಾಗ ಅವೇನು ಪೂರ ವ್ಯವಸ್ಥೆಯನ್ನು ಕೊಂಡಿನ ಪೂರ ಸರಿ ಮಲ್ತೊಂದು ಪೋಪಿ ನಕಲು ಸುಭಾಷ್ ಬೊಕ್ಕ ಹರೀಶರ್ ಅಕ್ಲೆಗ್ಲ ಯಾನು ಈ ಒಂಜಿ ಪರವಾದಿ ಯಾನು ಸೊಲ್ಮೆ ಸಂದ ಒಂದೊಲ್ಲೆ ಓಕೆ